ಇಜ್ಜಿದ ಅಂಡ ಏರೇ ಒಂಜಿ ನಮ್ಮನ್ನ ಮಾನಸಿಕ ಅದು ಹೋಗು. ಅದಕ್ಕೆ ಮಾನಸಿಕವಾದಿ ಜರ್ಜರಿತರೆ ಅದು ಹೋಗ್ಬಾರ್ದು. ಏಪಲ ನೊಟ್ಟುಗು ಪುಣೈ. ಒಟ್ಟಿಗೆ ಪುಣೆ. ಎಲ್ಲ ಹಿತಚಿತ್ತಕ್ಕೆ. ಬಕ. ಎಲ್ಲ ಕಷ್ಟಕುಲ ಸುಖಕುಲ ಭಾಗ್ಯ ಏರ್ಪಟ್ಟ ಬೋಳ್ಳು. ಯಾನೆ. ಅಂದ್ರೆ ಓದನಿಗೆ. ನಮ್ಮ ಬಣ್ಣಗ ಮಾತಿನ ನಮಸ್ಕಾರ ಕೊರ್ಪಿಲ್ಲಿ. ಅಲ್ಲೇ ನಮಸ್ಕಾರ ನಮಸ್ಕಾರ. ಕುಳ್ಳುದು ನಮಸ್ಕಾರ ಕೊರ್ಪಿ. ನಮಸ್ಕಾರ ನಮಸ್ಕಾರ. ಕೆಲವು ಜನ ಉಂತು ನಮಸ್ಕಾರ ಕೊರ್ಪಿ. ನಮಸ್ಕಾರ ನಮಸ್ಕಾರ. ಕೆಲವು ಜನ ದೂರದ ಉಂತದ ನಮಸ್ಕಾರ ಕೊರ್ಪಿ. ನಮಸ್ಕಾರ ಬರ ಬರ. ಕೆಲವು ಬತ್ತದ ಕೋಯಿಲಕ್ಕೆ ದೂರ ತೋಜು ವ್ಯತ್ಯ ಮಾಡುದು ಅಲ್ಪರ್ದೆ ನಮಸ್ಕಾರ. ನಮಸ್ಕಾರ. ಕೆಲವರು ಇಂಚ ನಮಸ್ಕಾರ ಉಂಟು, ಕೆಲವರು ಇಂಚ ನಮಸ್ಕಾರ, ಕೆಲವರು ನಮಸ್ಕಾರ. ಅವು ಇಂಚ ಉಂಡ. ಹತ್ತು. ಇಂಚ ಬಂಡ ದೂರ ಉಂಟು. ದೂರ ಉಂಟು. ತೋಜೋರತ್ತೆ. I ಕೈ ಜತ್ತು ನಮಸ್ಕಾರ. ದಾಯ ನಮಸ್ಕಾರ ಕೊರ್ಪೇರು. ದಯಗೆ ನಮಸ್ಕಾರ ಕೊಡ್ತೇವೆ ಬಂಡ. ಅಟ್ಲೆ ಕೈ ನಿಲಿಕ್ಕೆ ಪಣ ಕೊರ್ಪಿ. ಅಂಚಾದೆ ಪೂರ ಜನ ನಮಸ್ಕಾರ ಕೊಡ್ಕೊಂಡು ಕಾಸು ಕೊಡ್ತಾರೆ. ಕೈ ನಿಲಿಕ್ಕೆ ಕಾಸು ಕೊರ್ತ. ಅಂಚಾದಕ್ಕೆ ನಮಸ್ಕಾರ ಕೊರ್ಪೇರು ಕಾಸು ಕೊರ್ದು. ಕಾಸು ಕೊಟ್ಟು ನಮಸ್ಕಾರ ಬೇಕು ಜನ ಏರಿಂದ ಕಂಡ ಪ್ರಪಂಚದ ಮೊಟ್ಟ ಮೊದಲ ವ್ಯಕ್ತಿ ಈರ್ಮ ಮಾತಣ್ಣೆ. ಬಕ. ಇನ್ನಂಚಿನ ಮಾತರಿಗೆಲ್ಲ ಕಾಸು ಕೊಡ್ತಾರೆ. ಎಂಕ ಮಾತ್ರ 5 ವರ್ಷದ ಸಂಬಳ ಬಾಕಿ ದೀತಾರೆ. ಅಂದ್ರೆ ಓ ಬಿಕ್ನೆಸ್ ಹೆಚ್ಚಿನ ನಿಕ್ಕಾಗಿ ಪಾತ್ರ ಅರ್ಹತೆ ಉಳ್ಳದಿಕ್ಕೆ. ದಾನೆ ಇಜ್ಜ 5 ವರ್ಷದ ಸಂಬಳ ಕೊಡ್ತಾರೆ ಎಂಕಿ. ಲೆಕ್ಕದ ತೊಂಡವ ಲೆಕ್ಕದ ಲೆಕ್ಕ ಬರೆಯೋ ದೀಪಿ. ಅದು ಮಿಕ್ಕದ ಪೋಯಿನ ಗೊತ್ತಾಪುಚಿ. ಲೆಕ್ಕ ಹೆಚ್ಚಿದ ಪೂರ ಲೆಕ್ಕ ಬಿಡೋಡು, ಲೆಕ್ಕದ ಮಾತ್ರ ಲೆಕ್ಕ ಕೊಡ್ಬಾರಿ. ಅಂದ ನಿಕ್ ತಿಡಿಯ ಉಪ್ಪು ಕೊರ್ನೆ. ಈರು. ಪಣ ಕೊರ್ನೆ. ಈರು. ತುತ್ತೈತ ಕೊರ್ನೆ. ಈರು. ಎನ್ನ ಪರತ ನಿಕ್ಕಿರು. ಅಂತ ಈರು ಬಾಡಿನ ಭರತ ಮೂರ ಎಂಕೆ. ಆತು ಮಾತ್ರ ಈ ಪಂಡ ಅಣ್ಣ ಈತು ಮಾತ ಕೊರಿಯರು ಏನು ಪೋಂಡ ಏರ್ಲ ಪೊಣ್ಣು ಕೊರಾಯರು ಈ ಮುಸುಂಟುಗು. ಅಂದಪ್ಪ ಈ ಮೋನೆ. ಮೋನೆ ಈ ಮೋನೆ ಪಂಡ ಯಾರು ಮುಸುಂಟುಗು ಅಂಚ ಈ ರಂಗುಲಿ ಮದುವೆ ಬರ್ಪೋಡು. ಬಕ. ಆಯ್ತು ಬೋಡಾದು ಯಾರು ಪೊಣ್ಣಂತಿಗೆ ಆ ಪುಣ್ಯ ಕಾವುದಂಡ ನಿಕ್ಕೆ ಮದುವೆ. ಆ ತೀರೆಗೆ ಆವುಂದಂಡ ಈರೆ ಹಾಕೋಲಿ ಎಂಕದಾಯ ಮದ್ವೆ ಮಲ. ಇಚ್ಚತ್ತಿಯ. ಈರು ತೂದು ಈರೆಗೆ ಆವುಂದ ಇವಾಗ ಬಕ್ಕ ಎಂಕದಾಯ ತನಿಕಲೆ. ಪಂಡ ಎಲ್ಲ ಕೈತಾಲ್ ಉಪ್ಪುನ ಈ ಎಡ್ಡೆಡು ಬೋಡು ಇನ್ನ ಎಡ್ಡೆಪ್ಪೆ ಎಣ್ಣೆಡ್ಡೆಪ್ಪು ಬಣ್ಣ ಐಕಾದು. ಯಾರು ಎಡ್ಡೆಡಿತ್ತಿನಾಡ ಈರೆ ಎಡ್ಡೆಡಿಪ್ಪ. ಯಾರು ಎಡ್ಡೆಡು. ಬಕ. ಯಾರು ಎಡ್ಡೆಡಿಪ್ಪು ಬಂಡದು ನಿಕ್ಕೆ ಮದುವೆ ಮಾಡ್ತೇವೆ. ಬಕ. ಮದುವೆ ಮಾಡ್ತದೆ 4 ವರ್ಷಡು ರಡ್ಡು ಜೋಕು. ರಡ್ಡು ಜೋಕು. ಜೋಕ್ಲು ಏರು ನಿನ್ನವಾ. ಬಕ ಎನ್ನವೇ. ನಿನ್ನ. ಬಕ. ನಿನ್ನ. ಎನ್ನನೆ ಜೋಕ್ಲು ಎನ್ನನೆ. ಯಾರು ಮದುವೆ ಮಾಡ್ತಾರೆ ಅತ್ತ? ಅಂದು. ನಿನ್ನ ಅಂದಜೆ ದೇವರಯ್ಯ. ಅಂಚನ. ಲೋಕ. ಪ್ರತಿಫಲ ಕುರ್ನ ಏರು ದೇವರು. ದೇವೇರ್. ಇಲ್ಲ ಪ್ರಯತ್ನ ಜಿನ್ನತ್ತು. ಬಕ. ಅಂಚ ಯಾ ನಿನ್ನೆ ಈ ಎಡ್ಡೆಡಿತ್ತಿನ ನಿನ್ನ ಬುಡಿದ ಎಡ್ಡೆಡಿ ಬುಡದ ಎಡ್ಡೆಡಿತ್ತಿನ ಯಾನ್ ಎಡ್ಡೆಡು. ಎನ್ನ ಬುಡದ ಎಡ್ಡೆಡಿತ್ತಿನ ಯಾನ್ ಎಡ್ಡೆಡಿತ್ತಿನ ಎನ್ನ ಬುಡದ ಎಡ್ಡೆಡಿತ್ತಿನ ಈರ್ ಎಡ್ಡೆಡಿತ್ತಿನ ಹೋಗುಚ್ಚ. ಈ ಮೇಡಿದ ಹೋಗು ಮೂರು ಜಾ ಮೇಡಿದ ಬರ. ಅಪ್ಪ ಯಾನ್ ಎಡ್ಡೆಡಿತ್ತಿನ ನಿನ್ನ ಬುಡದ ಎಡ್ಡೆಡು ಬುಡದ ಎಡ್ಡೆತ್ತಿನ ಈ ಎಡ್ಡೆಡು. ಅವು ಅಂಚೆ ಹೋಗ್ಬಿಡನೆ ಸರಿ ಆಗ್ತದೆ ಇರ್ಲ ಎನ್ನ ಬುಡದ ಎಡ್ಡೆ ಬಿಡ್ಬಿಟ್ಟು ಈ ಯಾನ್ ಎಡ್ಡೆಡಿತ್ತಿನ. ನಡು ಅಡ್ಡನ. ನಡುಟ ಅಡ್ಡ ಯಾನ್ ಅಡ್ಡ. ಇಟ್ಲೆ ಎಡ್ಡೆಪ್ಪುಡು ಎಂಗಿನೇ ಬಣ್ಣ ಬೇಲದ ಎಡ್ಡೆಡುಪ್ಪುಡು ಬಡ್ಬಡ ಒಂಜೇ ಧ್ಯೇಯ ಈ ಮಾತನ್ನ. ಅಂಚನೆ ಯಾನ್ ಬಣ್ಣ ಇಂಚನೆ ಇತ್ತನ ಓಲಾ ಒಂಜಿ ದೇವಸ್ಥಾನ ಜಗಲಿಡಿ ಯಾನ್ ಒಂಜಿ ಬೂರೊಂದು ಇತ್ತನೆ. ಈಗ ಪುರಿ ಬರ್ತದೆ. ಅದು ಗುರಿ ಬರ್ತದೆ ದೇವಸ್ಥಾನ ಜಗಲಿಡಿ ಇತ್ತಿನ ಬಂಡೆ. ಗತಿ ಕೆಟ್ಟಿದ ಜೀವನ ನಿನ್ನ. ಅಂದಪ್ಪ. ಆತ. ಅಂದ. ಆತನಗ ನೀವು ಓಡಲ ಪೈರಬಲಿ ಮಾಡಿದೆ ನಿನ್ನ ಅಲ್ಲಿ ಬಿಡದು ಮೀಪಾಡಿ. ಅಂದಿ ಈರ ಮೀಪ. ಯಾರತ್ಯ ಎನ್ನ ಬೇಲದಕ್ಕೆ. ಎನ್ನಲಿ ಮುಕ್ಕುರಿ ಮೀಪಾಡು. ಅಂಚ ದಿಕ್ಕಿಗೂ ಈತು ಬೇಲೆ ಕೊರ್ಗೆ ಎನ್ನೊಟ್ಟಿಗುಲ್ಲ ಸಂಬಳಕ್ಕೆ ಏನೇನರ್ಜಿ ಆಂಡ ಜೋಕ್ಲಿ ತುನಕ ಎಂಕ್ ಯಾರು ಬಣ್ಣಗೆ ನನ್ನ ಅರಾದು ಬತ್ತುವೇರು ಜೋಕು. ದಯ ದಯ ಉತ್ತರೆ. ಈರೆಂದು ಕಾಸು ಕೊರ ಬರತ್ತೆ ಐಕತಿ. ಅಂಚ ಅಂದ. ಜೋಕ್ಲಿ. ಜೋಕ್ಲಿ ತುನ ಈರೆಂದು ತುನಗ ಒಂಜಿ ಅಜ್ಜೆರೆಂದು ಇಲಕ್ಕ. ಅಜ್ಜೆ. ಅಜ್ಜೆರೇ ಅರಾದು ಬತ್ತು. ಆ ಪ್ರೀತಿ. ಪ್ರೀತಿ. ಆತು ಕೊಟ್ಟುದು ನಿಕ್ಲ ಅನಾಥರಾಯರ ಬಲ್ಲಿ ಬಲ್ಲಿ ಎನ್ನೊಟ್ಟಿಗೂ ಪುಡಕ್ಲಿ ಮದುವೆ ಮಲ್ತೆ ಜೋಕ್ಲಾಂಡ್ ಪೂರಲ ಸ್ಟ್ಯಾಂಡ ಒಂಜಿ ಮಾಲಿಗೆದ ಏರಾಯಿಡ್ಲ ಒಂಜಿ ದನಿ ಐನಯೇ ಮಾಲಿಗೆದ ಇಲ್ಲಿ ಕಟ್ಟದು ಕೊರ್ಪೇನ ಬೇಲೆದಾಗಿ. ಅದು ಏನ್ಲ ಆಲೋಚನೆ ವಾ ಮರ್ಲ್ಯಾಂಡಲ ಬೇಲೆ ದಕ್ಲಿಗೆ ಮಾಲಿಗೆದ ಇಲ್ಲಿ ಕಟ್ಟದು ಕೊರ್ವೇನ. ಈರಾನಿಟ್ಟು ಕಟ್ಟದು ಗೊತ್ತ. ಮರ್ಲೇನು. ಅದು ಬೇತೆ ಬಣ್ಣ ಈಗ ಆತ್ಮಲ್ಲ ಒಂಜಿ ವಿಶಾಲ ಹೃದಯ. ದಾಯ ಬಂಡ ಮಾಲಿಗೆದ ಇಲ್ಲಿ ದಾಯ ಕಟ್ಟದು ಕೊರಿಯೆ. ನಿಕ್ಲ ಏರ್ನ ಕಿರಿಕಿರಿ ಆ ಜೋಕ್ಲಿ ಉಪ್ಪಿನ ಬಲಿ ಬೆಳೆದು ಮಿತ್ತದ ಅಂತಸ್ತುಡು ಜೋಕ್ಲಿನು ಗುಬ್ಬಿರ. ಕಂಡನ ಗುಡಿನ ಗಲಾಟೆ ಪರಬಲ್ಲಿ ಜೋಕು ನಡುತ್ತ ಅಂತಸ್ತುಡು ಇನ್ನ ಗುಡಿದಿಪ್ಪುಡು. ಕಂಡನ ಕಿರಿಕಿರಿ ಪರಬಲ್ಲಿ ಗುಡಿದಿನ ತೀರ್ಥ ಏರ್ನೆಲ್ಲ ಕಿರಿಕಿರಿ ಬಿಡ್ತೀನಿ. ಮಿತ್ತು ಜೋಕ್ಲು ಗುಬ್ಬೊಂದು ನಡುಟು ಬುಡಿ ನಿನ್ನ ಬುಡಿ ಗೆತ್ತೊಂದು ಪೊಡು ತೀರ್ಥ ಈ ಊರೊಂದು. ಕೂಡ ಯಾನಲ್ಲಿಗೆ ನಾಯ್ದಲ್ಲ ಮಲ್ಲೆಜ್ಜಪ್ಪ ಇಲ್ಲುಂಡತ್ತ. ಅಂಚ ಆತ್ಮೀಯ ಮಾಲಿಗೆ ಇಲ್ಲು ಕಟ್ಟುದಿಲ್ಲ ರಾತ್ರಿ ಒಂಜಿ ದಿನ ಜಪ್ಪುನ ಯೋಗ ಇಚ್ಚು ಕಂಡೊಡೆ ಜಪ್ಪುನ ಯೋಗ. ಈ ಪೂರ ವ್ಯವಸ್ಥೆ ಮಾತ್ರ ಏರು ಏರು ಮಾತಂಡೆ. ಏರು. ಏನಂತಲಗೆ ಒಂದು ಬಾರಿ ಐತಾಡ್ತಾರೆ ದಾದ ಕಥೆ. ನಾನು ತುಂಬದ ಲೆಕ್ಕೊಲ್ಲೇನ? ಇತ್ತಪ್ಪ ದುಂಗುಪುರ ಶೈಲ ಮುಗಿತಾರೆ ಸಪುರ ಸಪುರ ಇತ್ತ ಇತ್ತ ಪುಕ್ಕೆನ ಪುಕ್ಕೆನ ಅದು ಲಾಟ್ಟಾತಾರೆ ಜೀವ. ಇಚ್ಚೆನ್ನ ಬಾವನು ಎನ್ನ ಅಕ್ಕ ಅಕ್ಕ ಮಾಡೋದಾಲೆ ಅಂದು ಪರಮ ಮದುವೆ ಆಗ್ತಿದ್ದೇನೆ. ಅಂದಪ್ಪ. ಅದು ಐತ ಆಲೋಚನೆ ಮಲ್ಕೊಂಡು ಈಚೆ. ಯಾನ್ ಆಲೋಚನೆ ಮಲ್ಪುನ ಅವ್ವತ್ತು ಈರು ಎಂಕು ಪೂರ ಈತು ವ್ಯವಸ್ಥೆ ಮಲ್ತಿನ ಅಂಡ ಈರ್ನ ಅಕ್ಕನೊಂಜಿ ಆ ನೆಕ್ಕ ಬರಬಗ್ ಕೊರ್ದಿದಾಯ ಮದ್ಮೆ ಮಲ್ತಾರೆ ಕೊಂಚ ಗೊತ್ತಾಯ್ತು. ಅವೇ ದುರಾಲೋಚನೆಯನ್ನ. ದುರಾಲೋಚನೆ. ಕಾಯ್ಪಣ್ಣ ಅಕ್ಕ ಎಡ್ಡೆಡ್ಪು ಪರಬ ಮದಿ ಮಂತ್ರ ಆಸ್ತಿ ಬದುಕು ಪೂರ ಎನ್ನ ಅಕ್ಕಗಳ ಇಂತ ಒಟ್ಟಿಗೆ ಹೋಗ್ತು. ಪರಬ ಬೇಗ ಸೈತ ನಾನು ನಿಕ್ಲೇಗೆ ಜಬ್ಬ ಇಂಚಿನ ಮಂಡೆ ಕಟ್ಟಿ ಎಲ್ಲ ಇಲ್ಲ ಎಚ್ಚೆತ್ತುಂಡು. ಬಗ ಇಂಚಿನ ಕಕ್ಕೆ ಮೊಗ್ಗಿನ ಅಂಚಿದ್ದು ಹೋಗಿತ್ತು. ಸೂರ್ಯಚಂದ್ರರು ಪೂರ ಉಲೆ ಕೋರಿ ಒಕ್ಕೊಂದಿತ್ತು. ಕೋರಿ ಒಕ್ಕೊಂದಿತ್ತು. ಅಪ್ಪ ಐದು ಬುಕ್ಕ ಮದಿ ಮೇಲೆ ನೋಡ್ತಿಕ್ಕ ಈಗ ಅರಸುಲಕ್ಕೆ ಮೇರೆ ಬಗ ತುತ್ತೈತದುಲ್ಲ ತುತ್ತೈತದ ಎಲ್ಲ ಅಕ್ಕ ರಾಜೇಶ್ವರಿ ಆರನ ಕೊಡುಗೆ ಕೊಡುಗೆ ಆತನಾಗಿತ್ತೆ ಜನಕ್ಕೂ ದಾದವನ್ ಪೇರು ಗೊತ್ತಿಲ್ಲ. ದಾದವನ್ ಪೇರು. ಮಾತಾಡ್ಲಿ ಬರ್ತೀನಿ ಮಾತಯ್ಯ ಬರ್ತೇನೆ. ಮಾದ ದಣಿಕ್ಕಲು ಬರ್ತೇನೆ. ನಿನ್ನ ಲೆಕ್ಕ ಮಾದಮ್ಮೇರು ಬರ್ತೇನೆ. ಅವು ಮರಲು ಬರ್ತೇನೆ ಮಂಡೆ ಮಾದ ಅಣ್ಣೇರು ಬರ್ತೇವೆ ನಾವು ದೂರೊಳಗೆ ನಮ್ಮೇರು ಬಂದಿದ್ದೀವಿ. ಅಣ್ಣೇರು ಬಂಡ ಅಮ್ಮೇರು ಬಂದ. ಅಂಚ ಬರ್ತೇನೆ. ಅಂಚ ಬರ್ತೇನೆ. ಅಂಚ ಅದು ಪುನಗ ಮಾದ ಯಜಮಾನ್ರು ಬರ್ತೇವೆ. ಯಜಮಾನ್ರು ಬರ್ತೀನಿ. ಮಾದ ದೇವರು ಬರ್ತೇವೆ. ಒಂತ ದಿನ ಕೊಟ್ಟ ಮಾತ ಬಿತ್ತು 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 ಬಾಪ. ಅಂಚೆ ನಾವು ದನಕ್ಕುಲಿಡ ಕಾಸ ಇಲ್ಲಕ್ಕನೆ ಜನಕ್ಕುಲು ಮಿತ್ತು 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 ಇಪ್ಪು ಒಂದಿನ ಸೈಪನ ಸೈನ್ ಇಡ್ಬೇಕ ಅಲ್ಲ ಪುನಃ ದೆಪ್ಪಲೆ ಇದೇ ಶಬ್ದ ಮುಗಿಪೆ. ಆತ ವ್ಯವಸ್ಥೆ ಮಲ್ಪೆ ಅಂದಪ್ಪ. ದೂರ ಬಿದ್ದಕ್ಕೆ ಅಕ್ಕ ಪಂದ್ರ ಒಂದು ಓಲೆ ಬೈದು. ಅಕ್ಕ ನಾಲ್ಕೊಂಡು ಓಲೆ ಬೈದಿದೆ. ಓಲೆ ದಾದ. ಓಲೆ ದಾಲದ್ದಿ ಓಲೆ ತಿಕ್ಕಿ ಕೂಡ್ಲೆ ಪಾರು ಬಲ್ಲ ವಿಷಯ ದಾಲಜ್ಜಿ. ಓಲೆ ತಿಕ್ಕಿ ಕೂಡ್ಲೆ ಪಾರು ಬಲ್ಲ ಅಂತೆ. ಓಲೆ ಆತೆ ವಿಷಯ. ಆತಿ. ದನಿಕ್ಲೆ ಬಹುಶಃ ಇಂಚಾಜಿಪ್ಪ ದುಂಬೆ ನೆಕ್ಕ ಪರಬ ಕೊಟ್ಟು ಮದ್ನೆ ಮಲ್ದ ಓ ನೀರಿನ ಬಾವೆ ಪೋಯೇರ. ಮಂಡ್ಯಂದರಿಂದ ಜವನರಿಗೆ ತಿಗಲೆ ಕೊಡೋದೊಂದು ಪರಬೇರು ಒರಿವೇನು. ಅಂಚಾದು ಐಕಾಸಿ ಕೆಲಸ ಮಾಡ್ಬಿಡ ಓಣದ ಗುಟ್ಟದಂಗ ಗಟ್ಟು ಗುಟ್ಟು ಗುಟ್ಟು ಬರ್ತದೆ. ಗುಂಟು ಬರ್ತದೆ. ಗುಂಟು ಗುಂಟು ಬರ್ತದೆ. ಗುಂಟು ಗುಂಟು ಬರ್ತದೆ. ಆಯ್ತು. ಐನು ಕಟ್ಟು ಊದು ಬರ್ತದೆ. ಊದು ಬತ್ತಿದೆ. ಊದು ಬತ್ತಿ. ಪುನಃ ಬರ್ತದೆ. ರಡ್ಡು ಬಲ್ದು ಕೊಟ್ಟದೆ. ರಡ್ಡು ಬಲ್ದು. ರಡ್ಡು ಒಂಜಿ ಪುನಃ ನಮ್ಮ ಕೊನಪ್ಪುಡೆ ರಡ್ಡು ಜನ ರಡ್ಡು ಜನ ಕೊನಪ್ಪು. ಆಡೆ ಹೋದವು ಪಾಠ. ಪಾಠ. ನೀರು ಬಂಡಿನ ಸರಿ ಇತ್ತ ಓಲೆಡ್ದಾಲ ಬೇತದಾಲ ಬರತಿ ನಿಕ್ಕುಲು ಆಯ್ನಾತ್ ಬೇಗ ಬತ್ತು ತೂಲೆನು ಅಂತ ರಂದ ಇತ್ತೆ ನಮ್ಮ ಒಂದಿನ ಪತಂದು ಕೋಣ ಬಾವೇರು ಓಲಂಡ ಜೀವ ಇತ್ತೆ ಪತಂದು ಪೋಯಿನ ಧರ್ಮಗಾಲ ಇದು ವಾ ಕೋಣకు ಹಾಟು ಲಾಪುಜಿ ಆನೆ ಮಾತ್ರ ಪುಟ್ಟ ಪೋಪುನೆ ಆರು ಬದುಕುದಿರ ಸೈತ್ಯರನ್ನು ತೂಪುನೆ ಓಲ ಬದುಕದಿತ್ತಂದಾಂಡ ಆ ಬೊಂತು ಗುಟ್ಟು ದೆತ್ತು ಮುಂಡಸ್ಕ అవును అవును మీరు మాత్రం నేను కంబులాడు వస్తేది. కంబలోడు ఏర్నలో కంబల కూలి పూజి మిత్తుడు మిత్తుడు పంట కేసర అయితే ముండస్ ముండస్ ఊదుబత్తి ఊదుబత్తి ఇందా యాలు ఎదురు పోపు ఈ పిరవరు ఉందా కొత్తది. ಅವು ಅರಸುಲೆಗೆ ಉಮ್ಮಿಲ್ ತುಚ್ಚು ನಾ ಜಂಚಾದ ತಿರಾಡ ಉದ್ಬತ್ತಿ ಬಂತ ಉದ್ಬತ್ತಿ ಮಾಡ್ಕೊಂಡು ಉಮ್ಮಿಲ್ದ ಬತ್ತಿ ಬಂತ. ಅಚ್ಚ ಐಕ್ ಆತು ಕೂಡ ವ್ಯವಸ್ಥೆ ಮಾಡ್ತದೆ ಅಕ್ಕ ಅಕ್ಕರಡೆ ಬೋಡು. ಸರಿ ಸರಿ ಕನಕನ ಮಾಲೆ ನೋಡೆ ಬಾಡು ಮಾಲೆ ನೋಡು ನಾಯಿಲೆ ಉಪ್ಪಡಿ ಒಳ್ಳ ಸರಿ ಪೋಯ್ ಪೋಯ್ ಪೋಯ್. ರಾಜೇಶ್ವರಿ ತಾನು. ಗಿರಿಸಲಿ ಸುಗನಾದ ಹೇ ಮನಬಲಿಯೆಂದು. ಗಿರಿಸಲಿ ಸುಗನಾದ ಹೇ ಮನಬಲಿಯೆಂದು. ಹರಿಹರ ಕೊರತೆ. ಅರಸನಗಿ ಮೊದಲಿಗಾಗಿ ಸುರಿಯು ಮನದೊಳು ಯೋಚಿಸುವ. ಯೋಚಿಸುವ. ತಲ್ಲಣಿಸದಿರು ಕಂಡೆ, ತಾಳು ಮನವೇ, ಎಲ್ಲರನ್ನು ಸಲಹುವನು, ಇದಕ್ಕೆ ಸಂಶಯ ಬೇಡ. ಹುಲ್ಲಾಗು ಬೆಟ್ಟದಲ್ಲಿ ಮಲಗೆ ಮನೆಗೆ ಮಲ್ಲಿಗೆಯಾಗು, ಕಲ್ಲಾಗು ಕಷ್ಟಗಳ ವಿಧಿಯ ತಾಮಳೆ ಸುರಿ. ತಾಯಿ ವಾಕ್ಯವಂತೀರಿ. ಜೀವನಡಿಗೆ ಫಲ ತಾಳ್ಮೆ ಬೋಡಿಗೆ, ತಾಳ್ಮೆ ಇತ್ನಾಗ ಬಾಳ್ವೆ ಉಂಡಿಗೆ, ತಗ್ಗಿ ಕಂಡವು ರಡ್ಡ ಬುಳೆ ಇಚ್ಛೆಗೆ. ಈ ರಾಜೇಶ್ವರನ ಜೀವನೇ ಅಂಚ. ತಾಯಿ ಬಂಡ ಜೀವನ ತಾಳ್ಮೆನೇ ಬಂಡವಾಳ ಆತದ. ತಾಳ್ಮೆಗೆ ಒನ್ನೆ ಒಂಜಿ ಉದಾಹರಣೆ ಇತ್ತೆ. ಇನಿ ಕನಗ ಎನ್ನ ಜೀವನಡು ತಾಳ್ಮೆನ ದಾಯ ಬಲಿ ಪೌಂಡೆ. ಇನ್ನ ಜೀವನಡು ಏತೋ ಕಷ್ಟ ನಷ್ಟ ಆನಂದ ಈಸಬೇಕು ಇತ್ತು ಜಯಿಸಬೇಕು, ಕಾಯಕವೇ ಕೈಲಾಸ ಇಂಚಂದು ಎನ್ನಿದು ಈ ಸಾಂತುರುಡಲ್ಲೇ. ಯಾನು ಸಾಂತುರ್ದಾಲತ್ತು ಸ್ವಾಮಿ, ಯಾನು ಬಾಡೋಡ್ದಾಲು ಮದಿಮೇದ ಇಡಬತ್ತೆ. ಮುತ್ತ ಶಾಂತರಾಜನ ಕೈಬತ್ತಬೇಕು ಕಥೆನೇ ಉಂಡು. ಒಂಜಿ ದಿನ ಬೋಂಟೆಗೆಂದು ಬತ್ತೀರಿ. ಬೋಂಟೆಗೆಂದು ಬತ್ತಿನ ವೇಳೆಗೆ ಎಂಕ್ಲ ಇಲ್ಲ ಬಾಕಿಲು ಬತ್ತದು ಬಾಜಲ್ ಕೇಳಿಯರು. ಬಾಜಲ್ ಕಂತುಕೊನ್ನ ವೇಳೆಯ ಎನ್ನು ಕೊರಲ ಪುಲಿಕೆನ ತೂದು ಮರಲಾದ ಮದುವೆದ ಆಸೆ ವ್ಯಕ್ತಪಡಿసేರು. ಮದುವೆ ಆವಡೊಂದು ಯಾಲ್ನ ಆಸೆ ಇತ್ತಿನಾರು. ಆಂಡ ತಲೆದೆತ್ತು ತೂಪೆನೆ ದಾದಿ ಆಣನ ತೂನಗ ಒಂಜಿ ಪೊಣ್ಣಗ ಮದುವೆ ಆವಡೊಂದಾಣ ಎಂಚ ಕನ್ಯಾವರಯತೆ ರೂಪಂ. ಪೊಣ್ಣಗ್ ಆಣನ ಪೊರ್ಲು ಮುಲಕಿದ ಮೋನನೇ ತುಂಬುದವು. ಐದು ಪಕ್ಕ ಬಾಕಿದ ಪೊರ ಎಂಚಿನೆ ಪಣವು ಭೂಮಿ ಬದುಕು ಸುರು ತುನಗ ಆಣ ಆವ ಅಂದ ಆವಡಾತಿ. ಆಣ ತೂಪಿನ ಎಂಚಿನೆ ಕಾಡು ಬಲವನ್ಪುನು ನಾಡು ಪೋವನ್ಪುನು ಬಕ కొంచెం ಬರಬೆ ಮುಜಡೆ ಬೇಚೆಪ್ಪೆ. ಯಾರನಿ ಮದುವೆ ಆವೇನ ಏನಂತ ಎಂಚಲು ನಿನಗೆ ಪಂಪಿದ್ದಾರೆ ಏನಾದ ಒಂಜಿ ಬಲದ ಅಪ್ಪನ ಮದುವೆ ಇದೇ ಗಂಡ ಬಂದ ಅಂಚ ಯಾನ ಮದುವೆ ಆರೆ ಒತ್ತೊಂಜಿ ಆತ ಬರ್ತಾನೆ ಏನೋ ಮೆಕ್ಕೆ ಉಲ್ಲೆತ್ತ ಆಯ್ ಮಾದಣ್ಣೆ ಅಕ್ಕ ಅವೇನು ಪೂರ ಆಲೋಚನೆ ಮಕ್ಕಳತ್ತು ಪ್ರಾಯ ಕರಿಣದಾನೆ ಓಟ ಸಂಪತ್ತಜ್ಜ ಸೌಭಾಗ್ಯಜ್ಜ. ಆಯ್ ಬನ್ನಾಗ ಎಂಕಲ ಅಡಿಮೇಲಾಂಡು ಸೈಯಡು ಮೆಗ್ಗೆ ಒತ್ತಾಯ ಮತ್ತೆ ತಂದ ಮದ್ವೆಗೆ ಒತ್ತೊಂಡೆ. ಒತ್ತೊಂದು ಬತ್ತ ತೂಪಿನ ಎಂಚಿನ ಅವರಿಗೊಂದು ರಟ್ನೆ ಮದುವೆ, ಎಂಕುದು ಒಂಜಿನೇ ಮದುವೆ. ಹೆಚ್ಚಿನ ಕೈ ಬತ್ತವನು ಅದು ಕೈ ಬತ್ತವನು ಕಾಲು ಬತ್ತವನು ಕೈ ಬತ್ತವನ ಬಿಡಿ. ಮದುವೆ ಆಂಡೆ ಸೈಯಡೆ ಮದುವೆ ಆಂಡ ಸಂತೋಷಡು ಇತ್ತು ನೋಡಿ. ಏತೋ ಜನ ಪ್ರಾಯ ಕಡ್ತಿನ ಮದುವೆ ಆದ ಸಂತಾನ ಆತಜ ಯಾನ್ ಅವೇ ಆಲೋಚನೆ ಇತ್ತೆ ತೂಪೇನೆ ಪರಬೆಂಡ್ಲ ಒಂಜಿ ಬಾಲಾಂಡಿ ಎಚ್ಚಿರಿ they ಐಕೆ ಸಂತಾನ ಆಪಿನಕ್ಕೆ ಮಾತ ಪ್ರಾಯ ಮುಖ್ಯತ್ತು, ಭಗವಂತನ ದಯ ಮುಖ್ಯ. ಜ್ಞಾನ ಮಂತ್ರ ಪುಣ್ಯದ ಬಲವಡ್ದು ಇಂಕ ಸಂತಾನ ಆ ಅಂಚ ಆ ಬಾಲಿಕ ಪ್ರೇಮನಾಥನ ಬುದರ್ದಿಯೇ. ಆಂಡ ಆಲೋಡ್ ತಿತ್ಯಾಳ ಇತ್ತಲತ್ತ ಸೈತ ಪೋಯಿನಾಲು ಹೋನಾಗ ಒಂಜಿ ಪೂಜೆಯನ್ನು ಮುಟ್ಟು ಬೋತಾರು. ಏಮನಾತೆ ಬಂಡಿದೆ ಬುದ್ಧಿದಾಂತಿನಿ ದಂಡಪಿಂಡ ಓಲು ಜಪ್ಪೆ ಓಲು ಲಕ್ಕಂದಜ್ಜಿ. ಅಯ್ಯೋ ಬತ್ತಿಯದೊಕ್ಕ ಎಂಚಿನಂದಜ್ಜಿ ದಿನಕ್ಕೊಂಜಿ ನಮ್ಮನೆ ಅಬ್ಬ ಚಿಕ್ಕಮ್ಮ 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 ಚಿಕ್ಕಮ್ಮ. ಎಲ್ಲಿ ಮೋಕೆ ಮೋಕೆ ಮೋಕೆಗೆ ಸೈತಿನವಳು ಸೈತ ಬಯಾರೆ. ಇಪ್ಪ ಸೊಂದು ಸೊಂದು ಎನ್ನ ಬೇರೆ ಲಗಡಿ ಬೋతుంది ಎನ್ನ ಎನ್ನು ಬೇರೆ ಲಗಡಿ ಬೋಡ ತಾಯಿ ಲಗಡಿ ಬೋಡು ಬುಡುವೇನಾ. ఆయన కథ ముగిపోడు, ఆయన కథ ముగిపోడు. ಇಂಚಂದು ಯೋಚನೆ ಮತ್ನಾಲು ಯಾನ್ ಆಂಡ ಇದೇ ಮುಟ್ಟೆ ಯಾನ್ ಮದುವೆ ಆವಡುಂದಾಂಡ. ಎನ್ನ ಆಸೆ ಆಕಾಂಕ್ಷೆ ಮಾತ್ರ ನಾಶ ಮಾಡ್ತದೆ. ಈ ಮುಜಾಡನ ಕೈಪತ್ತಿಂದ ಆಯ್ಬೋಡದು ಎನ್ನ ಮೆಗ್ಗೆಗೆ ಓಡತ್ತ ಆಯ್ಡ್ದೇ ಬೇಲೆ ಅವಳು. ಆಯ್ ಬೇಲೆ ಮಲ್ಪೇನ ಮುತ್ತುಡು ಸಂಪತ್ತು ಹೋತುಡು ಮಲ್ಲ ಇಲ್ಲು ಕಟ್ಟದೆ ಕುಲ್ತೆ ಉದನ ಏರೇನ ಒಟ್ಟಿನ ಮಾತ್ರ ಯಾನು పోర్చినాడు ఇల్లు కట్టదు జిదోర్వి నింగు చెప్పు ఆగ మండే వచ్చిండ బలి సైదల బలి ఉల్లల ಅಲೆ ಆವಡು ಎಂಚಿನಾಳು ಗೊತ್ತುನ್ನ ಆಗ ಬೆಚ್ಚ ಬಿಟ್ಟಚ್ಚ ಎನ್ನ ಮೋಕಿದ ಬಗ್ಗೆ ತಾಯಿ ಓಲೆ ಬರೆದು ಕಡ ಕಡಪುಡ್ದೆ ವಿಷಯ ದಾಲ ಬನೊಚ್ಚಿ ಬಂತೆ ಓಲೆ ಮುಸುಂಟು ದಕ್ಕಬಲ ಆ ಓಲೆ ಮೇಲೆ ಅಂಚಿನ ಎನ್ನ ಬೇಳೆದೆ ಉಂಡೆ ಬಂಡ ಅಂಚೇನೆ ಆ ದಂಡತ್ತಾಯಿ ಉಂಡೆ ಉಂಡೆನ ಉಂಡೆ ಆಕಾರ ಕೊಂಡು ಓಲೆ ಬತ್ತೆ ದಲ ಬಂಡದ ಮೇ ಇಜ್ಜಿ ಪೋ చెప్పు ಅಂಡೆ ಜತ್ತಿ ಆ ఆయన ಬೇಲೆ ಆಂಡ ಇನಿ ಆಡೆ ಓಲೆ ಇದ್ದುಪ್ಪು ತುಕ ಎನ್ನ ಮೆಗ್ಗಿನ ಸಾಧಿನೆ ಒಂದು ತುಕ ಬರ್ಬೇಲೆ ತುಕ. ಮುಳ್ಳು. ನಿಖಿಲ ಪೋಯ ಉಲ್ಲ ಪೋಯ. ಇದು ಕೈಕಜಿ ಹೋಗ್ಲಿಕ್ಕೆ ಬುಗ್ಗುನತ್ತಿಯ. ತಾನು ನೀರಿನ ಅಕ್ಕನ ಇಲ್ಲದ ಮತ್ತು ಉಲ್ಲ ಬರಿ. ಉಳ್ಳ ಉಳ್ಳಲ್ಲ ತೋಳಿಗಳ ಬೇರೆ ಬೋತಲ್ಲ ತೂದುವಲ್ಲ. ಉಲ್ಲ. ತೂದು. ಉಲ್ಲ ಉಲ್ಲೇರ. ಹಾ ಇದೆಲ್ಲ ಪೋತು. ಹೊರ್ತೆ ಉಲ್ಲೇರ ಏರನ ಒಟ್ಟಿಗೆ ಉಲ್ಲೇರ. ಅಂಚ ಬಂದು. ಅಂಚ ಎರಡು ಜನ ಉಲ್ಲೇರ ತೂವಡ. ಬೇರೆಲ್ಲ ಗುಳ್ಳೇರ. ಬೇಲೆದಕ್ಕೆ ಉಲ್ಲೇರ ತೂವಡ. ಬೇರೆ. ಉಲಾಡಿ ಏರ್ನ ಅಕ್ಕ ಇಜ್ಜಿ ಏರ ಒಂಜಿ ಪೊಂಜು ಕುಲೊಂದು ಐಕ್ ಮರಲು ಬರ್ತದೆ ಮರ್ತಿ ಕುಲೊಂದು. ಹೆಚ್ಚಿದೆ. ಇಂಚ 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 ಲೆಕ್ಕ ಮಲ್ತೊಂದು ಕೊಂಚ. ಏ. ಅಲಕ್ಕ ಪೋತುನ. ಎನ್ನ ಅಕ್ಕನ ಮರ್ತಿ ಗುಳ್ಳಿಯ ಸಾಧ್ಯತೆ ಉಂಡ ಅಕ್ಕ ತಂದೆ. ಹಾ ಅಪ್ಪನ ಅಕ್ಕಗೆ ಮರಲು ಹೋದ್ರು. ಏ ಬೇಲಿಗೆ ವೈದ್ಯ ಜನಕುಲುಲ್ಲೇರು ಎಲ್ಲ ಎತ್ತು ಕೊಡ್ತಾರೆ ಎಲದಿ ಎತ್ತು ಕೊಡ್ತಾರೆ ಎಲ್ಲೇ ಗೇತು ತಿಕ್ಕುದು ಎಲದಿ ಎತ್ತು ತಿಕ್ಕುದು ಇದೇ ಆಲೋಚನೆ ಮಾಡ್ಕೊಂಡು. ಇನಿ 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 ಅಲ್ಪತೈನ್ ಕೊರಿಯರಿ ಎಲ್ಲ ಅಲಕ್ಕ ಪೋಂಡ ಎಲ್ಲ ಬರುವ ಎಲ್ಲ ಒರಿವ ಓಡದೆ ಇನಿಗೆ ಪಾಡ್ದು ಬರೋಡ. ಈ ತಿಂಗಳು పద్నేళ్ళు గుంజావుడు పద్నాలుగు కావడు ఇరవై కావడు. ಬೇಲೆದಕ್ಲಿ ಬೇಲೆದಕ್ಲಿ ಏತು ಕೊರೋಡು. ಅದೇ ಏನ ಅಕ್ಕನ ಮಾತ್ರ ಹಿರಿಗೆ ಸರಿ ಗೊತ್ತುಂಡು. ఎక్కువ బెగ్గెత్తారు. ಮೆಗ್ಗೆ ಸರಿ ತಿನ್ಪಾವು ಬಕ ಹಿರಿಗೆ కొంచెం ಆತನ ಮಲ್ಪಾಡು రెడీ అడుగుతుండే. ಬೊಕ್ಕ. ಬೆಂಕಿನಾಥೇಶ್ವರ ರಕ್ಷ ರಕ್ಷ ಪರಮೇಶ್ವರ. ಆತಿ. ಏಪಲ ಆಲೋಚನೆ ದೇವರ ಭಕ್ತಿ. ಆತಿ ಅಂದ ಸರಿ ಸರಿ ತುಕ ಬಣ್ಣ. ಆಡಿಗೆ ಇತ್ತೆ ಪೋನಗ ಅಕ್ಕ. ಸೀದಾ ಸೀದಾ ಬೈರಾಪು. ಬೊಕ್ಕ ಇದು. ಎನ್ನ ಅಕ್ಕ ಏಪಲ ಎನ್ನ ಎಪ್ಪಡಿಗೆ ಗೊತ್ತಿಲ್ಲ ಓ ಯಜಮಾನ್ರೆ ಅಂದ್ರೆ. ಆ ಯಜಮಾನ. ಹಾ. ಐಕಾದು ಈ ಪೋದು ದಾದ ಬಂದು ಗೊತ್ತಿಲ್ಲ. ಹಾ. ಈ ಯಜಮಾನ್ರು ಯಾರು ಬೈಕ್. ಇರ್ನ ಯಜಮಾನ್ರೆ ಯಾರು ಬೇಕು. ಹಾ. ಅದೇ ಅದೇ ಓಯ್ ಈರ್ನ ಯಜಮಾನ್ರು ಯಾರು ಬೈದೆ? ದಾದಾ. ಈರ್ನ ಯಜಮಾನ್ರು ಯಾರು ಬೈದೆ? ಎನ್ನ ಯಜಮಾನಿ ತೂನ ಉಪೇಂದ್ರ ಲೆಕ್ಕ ಉಲ್ಲೆ ಈ ಯಜಮಾನಿ ಉಪಾಧ್ಯಾಯ ಮದುವೆ ಬೈದೆ ಹಿಂಗೆ ಯಜಮಾನಿ ಮಂಡೆ ಎನ್ನ ಕಣ್ಣನ ಬೇ. ತಾ ತಿನ್ನಕ್ಕು ತಿನ್ನಿ ತಾ. ದಾಲಮಲ್ಪ ದಿನಕ್ಕೂ ದಿನಕ್ಕೂ ತಾ ಮಾಡ್ತದೆ ಈ ಅನ್ನವೇ ಯಜಮಾನಿ ಇಕ್ಕಲ ಯಜಮಾನಿ ಅನ್ನೋ ಮನಸ್ಸು ಉಂಡತ್ತ. ಆ ಯಜಮಾನ ಆಯ್ನ ಕಲ್ಲ ಅವಸ್ಥೆನೇ ಯಾರು. ಅತ್ತ ಆ ಬೋಡ. ಅದೇ ಯಜಮಾನಿ ಮಂಡೆ ಇಂಚಿನ. ಯಜಮಾನಿ. ಆ? ಯಜಮಾನಿ ಬಂಡೆ ಇಂಚ. ಈ ಎನ್ನ ಕಂಡರೇನೆ. ಬಂಗಾವೆ ಈತ ತೋರದ ಬುಡ. ಮೋಸ ನಥಿಂಗ ಬಟಿಂಗ ಯಜಮಾನಿ ಯಜಮಾನಿ. ವಿಚಾಟಿಯ ದಾದಾಟಿಯ. ಮುಂಗುಲು ಮುಸಿದಯ ನಥಿಂಗ ಫಟಿಂಗ ಈ ಪಂಚ ಯಾನ ಆ ಪುಂಜ ಅಂಚ ಬಂಡಿನಿ ಎಂಕು. ದಾದ ಬಂಡ ಬಂದು. ಯಾರು ಬೋದು ಈ ಯಜಮಾನ್ರೆ ಯಾರು ಬೈದ ಬನ್ನಿ ಆತೆ ಬನ್ನಿ ಯಾರು ಈರ್ ರಾಜ ಬೇಕಾದಲ್ಲ ಬಾತೆ. ಅಚ್ಚ ಬರೋದು ಮಾಡ್ತೇನೆ. ಈರತೆ ಬನ್ನಿ ಈರ್ ಯಜಮಾನ್ರೆ ಯಾರು ಬೈದೆ. ಅಚ್ಚ ಅಚ್ಚ ಬುಧ ಅಂತ ಬುಧ ಬಣ್ಣ ಪಾಡದ ಪುಣ್ಯ ನೀವು ಯಾರು ಪಡ್ಪಡ ಬಿಡು. ಯಾನ್ ಬಂದು ನೆನ್ ಬಿಡೋಡು. ಯಾರು ಪಡ್ಪಡ ಬಿಡು. ಆತೆ ಯಾನು ಬಂದ್ಬಿಡೇನು ಬಿಡು. ದಾದಾ. ಯಾನು ಬಂದ್ಬಿಡೇನು ಬಿಡು. ಯಾನ ಮನೆ ಮುಂಡ ಬೊಕ್ಕ ಹೋಗಿನ ಬತ್ತ ನೋಡು. ಬಹು ಅನುಕೂಲ ಪುಂಡ ಏನು ಬರ್ತದೆ. ಅಂದ ಯಾನು ಏನಂತೆ ಎನ್ನವು ಯಾರು ಮನೆ ಯಾನ ಪನ್ಪುನ ಗುಡಿನ ಆಚೆ ಬನ್ನಿ ಯಾರು ಏನಾದ್ರು ಹುಚ್ಚು ಮತ ಪಂಡಿ. ಇದಾದ ಬಂಡತೆ. ದಾಲ ಬಣ್ಣರಿಜಿ ಯಾರು ಆಚೆ ಬನ್ನಿ ಯಾರು ಪನ್ಪುನ ಬುಡು ಈಚೆ ಬಂದಿದೆ. ಪಿರದಾಯಿ ದೊಂಕಿ ಅಲ್ಪನೆ ದೊಂಕು. ಆಲೋಚನೆ ಆಗ್ತದೆ ಬಣ್ಣ. ಎಂತ ಜಾಗ ಉಂಟು? ದಾ, ಈತು ಬಣ್ಣಂಡ. ಏತು? ಈರ ಮೆಗ್ಗೆ ಯಾರು ಬೈ? ಅದೇ ಈರ್ನ ಮೆಕ್ಕೆ ಯಾರು ಹೋಗಿದೆ? ಎಕ್ಕಡ ಮುಟ್ಟ ಬಾಯಿ ಬಿಟ್ಟು ಫೋನ್ ಬರ್ತದೆ. ಅಂದಮೆ. ಓ. ಎಕಡೆ ಯಜಮಾನಿ ಇತ್ತೆ ಮೆಕ್ಕೆ ಅಂದಮೆ. ಓ. ಏಪ್ಪ, ಏನ್ ತೂತಿನ ಹೆಚ್ಚಿ ಏನ ಮೆಕ್ಕೆ ಅಂದ ನಮ್ಮ ಮಗೆ. She. ಸೀಯತ್ತೆ ಛೇ. ಅಂದಮೆ. ಓ. ಎಕಡೆ ಯಜಮಾನಿ ಇತ್ತ ಮೆಕ್ಕೆ ನನ್ನ ಕುಟುಂಬದಾಯಿ ನನ್ನ ಬೇತೆ ಬೇತೆ ಬರೋದಪ್ಪ ಬಾಸೆ ಕೆಟ್ನಾಯ ಏನಾನೆ ಎನ್ನ ಮೆಕ್ಕೆ ಇತ್ತು ಅಂದಮೆ. ಎನ್ನ ಮೆಕ್ಕೆ, ಎನ್ನ ಮೆಕ್ಕೆ ಬಂದ ಎಂಚಿನ? ಅಚ್ಚ. ಎನ್ನ ಮೆಕ್ಕೆ ಬಂಡ ಮನ್ಮತಿ ಮನ್ಮತಿ. ವಾ. ದಾದಾ. ಹಾ, ಅಂದ ಅಂದ. ಎಂಜಿನ? ಹನುಮಂತೆ. ಏ, ಹನುಮಂತ ಮನ್ಮತೆ ಧೀಮಂತೆ ಶ್ರೀಮಂತೆ ಹೃದಯವಂತೆ. ತಪ್ಪ. ಎನ್ನ ಮೆಕ್ಕೆ ತುತಾನೆ ಮೆಕ್ಕೆಗೆ ಏನಿನ ಮುಸಿಂದ ಏಸನೆ ಏ. ಎನ್ನ ಮೆಕ್ಕೆ ಅಂತ ತೂತಾನೆ ಎನ್ನ ಮಕ್ಕೆ ಶ್ರೀಮಂತೆ ಎನ್ನ ಮಕ್ಕೆ ಧೀಮಂತೆ ಎನ್ನ ಮಕ್ಕೆ ಪುನಕಂತೆ ಎನ್ನ ಮಕ್ಕೆ ಪುಣ್ಯವಂತೆ ಪುನಕಂತೆ ಪುಣ್ಯವಂತೆ ನಿನ್ನ ತೂತಾನ ಇನ್ನ ಸುರ್ಪನ್ ತೂತಾನ ವಾ ನೆರಡು ಇಂಚ ಪೂರ ನಿರ್ಪುಣ ಪಂಜೆ. ಈಗ ಇದಾದ. ಯಾನ್ ಬನ್ನಿ ಈರ್ನ ಮೆಕ್ಕೆ ಯಾನ್ ಹೋಯ್ತೇನೆ. ಏತು ಬಣ್ಣ. ಈರು ಬಂಡಿನೇನೆ ಪಣ್ಣೆ ಯಾನ್ ಬೇತೆ ತಗೊಂಡ ಬಂಡೆನ. ನಿನ್ನದು ಸಾಕು ತಾರದ ಮರ ಇತ್ತು ರೋಜಿ ನಾಲ್ ಬೊಂಡಾಲ ಬರ್ತದೆ ಬಾಸಿಗೆ. ಐನೇ ನೆರ್ತೋಲಿತ್ತು. ಅಂಚ ಬರ್ಪುನೆ. ಯಾನ್ I ಗೊಬ್ಬರ ಪಾಡೋದ್ನಲ್ಲ ಕುಲ್ದ ಕಾಂಟೆ ಬೈದೆ. ಹೂ ಪಡೆಯುತ್ತಿದ್ದಿಲ್ಲ ಈತು ಬಣ್ಣ. ಚೇತು. ಈರ ಮೆಕ್ಕೆ ಮಾತನ್ನೇನು ಬೈದಿರು ಮಾತನ್ನೇ ಬೈದೆ. ಈರನ ಯಜಮಾನರಲ್ಲಿ ಪುನತಿ ಅದ ಮಾಜಿ ಯಜಮಾನರು. ಮೆಕ್ಕೆ ಮಾತನ್ನೇನು ಬೈದೆ. ನೇ ಯಾನತ್ತು ಈರ್ನ ಮೆಗ್ಗೆ ಮಾದ ಯಜಮಾನರು ಬೈದೇನೆ. ಎನ್ನ ಮೆಕ್ಕೆ? ಹಾ. ಮಾತು ಬೈದಲ್ಲ. ಮಾತು ಬೈದೇನೆ. ಅಂದಮೆ ಉಲೈಲಿಪ್ಪು ಉಲೈಲಿಪ್ಪು. ಇಂಚಿನ ಯೋಗ. ಅದೇ. ಮಾತೆರೆಗಳ ಸೈತಿನ ಬಕ್ಕ ತಿಕ್ಕು ಈರು ಜೀವಪ್ಪನಕ ಚಿಕ್ಕೊಂಡು ಈರೇನು ಉಲಾಯ್ಲೆ ಪೇರು ಕೊಲಿ. ಛೇ. ಉಲಾಯ್ಲೆ ಪೇರು. ಬಂದೆಯ ಓ ಸೋದರನೇ, ಓ ಎನ್ನ ಸೋದರನೇ, ಬಂದೆಯ ಸೋದರನೇ, ಬಂದೆಯ ಸೋದರನೇ, ಮನಕಾನಂದವಾಯ್ತು ಮಗನೇ, ಮನಕಾನಂದವಾಯ್ತು ಮಗನೇ. ಆ, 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 ಆ. ಬಂದೆಯ ಸೋದರನೇ, ನೀ ಬಂದೆಯ, ನೀ ಬಂದೆಯ, ಬಂದೆಯ ಸೋದರನೇ, ಮನಕಾನಂದವಾಯ್ತು ಮಗನೇ, ಮನಕ್ಕೆ ಆನಂದವಾಯಿತು ಮಗನೇ. ಇಂದಿಲ್ಲಿಗೆ ಕರೆತಂದ ಪರಿಯನು, ಇಂದು ಇಲ್ಲಿಗೆ ಕರೆತಂದ ಪರಿಯನು, ಅಂಗದೋಳರುವೆ ಮುದದಿಯೂ ಲಾಲಿಸು. ಇಂದಿಲ್ಲಿಗೆ ಕರೆತಂದ ಪರಿಯನು, ಅಂಗದೋಳರುವೆ ಮುದದಿಯೂ ಲಾಲಿಸು. ತಂದೆಯ ಸೋದರನೇ, ಬಂದೆಯ, ಬಂದೆಯ, ಬಂದೆಯ ಸೋದರನೇ, ಮನಕಾನಂದವಾಯ್ತು ಮಗನೇ. ಸೋದರ ಬಂದೆಯ ಸೋದರ. ಬಾಲೆ ಮಾಧು, ಅಕ್ಕ. ಈ ಇದ್ದ ಬತ್ತಿ ಎತ್ತುವ ಇದ್ದ ಬತ್ತದ ಅಲ್ಲ, ಬಂಡಿ ಬತ್ತು ಉಂಟುಂಡು ಅವು ನಿನ್ನನೇಂದು ಎನ್ನಿದೆಯಾ ನಿಲ್ಕೊಂತೆ. ಕೆಕ್ಕಿಲು ಉದ್ದ ಮಲ್ತು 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 ಪುನಗ. ಅಂದವು ವರ್ಲಬಾರ್ದ ಈ ಕುಳ್ಳ ಜಾಗವು. ನೀರು ಕುಲ್ಲೇನೆ ಅನುಕೂಲನೇ ಬಲ್ಯ. ಯಾರು ಕುಲ್ಲೆ ಬಡದು ಈ ಬೇಲೆದೆ. ಆಂಡಲ್ಲ ಈ ಬಾಕಿದ ಕೊರ್ತುಗೆ ಏನನ್ನ ಲೆಕ್ಕದ ಬಜೆಟ್ ಜಪ್ಪಡ. ಆಸಕ್ತೆ ಕುಳ್ಳೋರು ಕಾರು ಹೊತ್ತದು ಬಡೋದು ಬರ್ತದೆ. ಬಕ್ಕ ಬರ್ನಾಗ ಪೂರ ನನ್ನ ಒಟ್ಟಿಗೆ ಕುಲ್ಲ. ಮುಚ್ಚಲ ಬಾಯಿ. ಮುಚ್ಚಲ ಬಾಯಿ ತೆತ್ತನೆ ಕೊರ್ಪುನತ್ತೆ, ಮುಚ್ಚಲ ಬಾಯಿ ತೆತ್ತೆ ಕೊರ್ಪುನತ್ತೆ. ಬೈತಲ್ಲ ಎರಡು ಬಾಯಿ. ಜಾತ ಮೇವು. ಅವು. ಆ ಜಾತ ಮೇವು. ಹೆಚ್ಚಿನ ಬರ್ತದೆ. ಬೆಚ್ಚಗೆ. ನುಂಬೆ. ಬೆಚ್ಚಗೆ. ಅವೇಂಜಿಲ್ಲ ಮುಚ್ಚಲ್ಲ ಬಾಯಿಲ್ಲ. ಅವು ಹಾಗೇ ಗೊತ್ತು. ಬೆಚ್ಚಗೆ ಇರ್ದ ಆಗ ಕೊಪ್ಪಿದ ಮುಚ್ಚಲ ಬಾಯಿ. ಆ ಏನು ಗೊತ್ತುಟಾ, ಆ ಎಮ್ಮೆಲ್ಲದ ನಾಯಿ. ಯಾನ್ ಕೋಪ ಇತ್ತನ ರಾಜೀನಾಮೆ ಕೊರ್ಪೇನೆ. ಯಾರಿಗೆ ಗೊತ್ತು, ನನ್ನ ಬೇಲೆ ಗೊತ್ತು, ರಾಜೀನಾಮೆ ಕೊರ್ಪೇನ. ಏನ ನಾಯಿಂದು ಬಂದು ಬರುತ್ತೆ ಇರೋದು ಯಶಸ್ಸನ್ನು ಬಯಸಿನ ಏನ ನಾಯಿಂದು ಬಂಡ. ನುಂಬೆ ಅಯ್ಯೋ ಛೇ, ಅದಕ್ಕೆ ನಿನ್ನೊಟ್ಟಿಗೆ ಉಲ್ಲೆ ಆಯನ ಒಂಜಿ ಅಂಚಿನ ಶಬ್ದ ಬಾತೆ ನೈ. ಇಜ್ಜಿ, ಇಜ್ಜಿ, ಇಜ್ಜಿ. ಆಯ ಬೇಜಾರ್ ಮಾಡ್ತಾರೆ. ಇಜ್ಜಿ ಇಜ್ಜಿ ಏ, ಬೇಜಾರು ಮಾಡ್ಬೇಡ. ನಾಯಿ ಬಣ್ಣ ನಿನ್ನ ಎಲ್ಲೇ ಬರ್ತಾರೆ ಅತ್ತಪ್ಪ. ನಾಯಿ ಬಣ್ಣ ಮಲ್ಲ ಬರ್ತಾನೆ. ಮಲ್ಲೆ ನಾಯಿ. ಮುದ್ದೋಳ ಮಲ್ಲ ಉದ್ದೋಳ. ಅವತ್ತಿಯ ನಮ್ಮ ಸಾದ್ರಿ ಕೋಪ ಕೋಣಗೊಂಜಿ ನಾಯಿ ತೀರ ತಿಕ್ಕು. ತಿಕ್ಕು. ಆಕೆ ನಮ್ಮ ಕೈ ತಿತ್ರ ತಿನ್ನಸರು ಕೊರ್ಪ. ಅಂದು. ನಮ್ಮ ಸೀದಾ ಕೋಪ. ಕೋಪ. అయిన ಆಲೋಚನೆ the ಒಂದು ಪೂಜ. ಇಜ್ಜಿ. ಪಿರ ಅವೇ ಸಾದ್ರಿ ಪಿರ ಬರ್ಪ. ಬರ್ಪ. ನಾಯಿ, ಆ ನಾಯಿ ಪಿರ ಉಲೆಪ್ಪು. ತಿಕ್ಕು. ನಮ್ಮನ್ನು ನಗ ನಾಯಿ ಬೀಲಾಡವನು. ನಾಯಿ ಬೀಲಾಡವನು. ಅಂದು. ನಾಯಿ ಬೀಲಾಡವನು. ಪಂಡ ಬೀಲೋಗ್ ನಾಯಿ ನಾಡ್ಯಾರ ನಾಯಿ ಬೀಲೋಗ್. ಅಂಚತ್ ಆ ತಿನಸು ಕೊರ್ನ ನಿಯತ್ತು ಬಣ್ಣೆ. ನಿಯತ್ತಗ ನಾಯಿ ಬೀಲೋಗ್. ಆ ಅಂಚೆ ನಿಯತ್ತದ ಪ್ರಾಣಿ. ನಿಯತ್ತದ ಪ್ರಾಣಿ. ಎನ್ನ ಮೆಂಕಿ ಅಂಚೆ ಮತ್ತೆ ಬೊಕ್ಕಡೆ ವಾದ ವಾತೆ. ನಾಯಿ ಇಂದು ಬಂಡ ಏರು ನಕಾರಶ್ಚ ನಾರಾಯಣ ಇಕಾರಶ್ಚ ಈಶ್ವರ. ಅಲ್ಲ. ಅಲ್ಲ ಅಲ್ಲ ಬಚ್ಚು. ಅಲ್ಲ. ಆ ಏರು ಹಾ. ಎನ್ನ ಕಾರದ ಮುಟ್ಟು. ಅದೇ ಬಿರಯ್ಯ ನಾನು ಲಗಡಿ ಇರ್ತಾರೆ ಏನೋ ಈ ಕಾರದ ಮುಟ್ಟು ಮಾಡ್ಬಿಡ ಹಂಗೆ. ನಿನ್ನನ್ನು ಎಲ್ಲಿಯ ಬರ್ತಾರೆ ಅತ್ತಿ. ಬಗ. ನಿನ್ನನ್ನು ಮಲ್ಲ ಬರ್ತಾರೆ. ಮಲ್ಲ ಮುಟ್ಟು ಪತ್ತೆ ಪತ್ತೆ ಸ. ಅವತ್ತಿಯ ನಮ್ಮ ಸಾದಿನ ಕೋಪ ಬಜ್ಜಿ ಕಾಡು. ಅಂದು. ಕೋಣ ಕಾರು ಮುಳ್ಳು ಕತ್ತು. Thank. ಮುಳ್ಳು ಕತ್ತು ನನಗೆ ನೆತ್ತೆರು ಬರ್ಪುಂಡು. ಅಂದು. ಆತು ಕೊರ್ದು ಕಣ್ಣಿನ ನೀರು ಬರ್ಪುಂಡು. ಅಂದು. ಆತು ಕೊರ್ತುಕು ಮುಟ್ಟು. ಪಾದರಕ್ಷೆ. ಆ ಪಾದರಕ್ಷೆನೇ ಜೀವರಕ್ಷೆ. ಅಂಚಿನ ಮಲ್ಲ ಬರ್ತಾರೆ. ಏನೋ ಮಲ್ಲೆ ಬರ್ತದೆ. ಗೊತ್ತಾಡತ್ತ? ಗೊತ್ತಾಗ್ತದೆ. ಗೊತ್ತಾಡ. ಎನ್ನಮಗೆ ಪಾತೆನತ್ತು ಆ ನುಡಿಯು. ಯಾನು ಎಲ್ಲೆ ಮುಟ್ಟು ಈರು ಮಲ್ಲ. ವಿಷಯ. ಈರು ಎರಡು ಮಲ್ಲ ಐತಿ. ಈರ್ಲ ಮಲ್ಲ ಪಾದರಕ್ಷೆ. ನಿಂಕಾಪ್ತು ಅನ್ವಯ ನಿಂಕು ಮಾತ್ರ. ಹಾವು ಯಾನೆ ಮಲ್ಲೆ. ಬಾಲೆ ಮಾಧು. ದಾದಕ್ಕ. ಆ ಒತ್ತು ಮಗ ಯಾನು ನಿನ್ನ ಸಾಧನೆ ತೂವಂತೆ. ಆನೆ ವಿಷಯ ಮದತ್ತುಕೊಂಡಲ್ಲ. ಯಾನ್ ನಿನ್ನೊಟ್ಟಿಗೆ ಕೆಲವು ಜನರು ಮಾತಾಡುತ್ತೆ. ಆನೇಲಿ ತೊಂಜೆ ತೊಂದೆ ಬಂದಿದೆ. ಆ ಎದುರು ಕೂಲಿದ ಎತ್ತಿ. ಬೊಕ್ಕೊಂಜಿ ಪಾತೆರ್ನ ತುಲ್ಲರ್ನ ಎತ್ತಿ. ಬೊಕ್ಕ ಜಬ್ಬಿ ಎತ್ತಿ. ಏನು ಯಾಕೆ ಮಾಡಿದೆ? ಆ ಬೇನ ಅಕ್ಕ ದೇವಸ್ಥಾನ ಜಗಡು ಪುರಿಯಾದ ಬೂರೋದಿತ್ರ. ಅವಕ್ಕೆ ಪುರಿತ ವಿಷಯ ಇದೆ, ಅವು ಮರ್ದು ಬಾರ್ದು ಹೋತುನಕ್ಕ. ಅಕ್ಕ ಗೊತ್ತು ನೋಡುತ್ತಾ ಆಯ್ತು ಮೀ ಪದು ಯಾರತ್ತು ಬೇಲೆ ಬೆಕ್ಕೆ ಮೀ ಪದು ಬೇಲೆ ದಾಲ ಬೋರ್ಡು ಪಂಡಿ. ಬೇಲೆ ಕುರ್ಕ ಅಜ್ಜ ಒಂದು ಎನ್ನೊಟ್ಟಿಗೆ ಇರುತ್ತದೆ 10 ವರ್ಷ ಉಳ್ಳಿ. ಅಂದ. ಆ ಅಜ್ಜಿನ ಅಕ್ಕ ಕೆಲವು ದಿನ ಕರೆದ ದುಃಖ ನಿಮಗೆ ಪರಬೆ ಬರ್ತೀನಿ. ನಮ್ಮಿ. ಬೊಕ್ಕಮ್ಮೆ ಅನಾಥೆ ಬಂದೆ. ಅನಾಥೆ ಬಂಡೆ ತಪ್ಪಿ. ಏರ್ಲ ಗತಿ ಗೊತ್ತರ ಇದ್ದಿದ್ದು ಕೆಲವು. ಎಂತ ಅಮ್ಮೆ ಹಾಕುವುದು? ಉಂಡ ಆ ಉಂಡು ಅಮ್ಮೆ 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 ಗೊತ್ತಿಲ್ಲ, ಅಮ್ಮೆ. ಕೆಲವು ಸಮಯ ಗೊತ್ತಿ ಪರಬು ಬರ್ತದೆ ನೆನಪೆ. ಅಂದ. ಆ, ಹಾ ಹಾ ಹಾ. ಪರಬು ಎಂತ? ಏನಪ್ಪ? ಈ ಪಡ ಆ ಈ ಪಡ ಉಂಡು ಉಂಡು. ಬೊಕ್ಕ ಮದುವೆ ಯಾರೇ ಬರ್ತಾರೆ. ಬೇಗ. ಮದುವೆ ಆದ? ಮದುವೆ ಆಗಿದ್ದಾನೆ ಯಾರೇ ಮದುವೆ ಬರ್ತಾರೆ. ಇಂಚವು. ಆವು. ಆ, ನಂತೆ. ಹಾಗೆ. ಆ ಜೋಕುಲು ತೂವಡು ರಡ್ಡು ಎನ್ನನ್ನು ತೂನಗ ಅರಾದು ಬತ್ತೇರು ಪ್ರೀತಿ. ಆ ಮೋಕೆ. ಓಕೆ ಓಕೆ ಅಂಚ ಅಂಚ ಒತ್ತ ಸಮಯ ದುಃಖ ಮೇಡ ಅಮ್ಮೆ ಸೈ ಸಾವು ಮಾಡ್ಕೊಡತ್ತ. ಅಂದ್ರೆ ಏನ್ ಬರ್ತಾರೆ? ಅಮ್ಮೇರನ್ ಸೃಷ್ಟಿಲ ಇದೇ ಬರ್ತೀನಿ, ಅಮ್ಮೇರನ್ ಕೆರ್ನಿಲ್. ಸಾವಂತ್ರಿ. ಅಮ್ಮೇರನ್ ಸಾವು ಬರ್ತೀನಿ. ಯಾ. ಬೊಕ್ಕ ಇಲ್ಲ ಈರ್ನ ಖರ್ಚಿಗೆ. ಕೆಲವು ಸಮಯ ಮೀನು ಅಪ್ಪನ ಸೈತೀನಿ. ಸರಿ. ಸಾವು ಮಾತ್ರ. ಸಾವು ಮಲ್ತು ನೀವು. ಯಾರು? ಬೊಕ್ಕ ಅಂಚೆ ನಿಂಕು ಸಾಗೆ. ಬುಡದಿ ಬುಡದಿಗೆ ಯಾರು? ಆಯ್ತು. ಬುಡದಿಲ್ಲ ಈರೆ. ಬುಡದಿಗೆ ಯಾರು? ಎನ್ನ ಬುಡದಿಲ್ಲ ಸೈತಿನ. ಅಂದ. ಬುಡದಿಲ್ಲ ಬೇರೆ ಸಾವು. ಯಾರು ಸಾವು? ಬೊಕ್ಕ ಶಾದಿನ ಬಣ್ಣ ಕೊಂಚ ಬೊಗ್ಗಿನ ಸೈತಿ. ಐತ ಸಾವಿರ ಮೇರೆ. ಏ ಬಾಸಗಿಟ್ಟೆ. ಬೊಕ್ಕ ನಮ್ಮ ಊರ್ದಿತ್ತಿನಗಲ ಊರ್ದಿತ್ತು ಸಾವು ಮಲ್ಪುನ ಬೇಲೆ ಐತಿ ಏರನ್ನ ಅನಾಥ ಸಾವು ಆಯನ. ఆయన ಇಲ್ಲಲ್ಲ ಗೊತ್ತೆ ಓಡಕ್ಕ. ಅಂದ. ಅಯ್ಯೋ ದೇವರ, ఆయన ಬುಡದಿ ಗುಳಿಪುಣೆ ಕೋಡಗ ಬಣ್ಣ ಮೂಡು ಒಂಜಿ ಸಾಮಾನು ಇಜ್ಜಿ, ತರಕಾರಿ ಇಜ್ಜಿ, ಮುಂಚಿಜ್ಜಿ, ಅರಿಜ್ಜಿ ಉಣೋಡತ್ತ ಇಂದೆ ಪೂರ ನಿಂಗೆ ಬೇಗ. ಯಾಕಂದ್ರೆ ಸೈತಾರಂದು ಬಂದವರು ఇక్కడ ಸಾವು ಆಡು ಬಂದವರು ಇತ್ತೆ ಪುಲಿ ಮುಂಚಿ ಹೋಯಾಕೆ ದಾದ ಬಾತಿರು ನಂದು ಜಾಬ. ತುಂಬು ತುಂಬುದ ಕಟ್ಟೆವು. ಆ ತುಂಬುದ ಬಡಿದ. ತುಂಬುದ ಬುಡದಿಲ್ಲ ಅಡಾಡ ಬುಡದಿಕ್ಕೆ ಒಂಜೆ ಬುಡದಿ. ఆయన కథకి మనవాడాడు. ಯಾನು ದಾಯಲೆ ಕೂಡ ఆయన ಗೊತ್ತುన్నా ಇನಿಕಾಲ ನಿನ್ನ ಆಶೆ ಲೆಕ್ಕನೆ ಈ ಸಾಂತೋಲ್ಗೆ ಮಧ್ಯೆ ಮತ್ತು ಕುರಿಯತ್ತೈ. ಆ ಪರಬರೆಯಾದ ಮದ್ಮ್ಯಾಯೆ ಮದಿಮ್ಯಾದ ಇನಿ ಕಾಣಗ ಸ್ಥಿತಿಗರಿದ್ದಾನೆ ಮೂರಂಜಿ ಆಣು ಬಾಲನು ದುಂಬುದ ಬಡಿದ. ಅಯ್ಯೋ ಆ ಪೆದ್ದಿ ಆ ಪೆದ್ದಲಾದ್ರೆ ಇಂದು ಬದುಕೆಲ್ಲ ಸಾಧ್ಯಜ್ಜಿ. ಇನಿಕಾಲ ನಿಕ್ಕು ಮಾಡಾದಿಯಾನ ಮದುವೆ ಮದ್ವೆ ಆದ ಬೈದಿನಿ. ಮುತ್ತ ಸರ್ವ ಸಂಪತ್ತುಲ ನಿಕ್ಕಂದೇ ಎಲ್ಲ ಮಗ ಆಯೆ ಸೈಯೋಡು ದಾನ ಹೋಯಿ. ಚಿಂತೆಯೊಂದಿಗೆ ಅಕ್ಕ ಏನೇ ಓ ಅಕ್ಕ. ಚಿಂತೆಯೇತಕಕ್ಕ, ಕಾರ್ಯವ ಮುಂದೆ ಕೈವಿಲಕ್ಕ, ಕತ್ತಲೆಯು ಕಾನನವನ್ನು ಪುಕ್ಕಲೆ ಪುಕ್ಕಗಲೆಯು ಮುಗಿಸುವೆ. ಅಕ್ಕ. ದಾದ ಮಗ. ಈ ಚಿಂತೆ ಮಲ್ಕೊಡಕ್ಕ, ಇನ್ನು ಮೋನದ ರೆಕ್ಕಿ ಬೇಜಾರಾಗುದು. ಮೋನೆ ಬಾರ್ದು ಅಕ್ಕನ. ಎಂಟ್ಲ ಏನ ಅಕ್ಕನ್ ತೂನಗ ಮಸ್ತ್ ಉಂದಾಪು. ಬೇಜಾರಾಪು. ಬೇಜಾರಾಗ್ತದೆ. ಬಾಡ್ದು ಗೊತ್ತಿನಕ್ಕೆ ಪೂರ. ಅಕ್ಕ. ಬೇಜಾರಾಪು ತೂನಗ. ಯಾರು ನರಮನಿದ ಕಾರ್ಯ ಕಾರಣ ಈ ಅಕ್ಕ. ನಿನ್ನ ನೆಮ್ಮದಿ ಎನ್ನ ನೆಮ್ಮದಿ, ಎನ್ನ ನೆಮ್ಮದಿ ನಿನ್ನ ನೆಮ್ಮದಿ ಎತ್ತಿರ ಯಾರು? ಬೊಕ್ಕ ಈರ್ ನೆಮ್ಮದಿ ಇತ್ತಗ ಈರ್ನ ಅಕ್ಕ ನೆಮ್ಮದಿ ಇಪ್ಪೇನು, ಈರ್ನ ಅಕ್ಕ ನೆಮ್ಮದಿ ಇತ್ತಗ ಯಾರ್ ನೆಮ್ಮದಿ ಇಪ್ಪೇನು, ಯಾರ್ ನೆಮ್ಮದಿ ಇತ್ತಗ ಈರ್ನ ಅಕ್ಕ ನೆಮ್ಮದಿ ಇಪ್ಪೇನು ಅದೇ. ಅಂದ ಬಂದ ಅಂದ ಅಂದ. ದುಃಖ ಕಷ್ಟ ಕೇಳೋಣ ಅಕ್ಕ. ಈ ಇದ್ದಲ್ಲೇ ಬೇರೆ ಈ ದಹಾಯಕ್ಕೆ ಬೇಜಾರು ನಿನ್ ಕಪ್ಪಳೆ ಕೊಡು. ಅಣ್ಣ ಕೇಂದ್ರಲ್ಲ ಸತ್ಯಗಳ. ಯಾನ್ ಇಂಚಿತು ಅಂತ ಯಾನ್ ಅರ್ಧ. ಅಂದಮೆ ಎದ್ದು ಬಾತಿರ ತಾನೆ ಓಂಗೇರ್ನು. ಕೇಂದ್ರ. ಯಾನ್ ಅಂಚಿತು ಹೋಗಿತ್ತಿನ. ಸತ್ಯಗಳ ಕೇಳಿದ್ದಕ್ಕೆ. ಏ ನಂಬೆ ಬೇಲೆದಾಗ್ಲಿ ಕೆಬಿಕೆ ಏನೇನೇ ಬರ್ಲಿ. ಬಲ್ಲಿ. ಇದನ್ನ ಒಂದಕ್ಕೆ ನಾಲ್ಕು ಸೇರ್ಸ. ಆ ಈ ಐಟ್ ಒಂಜಿ ಬಿಸಿ. ಇಲ್ಲವೇ? ಓ. ಏನು ಹಾಕಿದಲ್ಲ? ಇಜ್ಜಪ್ಪ, ನಿಕಲ್ ದಾಲ ಪಾತ್ರೆ. ಇಜ್ಜವಲ್ಲ? ನಿಂಗೆ ದಾಲ ಕೇಂದ್ರ ದಾಲ ಕೇಂದ್ರ ನಿಕಲ್ ಪಾತ್ರೆ. ಇಜ್ಜಪ್ಪ. ಸತ್ಯೊಳಗೆ ಇಟ್ಟಿದ್ಯಾ? ದಾಲ ಕೇಂದ್ರ ಪಾಡಿಗೆ ಪಾಡಿ ಅಂದಿಲ್ಲ. ಸತ್ಯೊಳಗೆ ಇಟ್ಟಿದ್ಯಾ? ಸತ್ಯೊಳಗೆ ಇಟ್ಟಿದ್ಯಾ? ಕರ್ತಿದ್ದಲ್ಲ ಕರ್ತಾರಂದಿಲ್ಲ. ಕೇಳಿದ್ಯಾ? ಕೇಂದ್ರ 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 ಕೇಂದ್ರ. ಕೇಳಿದ್ಯಾ? ಅವು ಅವು ಆಯ್ಲೆ ತೋದು ಕರ್ಪುರನ್ ಹಣ್ಣು ಕೇಂದ್ರ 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 ಕೇಂದ್ರ. ಎಲ್ಲಿಗೆ? ಕೇಳತ್ತ. ಕೇಂದ್ರ ಪನ್ಪುಜಿ ನಿಕಲ್ನ ಗುತ್ತದ ವಿಷಯ ಪನ್ಪುಜಿ. ಬಾಯರ್ ಬಲ್ಲಿ ಇದಾರೆ. ನಿಕಲ್ನ ರಂಜಂತ ಗುತ್ತದ ಮಸ್ತ್ ಉಂಡು. ನಂದು. ಮನೆಯ ಬಲ್ಯವು. ಏಡದ ಪನ್ಪುಜಿ. ಈ ಬೇಲೆದೈ ಅಂದ. ಬಂಡಿ ಬೇಲೆ. ಬಾಡಿನ ಬಾಡಿನಪ್ಪು ಗೊತ್ತುನತ್ತ. ಆ. ಬಂಡಿ ಮೇಲೆ ಬಾಡಿನ ಉಪ್ಪು ತೆಕ್ಕಿ ಬಟ್ಟಾಣ ಗೊತ್ತುಂಟು. ಆಯ್ತು, ಮತ್ತೆ ಪಕ್ಕದ ಕೊಚ್ಚು ನುಗ್ಗು. ಏ ನಿಕ್ ಬಟ್ಟೆ ನುಗ್ಗಾಡು ನೀರು ಬಂದಿನಿ. ಬಾಡಿ ಇರೇಟ. ಏಯ್ ನಮೆ. ಒಳ್ಳೆ ಬಟ್ಟಲು. ನುಪ್ಪು ಬಾಡಿ ನಮ್ಮ ಹಾಡಿಗೆ ಮಿಂಚಿನದು. ಆ ಬೇರೆ ಆ ಬೇರೆ ಆಯ್ತು ಮಲದ ಹೊಟ್ಟಲೆ. ಗೊತ್ತಾಗ್ತಾ ಆವು. ಅವ. ದುಂಗು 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 ದುಂಗು. ಪನ್ಪುಜ. ದಿಕ್ ಹಾಗೆ ಇಂಕ್ ಮೂರು ಜನಗಳಿಗೆ ಗೊತ್ತಾಣ ತಾನೇ ಅವು. ನಾವು ನಿನ್ನತ್ತಾರ ಬಾಕಿ ಮಾಡ ಕನ್ನಡ. ಓ ಏನು ಅವಳಿಗೆ ಕೊಚ್ಚಪ್ಪಡಿ. ಏಯ್ ನಾವಿ ದಿಚ್ಚೊಂದುಪ್ಪ ನಾವು ತಲೆ ಕಟ್ತೀವಿ. ಕಡ್ತದ ಕೊರ. ನಿನ್ನನ್ನು ಪ್ರಧಾನ ಅದೇ. ಆತಿ ಆತಿ ಮಲ್ಪೇದು ಬನ್ನಿ. ಸದ್ಯದ ಮಟ್ಟಿಗೆ ಪ್ರಧಾನಿ ಗೊತ್ತು. ಹೌದಾ? ಗಲಾಟೆ ಅವನಿಗೆ ಅಲ್ಪ. ఒక ಊರ್ದಕ್ಕೂ ದೂರ ಸೇರಿದ ಎತ್ತಿನ ಎತ್ತಿನ ಈ ಒಂಜಿ ಹೊರತು ಪ್ರಧಾನಿ ಗೊತ್ತು, ಬಾಕಿದ ಹೊರತು ಕಾಣಲ್ಲ. ಈ ವಾ ಗಲಾಟೆ ಎಲ್ಲ ತಪ್ಪಾದ ಬರುವ. ಅವ ಮಗ. ಬಲೆ. ಇಂದು ವ್ಯವಸ್ಥೆ ಇಂಚಿನ ಬೋರ್ಡು ವ್ಯವಸ್ಥೆ ಮಾಡ್ಕೊಡವ. ಈ ಮಂಡ್ಯ ಚಾಲ್ ಪಡಿಸಿ. ಏ, ಇಂಚಿನ ಉಂಟು ಅವ. ನೀನೇ ಜನ ಲೆಕ್ಕ ಬರ್ತದ ಮಗ, ಯಾನ ಎಟ್ಟೆ ಅಂತ ಎಣ್ಣೆ ಎಣ್ಣೆ ಇಂದ ಯಾನ ಹಂಚಿ ಹೋದಾಗ ನಿನ್ನ ಬೇರೆ ದೈವ ಮಂತ್ರ ಗೊತ್ತದ. ಅಂತಯ್ಯ ಎನ್ನ ಅಕ್ಕಂತದ್ದು ಇಂಚ ಉಂಟು. ಯಾರು? ಅಕ್ಕನದು. ಅಕ್ಕಂತೂ ಇಂಚವಂತೆ ಇಂಚವಲ್ ಮಾರ್ಲು. ಕಣ್ಣು ಕುತ್ತದಪ್ಪೆ. ಓ ದೇವೇರ, ಅದು ಇಂಚ ಇಂಚ ಪಟ್ಟ ಪೂರ ಸರಿ ಗೊತ್ತಾಗ್ತದ. ಏನ್ ಉಲಾಯಿ ಪೋಲೆ ಉಲಾಯಿ ಪೋಲೆ ಎಂದು ಬಂಚಿನ ಆತೆ ಬೇಕಾದ. ಕಣ್ಣೋಜಿ. ತಪ್ಪ ತಪ್ಪ ತಪ್ಪಂಡಕ್ಕಮ್ಮ ತಪ್ಪಂಡಕ್ಕಮ್ಮ ಅಕ್ಕಮ್ಮ. ಅಕ್ಕ ಇಕ್ಕು. ಅಕ್ಕ. ಅಲ್ಲ ಅಲ್ಲ ಅಲ್ಲ, ಓ ಕಣ್ಣೋಜಿಂದ ನಮಗ ಈ ಅಂಚಿಟ್ಟಿಗೆನ ಏನಂತದು? ಓ ಎನ್ನ ಅಕ್ಕಂತದ್ದು ಅಂಚವಲ್ಪನ ಆವ ಅಂಚವಲ್ಪನ. ಇದು ಆತನ ಚಟ ಉಂಟದ. ಇಂಚ ಬಂದಿನಿ ಬೋಲೆ ಇದು ಬಂದಿನ ಉಲಾಯಿ ಬೋಲೆ. ಚಟನ ಪೂರ ಬಿಲ್ಪೇದಿದ್ದ. ಈಗ ಗಂಟು ಮಾತೆ ಕಣ್ ಸನ್ನೆ ಬಾಯಿ ಸನ್ನೆ ಕೈ ಸನ್ನೆ ಮಲ್ತಿ ಮಲ್ತಿಲ್ಲ ಪ್ರಯೋಜನ. ಪನ್ನಿ ಹಿರಿಯ ಮದ್ಮೆ ಆಗ್ತಿದ್ದೆ ಅಂಚ ಮಾತ ವನೋಲೆ ಅನ್ನೊಂಜಿ ಒಂಜಿ ಪೊಣ್ಣು ಕೊಂಚ ಹೋದು ಇಂಚ ಅಲ್ಪೊಲೆ ಒಲ್ಲ ಇವಾಗ ಮಗಲ್ ಇತ್ತು ಇಂಚ ಪಂಡಿನ ಅಂಚ ಪಂಡಿನ ವಿಷ ಆಂಡ ಇಂಚಪ್ಪ ಐತೆ ಕೂಡವರ ಕೆಟ್ಟಿದ್ದಾರೆ. ಕೆರ್ಪೆ, ಕೆರ್ಪೆ. ಬಾಬಾ ಈ ರೀತಿ ನಾನು ಎತ್ತು ಮಾಡುವೆ. ಅವು ಜಾಗ್ರತೆ. ಅವು ತಿರ್ಕೊಲಿ ತಿರ್ಕೊಲಿ. ಅಲ್ಲ ಅಲ್ಲ. ಇಚ್ಚಿದೆ. ತೀರ್ಕೊಲೆ. ಅಲ್ಲ, ನಿನ್ನ ಎದುರು ತೀರ್ಪು ಮಂಡಿ. ಎಲ್ಲ ಕಡೆ ಚವಲ್ಪನೆ ಎಲ್ಲ ಕಡೆ ಚವಲ್ಪನೆ. ಅಂಚ. ಅಕ್ಕ ಬಂದ್ರೆ ಏರು ಗೊತ್ತುನಾ? ಅಕ್ಕ ಬಣ್ಣ ಅಕ್ಕಡಿ. ಮಹಾರಾಣಿ. ಹ್ಞೂ ಮಾರಣಿಗೆ ಅಂಚ ಬಣ್ಣೊಲಿಯ. ಅಡ್ರವಲ್ಲಿ. ಇತ್ತೆ ಇರು ಬೋಲೆ ತೀರ್ಬೋಲೆ. ಗೌರವ ಗೊತ್ತು. ಇತ್ತೆ ಇರು ಬೋಲೆ. ಸರಿ. ತೀರ್ಬೋಲೆ. ವಾಹ್ ತುಲಿ ಮದ ಗಜ ದಾಮಾನ ಇಂಚ ಪೀಂಟ್ ಉಂಟು. ಯಜಮಾನಿ ಮೈ. ದಾಲ ಜೀರ್ ಬೋನಗ ಪೀಂಟುನನೇ. ಏ. ಓ ಯಾನ್ ಕೋರ್ನು ತೂಯಿನತ್ತಡೆ. ಬೊಕ. ಅವೇ ತೋಜನಗ ತೂ ಒಂದು. ಹೆಜ್ಜೆ ಬಂದ್ರು. ಜವಲಟಿಗೆ ಏನು ಪೀಠವನ್ನು ತಿರುಗುತ್ತದೆ. ಇತ್ತೇನೆ ಈ ನಮ್ಮನೆ ಪೀಂಟ್ ಉಂಟು ಜವನಾಟಿಗೆ ಭಯಂಕರ ಪೀಂಟ್ ಆಂಡಲ ಇರ್ನ ಬಾವಿರ್ನ ಯೋಗ ಯೋಗ. ಇದು ನನ್ನ ಪ್ರಧಾನಿ ಮಲ್ಪ ಈತ ಬೇರೆ ನೀ ಮಲ್ಪ. ಆವೋ. ಆಯ್ತು. ಹೇಮನಾಥೆ. ಹೇಮನಾಥ. ಹೇಮನಾಥ. ಬಲಮ್ಮ. ಬಲನಾಥ ಹೇಮನಾಥ ಮಾನ್ಯ. ಮಮಣ್ಣ ಇರುವ ದಾಯಕಲೆತ್ತರು. ಆ ಆ ಆ. ಮಾಮಣ್ಣ ಇರುಳ ದಾಯಕಲೆತ್ತರು. ಮಾಮಣ್ಣ ಇರುಳ ಕಲ್ಲೆ ಬಂಜರ ಗುಣಸುನು ಗುರುವರ ಎಂಕುಲ ಬಂಜರ ವನಸುನ ಬಂಜರ ಹೋಳಿಗೆ ಬಂಜರ ಪಾಯಸ ಬಂಜರ ವನಸುನು ಗುರುವರ ಎಂಕುಲ ಪಂಡಿತ ಆಸೆಗ ಬೈಕೆಯಾನು ಮಾಮಣ್ಣ ಮಾಮಣ್ಣ ಇರಲ ತಾಯಗಲೆತ್ತರು ಮಾಮಣ್ಣ ತಾಯಿ ಪನ್ನಿಯೇ ಮಾಮಣ್ಣ ಇರು ತಾಯಗಲೆತ್ತರು ಪಲ್ಲೆ. ಈಗಾದ ಅಲ್ಪಣೆಯ. ತಾಯಿ ದೂರದ್ದು ಬಂದಾಗ ಒಂಜಿ ಬಾತ್ ಕೊಯ್ ಬರ್ತದೆ ಇಂಚ. ಮಾಮಣ್ಣ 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 ಇಲ್ಲೆತ್ತರತ್ತೆ ಹೊರ ತಟ್ಟಿದೆ. ತಟ್ಲಿ ಆಯ್ತಾ? ಮಾಮಣ್ಣೆ ನೀನಂತ ತಟ್ಟನ್ನ ಮಾಮಣ್ಣ ನಾಲ್ಕು ಜನ ತಟ್ಟೋಣ ಒಬ್ಬ. ಹೆಚ್ಚಿನವೇ? ಪುಕಿಯಲ್ಲಿ. ಆಯ್ತು, ಆಯ್ತು. ತಟ್ಟಲೆ. ಆಡಿಗೆ ತಟ್ಟಿ. ದಾದಾಟಿಯ? ಇಕ್ಲ ಕೊಚ್ಚಿಯಾಟ? ಮಾಮಣ್ಣ ಬಲೆ ಜನ ತಟ್ಟೆ. ಈ ದಾದ ಬರ್ತದಿತ್ತ? ಚಲಿಲ್ಲ ಮಿತ್ತು ಬೆಳಕಾಯಿ ಬಿಡ್ಲಕ್ಕ. ಮಾಮಣ್ಣ ದಾದ ಬರ್ತದೆ. ನಾನು ಅವಳು ಅವಳು ಗುರಿದ ತುಂಬಿತ್ತು. ಗುರಿದಿತ್ತು. ಗುರಿ. ನೀಲಗಿ ಆಗಿ. ಒಯ್ತ ಗುರಿ, ದಾಯಿ ಗುರಿ. ಅವು ಒಂದು ಒಂದು ದೈನಗಿಯರ. ಹೋಯ್ತಾ ಕಿರಿಯಾಗಿದಾನ? ಹತ್ತು ಬರಲಿಲ್ಲ ಬಾರದೆ. ಬಾರಿ ಕುರ್ಲೆ. ಕುರ್ಲೆ ನಡೆಯರು. ಕುರ್ಲೆ ನಡಿಯರ. ಬಾರ್ಗ. ಮಾಮಣ್ಣ. ಮೂರು ಕುರ್ಲೆ ಜೊತೆ ಆಟ ಮಾಡ್ತಾನೆ. ಮಾಮಣ್ಣ ಬಡಾಪು. ಇದು ಪಂಜರ ಒಳಸು ಪೂರ ಕುರ್ಕ. ಒಣಸು ಕೊರ್ಕ. ಹಾ. ನಿಕ್ಕ ಬೋಡಿತ್ತಿನ ತಿನ್ನಾಲೆ ಕೊರ್ಕ. ಹಾ. ಹೌದು, ಒಂದೊಂದು ಕೇನದ ಕಜ್ಜಿಕೊಂಡು ಕಟ್ಲೆ ಬಸಾಲ ಉಂಟು. ಚೀಪೆದ. ಬೊಕ ಚೀಪೆದ ಓಲಗ ಉಂಡು. ಒಳಗೆ ವಚ್ಚಿ. ಓಲಿಗೆ ಉಂಡು. ಅವಚ್ಚಿ. ಲಾಡು ಉಂಡು. ಅವಚ್ಚಿ. ಜುಲಾಬ. ಹಾ, ಅವು ಇದ್ದೀನಿ. ಅವು ನಿಕ್ಕಲಾಯ್ತು ಅವು. ಇದ್ದೀನಿ. ಅವು ಕೂಡ ಸರಿ ಗೊತ್ತ ಮಾನಸಿಕ ಆಗಲ್ಲ. ಅದೇ ಮಾಮಣ್ಣ. ಇದೇ ಪೋಡು ಮಗ. ಇದೆಯಾ? ಇಲ್ಲಡೆ ಬರೆ ಬಲ್ಲಿ ಮಗ ವಿದಯಪುರ. ಮೀನೇ ತೂಪುಳೆತ್ತು ತಿನ್ನೇ ತಿರುಪುಳೆತ್ತು. ದಮ್ಮುಂಡು ಬಿದೆ. ಇದೇ ಇದೆ ಸೌಂದರ್ಯ ತೂವಡು. ಅವಲತ್ತು. ಕಾಡಿಗೆ ಪೋಡು. ಕಾಡು ಕ್ಯಾಡು ಬೋಡು ನಮ್ಮ. ಕಾಡು. ಕಾಡು ಕಾಡು ಬೋಡು. ಕಾಡು ಹೆಚ್ಚಿನ ಉಂಡು. ಕಾಡುದ ಮಲಮಲ್ಲ ಖಾರ ಕಡ್ಡಿಲು. ಅಂದ. ಹೆಚ್ಚಿನ ಕರಡಿ. ಕರಡಿ ಕರಡಿ. ಕರಡಿ ಕರಡಿ. ಹಾ. ಕರಡಿ ಉಳ್ಳ. ಹಾ. ಮಲ್ಲ ಮಲ್ಲ ಬೀಲಿ ಉಳ್ಳ. ಬಿಲಿ ಬಿಲಿ. ಬಿಲಿ ಉಳ್ಳ. ಹಾ. ಅವು ಲಾಯ್ಕ್ ಲಾಯ್ಕ್ ಅಂತ ಬರ್ಕೊಂಡು ಗೊತ್ತು. ಹಾ. ಯಾಮೆ ಉಳ್ಳ ಮಲ್ಲ ಮಲ್ಲ ಯಾಮೆ. ಅಂದ. ಹಾ. ಮಲ್ಲ ಮಲ್ಲ ಮುಯ್ಯರುಳ್ಳ. ಹಾ, ಮಲ್ಲ ಮಲ್ಲ ಆನೆಲುಳ್ಳ. ಗೊತ್ತು. ಬಲವರ ಸ್ವಚ್ಛ ಚಿತ್ರಪಟ ಮಾತ್ರ ಸುಯಿನತಿ. ಕಾಡು ಬಲ. ನಿಜ ಗೊತ್ತಾ ನೀವು ಒಂಜಿನಲ್ಲ. ಅಂತೂ ಕಾಡುಗೆ ಬಲ್ಲ ತಜ್ಬ. ಕಾಡು ಬಲ. ಮಾಮಣ್ಣ ಕಾಡು ಬಾದ. ಪಂಜರ ಒಳಸು ಅಡ್ಗೊಡ್ತಾರೆ. ಬರ್ತಾರೆ. ಉಣಸು ಬರ್ಪ ಉಣಸು ಬರ್ನ ಬರ್ಪನ ಕಾಡಿಗೆ. ಅಬೋಯ್. ಆ ಬೈ. ಏನೆಲ್ಲ ಕಂಡ್ರೆ ಇಲ್ಲಿ? ಪಂಡ್ರೆ ಇಲ್ಲಿ. ಕಾಡು ನಿನ್ನ ಕಾಡು ಬೆಳೆಸೋದು ಅಂತ ಇಲ್ಲ ಅಂತ ಹೇಳ್ತಾರೆ. ಆ ಬಚ್ಚು ಬಚ್ಚು ಬಚ್ಚು. ಇಲ್ಲೇ ಬರೋ- ಅಲ್ಲೆಲ್ಲ ಗೊತ್ತಾಂತೆ ನಮ್ಮ ಬೋರ್ಡ್. ಅಂದ. ಇಜಿನ ತೋಜುಂಟ. ತೋಜುಂಡು ಅಕ್ಲೆಗ್ ತೋಜುಂಡು ಸರಿ ನೇರ್ಪೇರು. ಹಾ, ಬಚ್ಚಿ ಬಚ್ಚಿ. ಆ, ಆ, ಬಲ ಬಚ್ಚು. ಹೋಯ್ ಹೋಯ್. ಬಲ ಉಣಗೆ ಬರ್ತದೆ, ಬಲ. ಹೋಯ್. ಪ್ರಿಯರ ಬಾರೆ ಪ್ರಶಾಂತವಾದ ವಾತಾವರಣ ಯಾ, ಅವೇ ಒಂಜಿ ಕಡೆ ಉತ್ತರಲ್ಲಿ ಉಂಟುಜಿ. ಉಚ್ಚ ಅಡಿಚ ಮಲ್ತಂದೆ. ಕಮಲಾತ. ಮಾಮಣ್ಣ. ಇಲ್ಲ ಸಸ್ಯ ಶ್ಯಾಮಲಾದ ನಿತ್ಯ ನಿರ್ಮಲಾದ ತೋಪಿನವು. ಬಚ್ಚ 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 ಬಚ್ಚ. ಆ ಸುಪ್ರಸನ್ನ ವಾತಾವರಣ, ಶಾಂತ ಭವನ. ಹಾ. ಗೊತ್ತಾಗಲ್ಲ? ಮಾಮಣ್ಣ. ಮತ್ತೆ ದಾದ ಉಂಟು. ಇದು ನಮ್ಮ ದೇವರು. ಅಲ ಮೂರ್ತುಲ, ಏನ್ ಹೇಳ್ತದೆ ಇಂಕುಲ? ಹೌದಲ್ಲ? ತ್ರಿಮೂರ್ತಿ. ತ್ರಿಮೂರ್ತಿಲು. ನಡುತ್ತ ಈ ಉಷ್ಣ. ಉಷ್ಣದೇವಿ. ಏ, ವಿಷ್ಣುದೇವಿ. ವಿಷ್ಣುದೇವಿ. ಹಾ. ಆ ಭೇದ ಪರಮೇಶ್ವರ್. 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 ಈ ಭೇದ ಬಿರ್ಮೆ. ಬಿರ್ಮೆ ಬಿರ್ಮೆ. ಹಾ, ಆ ಅವತಾರ. ಭೇದ ಗಣ ನಡು. ಬಸ್ ದೇವರು ತೋರಿಸಿದಕ್ಕೆ ಅಡ್ಡಬರುಡು ಅಡ್ಡಬರು. ದೇವರ ಅಡ್ಡಬರು. ದೇವರ ಅಡ್ಡಬರುಡ. ಅಡ್ಡಬರುಡು. ಹೆಚ್ಚು ಅಡ್ಡಬರುಡು. ಅಲ್ಲ, ಅಂಚ ಅಂಚ ಕರಿ ಮಂಡೆ ಮಂಡೆ ದಿತ್ತು ಪೋ. ಅಡ್ಡಬುರ್ನ ದೇವರಿಗೂ ವಿಷ್ಣುದೇವರು ಅಲ್ಪದ ಇಂಚ ಕೊಡ್ತೇನೆ. ತಥಾಸ್ತು, ಬೇಡಿದ್ದನ್ನು ಕೊಟ್ಟಿದ್ದೇನೆ, ಮತ್ತೊಂದು ಮನೆಗೆ ಪೋ. ಇಂಚಿನ ಕೇಳುವ, ಇಂಚಿನ ಕೊಡ್ತೇನೆ. ದೇವರು ಇಂಚಿನ ಕೊಡ್ತೇನೆ. ಬಲ್ಲೆ ಕಟ್ಟಿ. ಕಡುಪು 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 ಅರೇನು ಸುರ್ಕಿ ಬಣ್ಣ ಕಾಡಿಲ್ಲ ತವತ್ತು ಬೊಕ ಕಡುಪು ಕಡುಪು ಬಲ್ಲೆನ್ ಕಡ್ಪಂತ ಬಕ್ಕ ಕಡ್ಪು ಯಾನ್ ತಲೆ ಕಟ್ತದ ಯಾನ್ ಕಟ್ಪೊಲೆ ಎತ್ ಕೈ ಕಡ್ಪುರ ನಡು ಕಡಿಯು. ಪ್ರಧಾನಿ ಪ್ರಧಾನಿ వచ్చా. ಪ್ರಧಾನಿ ಎಂದು ಕರ್ತದೇ ಪ್ರಧಾನಿ ಅವಳು ಪ್ರಧಾನಿ ಆಗಿ ಕಟ್ಕೊಂಡು ಹೋಗಿ ನಮಗೆ. ಜನರ ಹೆಂಗೆ ಹೋಗಿ ಕೈ. ಅದೇ ನಮ್ಮ ಗೊಪ್ಪುಗ ನಮ್ಮ. ಗೊಪ್ಪುನ. ಹಾ. ಪೂಜಿಸನ. ಪೂಜೆನ. ಗೊಪ್ಪುನ. ಎಂಚಿನ ಗೊಪ್ಪುಗ? ಎಂಚಿನ ಗೊಬ್ಬುಗ? ಇದು ಚೆಂಡು ಗೊಬ್ಬುಗ. ಚೆಂಡು. ಚೆಂಡು ಗೊಬ್ಬುಗ. ಆಹಾ, ಚೆಂಡು ಬುರ್ಚಿ, ನಮ್ಮ ಕಣ್ಣ ಮುಚ್ಚಾಲ ಆಟ ಗೊಬ್ಬುಡು. ಅಣ್ಣ ಮುಚ್ಚಾನ. ಹಾ. ಏಳು ಸುರು ಕಣ್ಣು ಮೂರು. ಏಳು ಸುರು ಕಣ್ಣು ಮುಚ್ಚಿಡೆ. ಸುರು ಕೀರಿ ಕಣ್ಣು ಮುಚ್ಚಿಲೆ ಮಾಮ. ಆ ಇರಿಗೆ ಅಂದಾಜು ಮದುವೆ. ಎನ್ನಲೆ ಕಣ್ಣು ಮುಚ್ಚವೆ. ಈಗ ఆయన ಮುಚ್ಚಾರ. ಹಾ, ಹಾ. ಸುರುಕು ಕಣ್ಣು ಮುಚ್ಚಡೈನೆ ಈ, ರಡ್ಡನೆ ಕಣ್ಣು ಮುಚ್ಚಡೈನೆ ಇಲ್ಲಿ ಕುಸ್ತು ತಡೆಯ. ಸುರುಕು ಈ ಬಕ್ಕ ಮೇಲ್ ನೀರು ರಡ್ಡೆ ಒಂಜೆ ಕುಟುಂಬ ಬಕ್ಕ ಒಂಜಿ ರಡ್ಡೆ ವರ್ಷ ಬಕ್ಕನೆ. ಮುಚ್ಚಿದೆ. ಕಣ್ಣು ಮುಚ್ಚು. ಹಾ, ಕಣ್ಣು ಕಣ್ಣು ಮುಚ್ಚು. ಬಲ ಬಲ ಕಣ್ಣು ಕೊಂತು ಕಟ್ಟೆ ಬಲ. ಈ ಕಣ್ಣು ಕೊಂತು ಕಾಟು ಮೂರು ಸುತ್ತು ತಿರುಗಾಡು ನೀನು ಹಂಗೆ ಮೂಲೆ ಬುಡ್ಕೊಂಡು ಬಕ್ಕ. ಏನಾರು ಬುಡ್ನ ಮಗ. ಏನಾರು ಬುಡ್ದು ಜಿಗ್ಲೋಡೆ ಒಪ್ಪದು. ಮೂಲೆ ಎಂಕ ನಾಡ್ದು ಬತ್ತುಡಿ. ಬಕ್ಕ ಈ ನಾಡ್ದು ಬತ್ತು. ಹಾ. ಅಂಚ. ಅಂಚ ಅಂಚ. ಅವ ಕಣ್ಣು ಕುಂತು ಕಟ್ಟುವೆ. ತೋಜು. ತೋಜಕ. ಕಟ್ಟೆ. ಮೇಲೆ ಕಟ್ಟಿದ್ದೆ ತಿಟ್ಟು ಬತ್ತು. ನಾನು ನಾನು ಕಟ್ಟರಾಗ ಮಿಟ್ಟಿದ್ದೆ ತಿಟ್ಟು ಬತ್ತು. ಕಣ್ಣು ಮಿಟ್ಟಿತ್ತ. ಮಂಡಿ ಮಾತಿನ. ಕಣ್ಣು ಕಟ್ಟನಾಗ ಇಟ್ಟು ಕುಂತು ಮಾರಿ ಕಟ್ಟರ. ಹಾಂ. ಅವನ. ತುಮಾರೇ ಪಾತ್ರವಲ್ಯ ಕಟ್ಟನಾಗ ಓಡಾಡಿ ಹೋಗ್ಬೇಕು ಉರ್ಜ. ಹಾ, ನಾಡ್ದು ಬತ್ತು. ತಿರ್ಗ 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 ಮೂಸು ತಿರ್ಗ ಕಣ್ಣ ಮುಚ್ಚೆ. ಕೂಡೆ. ಮುತ್ತಿನ ಮೂತೆ. ಹೋಯ್ತು. ನಮ್ಮಯ ಪಕ್ಕಿ ಬಿಟ್ಟೆ ಬಿಟ್ಟೆ. ಮಾಮಣ್ಣ ಕೂವ. ಓಲಿ. ಮಾಮಣ್ಣ ಕೂವ. ಹ್ಮ್. ಮಾಮಣ್ಣ ಮಾಮಣ್ಣ ಮಾಮಣ್ಣ. ತಂಗಳಿಯಲ್ಲಿ ನಾನು ತೇಲಿ ಬಂದೆ, ನಿನ್ನನ್ನು ಪ್ರೀತಿಯಿಂದ ಸೇರಲೆಂದೆ. ತಂಗಳಿಯಲ್ಲಿ ನಾನು ತೇಲಿ ಬಂದೆ, ನಿನ್ನನ್ನು ಪ್ರೀತಿಯಿಂದ ಸೇರಲೆಂದೆ. ಓ ಇನಿಯ. ಸುಂದರಿಯು ಸದ್ಗುಣೆ ಸುಭಾಷಿತೆ ಸಂಗದ್ಯುಂಬುವನೇಶ್ವರಿ ಸಂಗದ್ಯುಂಬುವನೇಶ್ವರಿ ಆ ಆ ಆ ಸುಂದರಿಯು ಸುಭಾಷಿತೆಗೆ ಸಂಗದು ಭುವನೇಶ್ವರಿ ಸಂಗದು ಭುವನೇಶ್ವರಿ ಅಂದದ ಆಭರಣವ ಧರಿಸುತ್ತ ಅಂದದ ಆಭರಣವ ಧರಿಸುತ್ತ ನಡೆಗೆ. ಸ್ವಾಮಿಯಪ್ಪ ರಕ್ತೇಶ್ವರಿ ಈ ಕೀರೆ ಕಾಪುಲಿ. ಈ ಪ್ರಪಂಚುಡು ಒಂಜಿ ವಸ್ತುನು ಪಡೆಯುಡುಂದಾಂಡ ಐಕ್ ಯೋಗ್ಯತೆ ಪನ್ಪಿನ ಬೋಡಿಗೆ. ಪಡೆದಿಂಚಿನ ವಸ್ತುನು ಅಕೇರಿ ಮುಟ್ಟ ಒರಿಪೋಡ ಅಂಡ ಐಕ್ ಯೋಗ ಪನ್ಪಿನ ಬೋಡಿಗೆ. ಯೋಗ ಯೋಗಿತ ರಡ್ಡಲ ಇತ್ತನಂದಾಂಡ ಐಟ್ ಪುಣ್ಯ ಪನ್ಪುನ ಇಪ್ಪೊಡಿಗೆ. ತುಯ್ಯರೆ ಪೋಯೆಂದ ಅಂಡ ಯಾನೇತು ಪುಣ್ಯವಂತಿದಿ, ಯಾನೇತು ಭಾಗ್ಯವಂತಿದಿ, ದಾಗಿ ಪಾತ್ರ ಪನಂದುಲ್ಲೆ. ಸತ್ಯ ಧರ್ಮ ನ್ಯಾಯಡು ಮೆರುಪುನ ಸೇನೆ ಕೇಂಡ ಇಂದುವೇ ಮರಿಗಲ್ಲ ಬೋಡು. ಮುಲ್ಪ ಅರಸುವಾದ ಮೆರುಪುನಾರಿ ಏರಿ ಮಾತೆರ್ನ ಬಾಯಿಡ್ಲ ಎನ್ನ ಅಮ್ಮೆರನ್ನು ಕುದರತಿ ಭಾನು ಸೇನರಿಗೆ ಜಯ ಆವಡು ಅಂದು. ಭಾನು ಸೇನೆಗೆ ಮಗಲಾದ ಪುಟುದು ಈ ಪ್ರಪಂಚದ ಬೊಲ್ಪುನು ತೊಯ್ನಾರಿ ಯಾನ್. ಈ ಭುವನೇಶ್ವರಿನ ಜೀವನ ಧನ್ಯ ಪಂಡದು ಎನ್ನದೆ. ಎಲ್ಲಿಡು ಯಾನು ಕೇಂಡಿ ನಿನ್ನಲ ಎನ್ನ ಅಪ್ಪಾಜಿ ಬೋಡು ಬೋಡಾಪಿನ ವ್ಯವಸ್ಥೆನ ಮಾತು ಇಂಕ ಬಲ್ಪಾದ ಕೊರಿಯೇರಿ. ಮಾತಪ್ಪಿನ ಬೈಕುನಾದ ಪಲ್ಲಿಗೆ ಜೋಕುನ ಜೀವನ ಹಾಳಾರ ಬಲ್ಲಿ. ಎನ್ನ ಬಾಲ ಒಂಜಿ ಎಡ್ಡೆ ವಿದ್ಯಾವಂತರಿ ಯಾವಡು ಪಡೆದು ಎನ್ನುವೇನು. ಎನ್ನ ಅಪ್ಪಾಜಿ ಅಂಚಿನಿ ಈ ಭುವನೇಶ್ವರಿನ ಜೀವನ ಹಾಳೇರ ಬಲ್ಲಿ ಪಂತಿನ ಕಾರಣಕ್ಕೆ ಬೋಡಾದ ವಿದ್ಯೆನ ಅಭ್ಯಾಸ ಮಲ್ಕೊಂಡ್ರೆ ಯೋಗ್ಯವಾಯಿನ ಗುರುನಡೆ ಕಡಪುಟ್ಟು ಕೊರಿಯೇರು. ವಿದ್ಯೆನ ಪೂರ ಕಲ್ತದು ಅರಮನೆಗೆ ಬತ್ತು ಸೇರೊಂಡೆ. ಅಂಡ ಒತ್ತಿನ ಯೋಚನೆ ಮಲ್ಪುನು. ಇನ್ನು ದಿನವೂ ಪಲ್ಲಿಗೆ ಕೆಟ್ಟ ಸುತ ದಿನ. ಈ ಕೆಟ್ಟ ಸುತ ದಿನ ತಾನಿ ಆ ಅಪ್ಪೆ ರಕ್ತೇಶ್ವರಿ ಭಾರೀ ಉಗ್ರಡಿಪ್ಪುರಿಗೆ. ಆರ್ನ ಕೋಪ ಶಾಂತ ಆವಡುಂದಾಂಡ, ಆರ್ನ ಉಗ್ರರೂಪ ಪೋವಡುಂದಾಂಡ ಕೆಂಡ ಸಂಪಿಗೆದ ಪುರ್ಪ ಆಯ್ತು ಅಭಿಷೇಕ ಮಲ್ಪೊಡಿಗೆ. ಆಂಡ ಪುರ್ಪನು ಕೊಯ್ಯಡುಂದಾಂಡ ಆಯ್ನಾಥ ಬೇಗ ಮುಲ್ಪಡ್ದಿಯಾನ ಪುರ್ಪ ಓತಿ ಕುಣುತು ಓಡು ತಡ ಮಲ್ಪುಜಿ. ಆಯ್ನಾಥ ಬೇಗ ಕೆಂಡ ಸಂಪಿಗೆ ಪುರ್ಪ ಓತು ಒಲ್ಪ ತಿಕ್ಕುಣುಂತು ಪೇ ಮುಲ್ಪದ ಕೋಪೆ ಕೊತ್ತ. ಬಿದ್ದಿರುವ ತರುಣನನು ನೋಡುತ್ತ ಶುದ್ಧ ಮನದ ಮಾನಿನಿ, ಶುದ್ಧ ಮನದ ಮಾನಿನಿ ಆದರದಿ ಕುಳ್ಳಿರಿಸಿ, ಆದರದಿ ಕುಳ್ಳಿರಿಸಿ. ಏನಾದಿತ್ತು? ಜಲವನಿತ್ತು ಉಪಚರಿಸೆ, ಜಲವನಿತ್ತು ಉಪಚರಿಸೆ. ಬಿದ್ದಿರುವ ತರುಣನನು ನೋಡುತ್ತ ನೋಡುತ್ತ ಶುದ್ಧ ಮಾನಿನಿ, ಶುದ್ಧ ಮನದ ಮಾನಿನಿ ಆದರದಿ ಕುಳ್ಳಿರಿಸಿ ಜಲವನಿತ್ತು ಉಪಚರಿಸೆ ಮಾನಿನಿ ಮಾನಿನಿ. ಅಯ್ಯೋ ದೇವರೇ, ಯಾನ್ ದಾದ ಜ್ಯೋತಿನ ತೂವೊಂದುಲ್ಲೆ ಯಾನ್. ದೇವರಿಗೆ ಒಪ್ಪಿನ ಪುರ್ಪನ ಮಾತ ನಾಡನ್ನು ಬತ್ತಿನಾಲಿ ಯಾನ್. ಕೆಲವು ಪುರ್ಪನ ಕೊಯ್ನೇ ತಡ ಬರ್ಪುನಂಚಿನ ಸಾದಿಡಿ ಏನೋ ಈ ಪುಣ್ಯಾತ್ಮಿ ಇಂಚ ಬೂರೊಂದೆ ಅಕ್ಕಿ ಮಿ ತಾಯಿ ಇಂಚ ಬೂರೊಂದೆ. ಅಯ್ಯೋ ತರಬೇಕಿನ ಬೂರಿಯೇನಾ ಮೇನ್ ತೂನಗ. ಓಯ್, ಈ ಕುಂತ ಅನುಮಾನ ಬರ್ಪುಂಡಿ ಇಂದು ಕಲುವೇನ ಅಂದ್. ಖಂಡನೆ ಬರ್ಪಿನ ಕುಂಚ ಸಾದಿದ ಬೂರು ಮೇರೆ ಏನನ್ನ ಬರ್ತಿರ್ ಪಂಡದ ಪೋಡಿಗಿಟ್ಟು ತುದು ಬಲಿಪ್ಪೇರು. ಆಣ ಗೊತ್ತಾಯ್ತು ಪುರ ತೂನಗ. ಹ್ಮ್ ಹಲವರದ ಗೊತ್ತಾಯ್ತು ಇಚ್ಚಿ ಇಂಬಿ ಒಂಜಿ ಒಲ್ಪರ್ದ ಬತ್ತಿನ ಅಯ್ಯ ಸತ್ಯ. ಆಣ ಮಿಡೆ ಪಾತಿ ಬಿಡತ್ತೆ ಇಂಚ ಪಾತಿರ್ನು ಪೋದು ಕೈ ಮುಂದೆ ಸತ್ಯ ಹಾಕುಡ. ಕೆಲವರು ಬಿಸಿಲು ಬರ್ಕೊಂಡು ಗೊತ್ತುಂಡೆ ಜೆಜ್ಜಿ ತಿಂಗಳು ಪೋದು ಒಳಗಡೆ ಪೋದು ಲಕ್ಕಲಿಗೆ ಲಕ್ಕದ ಕೆಪ್ಪಂಡಿ ಗುಲ್ಲಾವೀರು ಮೂಗಿಯರ್ పెట్టింది ಒಕ್ಕಡೆ ಬುಡ್ಚಪ್ಪ. ಅಣ್ಣ ದಾದ ಮಲ್ಪುನು ಅಂತಪ್ಪ. ಆಲೆ ಎಲ್ಲಿ ತಡ ಕೈ ತಡುತ್ತಲೆ ನೀರುಂದತ. ಆ ನೀರಿನ ಮೇಲೆ ಮೇಲೆ ಮೋನಿಗೆ ತಕ್ಕಗ ಲಕ್ಷ್ಮೀ ತವೇರು. ಮೋಹಿನಿ, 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 ಮೋಹಿನಿ. ದಾದಿ ಮರಲಿ ಜೋರು ಏ ಮೋಹಿನಿ. ಈ ಮೋಹಿನಿ. ಹೆಚ್ಚಿನ ಮೋಹಿನಿ. ಮೋಹಿನಿ. ಇನ್ನೊಂದು ಮೋಹಿನಿ ಲೆಕ್ಕ ತೋಜುನ. ಅಯ್ಯೋ ದೇವರೇ, ಇಡಬಲ್ಲ ಇಡಬಲ್ಲ. ಈತು ಪೊಲ್ಲುದ ಪೊಣ್ಣನು ಈ ಪೋದು ಪೋದು ಮೋಹಿನಿಂದ ಪನ್ಪತ ಪುಣ್ಯಾತ್ಮ. ಇನ್ನ ಕುಲೆ ಪೋದು ಕುಲೆ ಇಟ್ಟಿರಿ. ಬೊಕ್ಕ ಇಂತ ನಿಜ ಕತೆ ಜೆತ್ತನ ಕುಲೆ ಅತ್ತ ಬೊಕ್ಕ ಓಲ ಬರು ತಾನು. ಇನ್ನು ಮೋಹಿನಿ ಅಕ್ಕಿ ಯಾನು ಎನ್ನ ಪುತ್ರ ಭುವನೇಶ್ವರಿ ಪಂಡದು ಜೆತ್ತಿಕ್ಕಿನ ನಾನು ನೀರು ಕಲ್ತದ ಲಕ್ಕೈ ನಾಲಿ ಯಾನು ಇಡಬಲ್ಲ. ಇದು ನಿನ್ನ ಊರು, ನಿನ್ನ ಅಪ್ಪೆಮ್ಮೆ? ಊರು ಗೊತ್ತಿಜ್ಜಿ. ಊರು ಗೊತ್ತಿದ್ದ ಇಡೀ ಊಟ ಎಂತ ಬರ್ತಾ? ಊರ ಗೊತ್ತಿಜ್ಜಿ. ನಿನ್ನ ಅಮ್ಮೆ? ಗೊತ್ತಿಜ್ಜಿ. ನಿನ್ನ ಅಪ್ಪೆ? ಹೆಂಗ್ ಗೊತ್ತಿಜ್ಜಿ? ನಿನ್ನ ಸಂಬಂಧ ಕುಲು? ಒಳ್ಳೆದು. ಈ ಕೃತಿಜ್ಜಿ ಆದಿ ಬಂಡ ಯಾವ ಅಪ್ಪಿ ಇಂಕ್ ಮೆನ್ ತೂನಗ ಒಂಜಿ ಇಲ್ಲೇ ಜೋಕುಲಕ ಮಲ್ತೊಂದಿಲ್ಲೆ. ಈ ಇಲ್ಲಿ ಜೋಕು ಮಾತ ಇಂಚ ಮಲ್ತೊಂದು ಇಪ್ಪಿರು. ಜೀವ ಮಾತ್ರ ಬುಲೇದಳು, ಬುದ್ಧಿ ಪನ್ಪುನ ಇಜ್ಜಿ. ಅಪ್ಪಣ ಮೇವರಿ ಹೆಡ್ಡೆ ಎಂಕ ಅರ್ಥ ಆಂಡ್. ದಾದನ ಗೊತ್ತಿಜ್ಜಿ, ಎನ್ನ ಉಡಲ್ಡ್ ಒಂಜಿ ಆಸೆ ಇತ್ತಳು. ಮಾತ ಪೊಣ್ಣು ಜೋಕುಲ ರೂಪನ ತೂದು ಮರ್ಲುವೇರಿಗೆ. ಆಂಡ ಎನ್ನ ಜೀವನ ನಂಚಾಯರೆ ಬಲ್ಲಿ. ಇಂಚಿನ ಅಕ್ಲಿನ ಮದಿಮೆ ಅದು ಅಕ್ಲಿನ ಸರಿಮಾಪುಡು ಯಾನ್ ಉಡಲ್ಡಿ ಇಂದಿನಾಲಿ ಯಾನ್. ಅಪ್ಪಂಡ ಬಿಡ ಪಾತ್ರ ಉದರ ಗೊತ್ತಿದ್ದೆ ನಿಕ್ಕೆ? ಗೊತ್ತಿಜ್ಜಿ. ಆ? ಆ? ಒಂದು ಓ ಹೇಮನಾಥೆ. ಓ ಹೇಮನಾಥನಾ? ಹೇಮನಾಥ, ಒಂಜಿ ಪಾತ್ರೆ ಪರಡಬೇಡ. ಮುರಳಿ ಮೋಗನ ಮುರಳಿ ಮೋಗನ ಮುರಳಿ ಮೋಗನ ಬಾಬಾ ಮೋಗನ ಬಾಬಾ ಆ ಆ ಆ ಆ. ಬಾ ಬಳಿ ನೀ ಬಾ ಬಳಿ ನೀ ಬಾ ಮೋಹನ. ಮನಸ್ಸು ಬಾಗಾರಳಿದೆ, ಮನಸ್ಸು ಬಾ ಅರಳಿದೆ, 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 ಅರಳಿದೆ. ಮನಸ್ಸು ಮಗ ಮನಸ್ಸು ಮಾಗರಳಿದೆ, ಮನಸ್ಸು ಅರಳಿದೆ, ಮನಸ್ಸು ಬಾ ಅರಳಿದೆ. ನಗುತ್ತಲಿ ಬಾ, ನಸು ನಗುತ್ತ, ನಗು ನಗುತ್ತ, ನಗು ನಗುತ್ತ, ನಗು ನಗುತ್ತ ಬಾ. ವರಸವಿ ಮಧುವನು ಇರಲು ರಂಗದ, ವರಸವಿ ಮಧುವನು, ವರಸವಿ ಮಧುವನು, ವರಸವಿ ಮಧುವನು ಇರಲು ರಂಗದ, ಇರಲು ರಂಗದ, ಇರಲು ರಂಗದ, ಇರಲು ರಂಗದ. ಕವಿ ಮಧುವನು ಇರಲು ರಂಗದ, ಇರಲು ರಂಗದ. ಪರವನು ಕಾಣದೆ ತರಗರ ಕೊಳ್ಳದೆ, ಪರವನು ಕಾಣದೆ ತರಗರ ಗೊಳ್ಳೆದೆ, ತರಗರ ಗೊಳ್ಳಿದೆ, ಮನಸ್ಸು ತರಗರ ಗೊಂಡಿದೆ. ತತ್ವಂಗ ದಿಕ್ಕು ತಕ ತಯ್ಯ ತಯ್ಯ ದಿಕ್ಕು ತಿತ್ತಂಗ ದಿಕ್ಕು ತಕ ತೈ ತೈ ತೈ. ದಿತ್ತಂಗ ದಿಕ್ಕು ತಕ ತಕಿಟ ತಕಿಟ ದಿಮಿ ತತ್ವಂಗ ದಿಕ್ಕು ತಕ ತೈ ತೈ ತೈ. ತತ್ತಿಮಿ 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 ತಯ್ಯ ತಯ್ಯ ತಿಕ್ಕು ದಿತ್ತೋಂಗ ದಿಕ್ಕು ತಕ ತೈ ತೈ ತೈ. ದಿತ್ತೋಂಗ ದಿಕ್ಕು ತಕ ತಕಿಟ ತಕಿಟ ತಿನ್ನಿ ತತ್ತೋಂಗ ದಿಕ್ಕು ತಕ ತೈ ತೈ ತೈ. ಬಲಿಬಾ ಓ ಮುರಳಿ ಮೋಹನ, ಓ ಮೋಹನ. ಏನು? ಏನು ಗೊತ್ತಾಯ್ತಾ? ಏನತ್ತ? ಮುತ್ತ ಬೇಲೆ. ಮುರಳಿ ಮೋಹನ್ ಪಂಡ ಏನು? ಏನು ಹೆಂಗೊತ್ತಿದ್ದಿ? ಆ ಕೃಷ್ಣದ ಏನು ಪಂಪೇರಿಯಾ? ಹಾ, ಇದಕ್ಕಲ್ಲ ಪೊಲ್ಲು ಬಿಟ್ಟುಂಡ ಈ. ಅಯ್ಯೋ, ನಾಲ್ಕುಂದ ಗಂಚ ಯಾ ಮುಟ್ಟು ತೇಜಿ. ಬೋಡಿಗೆ ಹಾಕು. ದಾಯಿ ಪೋಡಿಗೆ. ಕಿಂಕ್ವಾ. ಏರೆ? ಕಿಂಕ್ವಾ. ಕಿನ್ಕಂದ್ರೆ ಕಿನ್ಕುವ ಬನ್ಪ ನನ್ನ ಕಿನ್ಕಿಂಡ. ಏತು ಪೊಲುಗುತ್ತುಂಡ ಈ. ಆ ನಿನ್ನ ಕಣ್ಣು, ಆ ನಿನ್ನ ಮೋನೆ, ಆ ನಿನ್ನ ಬಾಲಿಶ ಪಾತಿರ ನೀನು ಪೂರ ಕೇಂಡಿದು ಯಾ ಮನಸೋತೆಯ ಮನಸೋತೆ ಎಂದು. ನಿಕ್ ಮರಲಿ ಎಂದು. ನಿಕ್ಕು ಮಾರ್ಲಿ. ಅಯ್ಯೋ, ನಿಕ್ ಮರಲಿ ಪನ್ನತ್ತು ನಿನ್ನ ರೂಪ ನಾನು ಮಿಚ್ಚಿಯೇ. ಹಾ. ಓ ಹೆಡ್ಡ, ಅವು ಪನ್ನಗ ಬೇಗ ಕೋಪ ಆಗ್ತದೆ. ಬಾಕಿಗಳು ಕರ್ತ ಬುಜಿ. ಓ ಮರ್ಲ. ಮಲ್ಲಿ ನಿಕ್ಕು. ಅವು ಪನ್ನ ಬೇಗ ಬರ್ಪುಂಡಿಕ್. ಸತ್ಯ ಬಂದ. ಹಲೋ. ಹೇಮನಾಥ ಮೆನ್ನ ಮನಸ್ಸು ಹೆಂಗ್ ಮಿಚ್ಚಿಯೇ. ನೀನು ಪಾತ್ರಕ್ಕೆ ಏನ್ಮೆ? ರಾಜ. ಏನು ನಿಮ್ಮ ದಿನ ಅಪ್ಪನ? ಹಾ? ಏನು ಗೊತ್ತಿಜ್ಜಿ, ನಾನು ನೋಡ್ಕೊಂಡು ಗೊತ್ತಿಜ್ಜಿ ಮದಿ ಮೆಂಚಿ. ಯಾರು ಇರೋದು ನಿಂಗೆ ಗೊತ್ತಿಜ್ಜಿ, ಈ ಇರೋದು ನಿಂಗೆ ಗೊತ್ತಿಜ್ಜಿ. ಆ ನಿನ್ನ ಕುದುರೆ ಮಾತ್ರ ಗೊತ್ತುಂಡು. ಯಾಂದಾನೆ ಮುಲ್ಪದ ಸಾಮಾನ್ಯ ಪೊಣ್ಣು ಲಕ್ಕ ನಿರ್ನುಚ್ಚಿ. ಅಂದ. ಮರಿಗಲ್ಲ ಬುಡುಕಿ ಅಂತಾನೆ. ಗೊತ್ತಿಜ್ಜಿ. ಅಲ್ಲಿ ಪರಸ್ವಾದ ಮಿರುಪನಾರಿ ಏನು ಬಾನುಸೇನಿರು. ಆರ್ಪಾಡು. ಏಯ್, ಅವರ ಬೇಕು ಗೊತ್ತಾಪುಂಡಿ ಕಾರ್ಪಾಡು. ಬಾನುಸೇನಿರ ಮಗಲಿಯಾನು. ಏನಪ್ಪ ಇಂಚ ಗೊತ್ತುಂಡಾ? ಪಂಡ ಗೊತ್ತಾವು. ಅದು ಪಂಡನೆ ಗೊತ್ತಾ? ಒರಿಜಿನಲ್ ಗೊತ್ತಾ? ಭುವನೇಶ್ವರಿ. ಹಾ. ಹಾ, ಈಚೆ. ಮೋಹಿನತ್ತು. ಮೋಹಿನತ್ತು, ಮೋಹಿನಿ ನಿನ್ನ ಅಜ್ಜೆ. ಭುವನೇಶ್ವರಿ ನಿನ್ನ ಪುದಾರು. ಭುವನೇಶ್ವರಿ. ಆಪನ. ನಿಂಗೆ ಬಡ. ಆಪನ. ನಿಂಗೆ ಬಡ. ಅಯ್ಯೋ, ಅನ್ಸತ್ತೀಯ ನಿಕ್ ಬಡಾಪುಂಡ. ನಿಕ್ ಮುಲ್ಪ ಏನೇ ಜೇರಿ ಅಂತಿದ್ದೀರ ಮಾತ ಖಾಲಿ ಆಗ್ತದೆ. ಪೂರ ಮುಕ್ಕುದಿಲ್ಲ ಇದೆ ಕಡೆ ಬರ್ತದೆ. ನನ್ನ ಮುಪ್ಪದಾಲು ಒರೇಜಿ ನಿಕ್ಕು ನನ್ನ ಬಡಾಪುಣಂದಾಂಡ ಎಣ್ಣೆ ಅಡಿಗೆ ಪೋಡು. ಎಣ್ಣೆ ಅಡಿಗೆ ಬರೋಡು ನನಗೆ ಷರತ್ತು ಉಂಡು. ಏನು ನೀ ಮದ್ವೆ ನನ್ನ ಮಾತ್ರ ಯಾರು ಬರ್ಪಿ ಇದ್ನ ಬರ್ಪೂಜಿ ಲೇತಂ ಪೋಪುಜಿ ನಾನು ಎಂತ ಪೀಂಟರೆ ಮತ್ತೆ ಬಲ್ಲೆ ಪಿಂಚಿ ನಿಂಚಿ ನಿಂಚಿ. ಆ ಪೊಣ್ಣುಲು ಮಾತ್ರ ಅಜ್ಜ ಬರ್ಪು ಯಾನು ಮಾತ್ರ ಪೊರ್ಲತ್ತು ಒಂದು ಸರಿ ಆಣ ಹಾಕುಂಟು. ನಿಂಗೆ ನುಪ್ಪು ಬರ್ಪಣ. ಅಯ್ಯೋ, ನುಪ್ಪುದಾದ ಪುಣ್ಯಾತ್ಮ ನಿಕ್ಕಪ್ಪದಾದ ಬೋಡ್ಪನು. ಹೋಳಿಗೆ ಬೋಡ, ಚಕ್ಕುಲಿ ಬೋಡ, ಉಂಡೆ ಬೋಡ, ಬೇತಿನ ಬೋಡು, ಪಾಯಸ, ಗಸಗಸೆ ಪಾಯಸ ಬೋಡ. ಈ ಕಡೆ ಯಾವತ್ತ ನಿಕ್ಕ ದಿನೋಲ ಕಾಣೆ ಮಧ್ಯಾಹ್ನ ರಾತ್ರಿ ಬೋಡ ಅದು ತಿನ್ನೋಲಿ. ಆ ನೆಂಕಿಲ್ ಬರೋಡಿ. ಇಲ್ಲದೆ ಬರ್ತೇನೆ, ಬಂಜಾರ ತಿನ್ಪಾವ. ಹ್ಮ್ ಹ್ಮ್ ಇಂಕಿ ತಾಳಿ ಕಟ್ಬಿಡಿ ನೀ ಮತ್ತೆ ಆಬೋಡು. ಹ್ಮ್ ಅವ ಸರಿ, ಆ ಒಂದು ಪನ್. ಈಗ ಬಡವು ಬರ್ಪಣ ಹೌದು. ಹಾ, ಎಲ್ಲ ಬಡವ ಕೊಡ್ಜಿನ ಬುಡ್ದೆ ಹೋಪಿ ನಾನು. ಇನಿ ಬಡವ ತರ್ಪಣ ಮದಿಮೆ ಆಪಿ. ಎಲ್ಲ ಬಡವ ಕೊಡ್ಜಿನ ಕರೆಮಣಿ ಹೋಗಿ ಕರ್ತದಲ್ಲಿ ಹೋಪೆ ನಾನು. ಮಿಕ್ಕ ಬಡವ ಏ ಪಲ ಕೊಪ್ಪೆ ಯಾನ್ ಅಪ್ಪ ನೀನು ಮತ್ತೆ ಪತ್ತ. ಆಪೆ ಪನಿಯ. ದೂರ ಉಂಟು. ದೂರ ಉಂಟುಂದ? ಈಗ ಮದಿಮೆ ಆದ ಬಂಡಿ ಬೇಕಾ ಕೈತಲ್ ಉಂಟು ದೂರ ಪೋಯರ ಬಲ್ಲಿ. ಆಪೆ. ಆಪತ್ತ ಏನಿಲ್ಲಿ ಗೊತ್ತುಂಡು ಸ್ವಲ್ಪ ಅಂದು. ಗೊತ್ತಿಜ್ಜಿ. ಯಾಲೆ ತುಂಪುಂಡ ಮಾತ್ರ ಆಯ್ತಾ? ಅಲ್ಪ ಮಲಮಲ ಮೋನದಕ್ಕೂ ಮಾತ್ರ ಉಲ್ಲೇರು, ಮಲಮಲ ಮಂಡ್ಯದಕ್ಕೂ ಮಾತ್ರ ಉಲ್ಲೇರು. ಮಂಡ್ಯದಕ್ಕೂಗ. ದಾದಾ ಮಂಡೆ. ದಕ್ಕುಗ. ಆ ಮೊಗೇಲೆ ಇಪ್ಪಯ್ಯ ಮಂಡ್ಯದ ತಂಡ ಅದು ಪನ್ನಂಚಿನ ಪಾತಿರುಳು ಕೇಳು ತಗ್ಗು ಬಗ್ಗು ನಡಪೋಡು ಆವತ್ತಾ. ಸರಿ, ಯಾಲೆ ತಂದು ಪೋಪೆ ಇನ್ನು ಪಿರಾವಣೆ ಬರೋಡಿ. ಬಲ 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 ಪಿರಾವಣೆ ಬಲ. ಮುರಳಿ ಮೋಹನ ಮರಳಿ ಬಲಿ. ಆ ಕರಮನಸಲಾಯ ಜಾನು ಓಯ್ ಸೈತಿನ ಒಬ್ಬ ಸೈಯೋಳು ಬಂದೆ ಎನ್ನ ಮೆಕ್ಕೆ ಹೊಂಡಿದ ಕಾಡು ಕಳಪುಡಿಯೇ ಓಯ್ ಸೈತಿನ ಜತ್ತಾಗಿ ಸಾನಿ ಬತ್ತಿನಾಯಿ ಹುಡ ಬಂದ ಬಗ್ಗಿ ಎಂಚ ನೀನು ಕಾಡ ಸಾಧನೆ ಪುಟ್ಟು ಬತ್ತಿನ ವೇಳಿಗೆ ಅಲ್ಪ ಬತ್ನಾಲು ಮರಿಗಲ್ಲ ಮುಡಿದಾರ ಮಗಲಿಗೆ ಭುವನೇಶ್ವರ ಉಂಟಾಳು ಆಯ್ ತುಯಲು ಇಲ್ಲಡಿ ಲೆತ್ತುಮಾಯಲು ಆಗ ಬೋರ್ಡ್ ಮಾತ್ರ ವ್ಯವಸ್ಥೆ ಮಾಡ್ತಾರೆ ಅಲ್ತದ ಇಡೀ ಕೊಂಚ ಓಲೆ ಬತ್ತನು ಗುಟ್ಟುಡೆ ಗುಟ್ಟುಡೆ ಓಲೆ ಬತ್ತನು ಅಡೆ ಹೋದು ಎತ್ತನು ಎಂಕ್ಲತ್ತಾರು ಜನ ಮುಜಡೆ ಸೀದಲ ಕೊಂಡು ಪೋಯಿರು ಅದೇ ಮಂಡ ಸಮಂಡ ಬೊಡೆದಿ ಹೊರ್ತಿ ಇಲ್ಲಡು ಉಳ್ಳಾಳು ಅಂಡು ಏನೋ ಹೊರಡ ಪಡಿಚ ಎಂಡ ಬನಂದಡೆ ಬೋಡು ಅವರು ಮಾಲಿಂಗೇಶ್ವರ ದೇವಸ್ಥಾನ ಮದಿಮೆಗೆ ಮದಿಮೆ ಅದು ಅಲೆ ಕೊಂಡ ಬಂಡಲ ಬೈದಿರಿ ದಾದವನ್ಬಿ ಅತಿ ಇಂಚಲಾಂಡೆ ಒಂಜಿ ಕತೆ ಒಂಜಿ ಪೆದ್ದನ ಮಂಡ ಸಮಾಧಾನ ಮದ್ಮೆ ಆಲ ಮಂಡ ಆಲು ದಾನ ಮಂತ್ರಲ್ಲನ ಅಲೆ ಮುಗಿ ಪೊಚ್ಚ ವ್ಯವಸ್ಥೆ ಮತ್ತೆ ಲೆಪ್ಪಡು ಭುವನ ಓ ಭುವನ ಓಡೆ ಪೋಯಾರು ಮೂರು ಅಲ್ಲಿಗೆ ಅವೇ ಬೇರೆ ಉಪ್ಪುನೇ ನಾಲು ಬಂಜಿಯವರು ಅಗಲುಡಿ ಕುಂತು ಬಾತಿರೋ ನಾನು ಬಟ್ಟಾಗ ಓ ಭುವನ ಓ ಬತ್ತೆ ಮಾಮಿ ಕೇಕು ಜಂಕಿ ಚಕ್ಕ ಜಂಕಿ ಚಕ್ಕ ಅಂದು ನೆಲಮಾರಿಗೆ ಬರ್ಕೊಂಡು ಚಕ್ಕ ಮದಿನ ಉಂಟು ಮಾಮಿ ಓಲೇಳು ಮಾಮಿ ಮೂಲೆ ಮಾಮಿ ಓಡ್ಲ ಬಾರಜ್ಜಿ ಮಾಮಿ ಮೂಲೆ ಮಾಮಿ ಮೂಲೆನಾ ಬಕದಾದ ಲೆತ್ತರು ಲೆತ್ತಿ ಕೇಂದ್ರನಿಕ್ಕೆ ಅಯ್ಯೋ ದಾನಕ್ಕೇನಂದೆ ದಾನ ಹೊಸದ ಮಗ ಮಲ್ಪೆ ದಾದ ಬೇಲುಂಟು ಮಾಮಿ ತೂಲಿಗೆ ಇಲ್ಲಿ ಪೂರ ತೂತದಯ್ಯ ಇಲ್ಲದೇನ ಇದು ನಮ್ಮ ಇಲ್ಲಿ ಎಂಚ ಮದುವೆ ಆದ 7 ದಿನ ಆಂಡ್ ಇಲ್ಲಿ ತೂಕ ನಮ್ಗೆ ಇಲ್ಲಿ ಎಂಚ ಅಯ್ಯೋ ಇಲ್ಲಿ ಬಾರಿ ಚೋದ್ಯ ಮಾಮಿ ಹಾ. ಎಂಕೆ ಆಶ್ಚರ್ಯ ಅವಂದುಂಡು ಹಾ. ಯಾನ್ ಈತ ಇಲ್ಲಿ ತೂತೆ ಆನ ಈತ ಪೊಂದು ಇಲ್ಲಿ ಯಾನ್ ತೂತಿನೇ ಜೀತ ಅಂದ ಅಂದ ಎಂಚ ಉಲೈ ಪೋನಗ ಹಾ ಪಿದೈ ಬೇತೇನೆ ಇದೇ ಬೇತೀನಿ ಪಿದೈ ಬನ್ನಗ ಉಲೈ ಬೇತೇನೆ ಅಂಟುಂತಿ ಉಲೈ ಪಿದೈ ಬೇತೇನೆ ಆ ಉಲೈ ಬೇತೇನೆ ಪಿದೈ ಬೇತೇನೆ ಅಂಚಿನ ಮಗ ಹಾ. ನಮ್ಮ ವ್ಯವಸ್ಥೆ ಅಂಚಿನೆ ಹಾ. ಉಲೈ ಬೇತಿನಿ ಪಿದೈ ಬೇತಿನಿ ಚಾವಡಿತ್ತ ಲೆಕ್ಕ ಅಂತರಪ್ಪುಜಿ ಹಾ. ಅಡಿಪಿಲಿತ್ತ ಲೆಕ್ಕ ಚಾವಡಿಪ್ಪುಜಿ ಹಾ. ಉಲೈ ಪಿದೈ ವ್ಯತ್ಯಾಸ ಇತ್ತರನೇಕೆ ಇಲ್ಲ ಎಂದು ಮಲ್ಪಿನ ಮಗ ಉಲೈ ಡಾಪಿನ ಪಿದೈ ಗೊತ್ತಾಗ್ತದೆ ಓ ಹರಿಸ ಇಟ್ಟ ಓದಿತ್ತಪ್ಪ ಅವು ಹರಿಶಿ ಬಣ್ಣ ಏನ್ ಮಾಮಿ ಅವ್ವ ಹಾ. ಅವಿನ ತಾಂಕಂದವಾಗಿ ಅಂದ ಬೆಳೆದತ್ತ ಅತ್ತ ನಾನು ಬೇರೆದೇ ಬಂಡಾವು ಹಾ. ಮೂಜಿ ಮಾಲಿಗೆ ಕಣ ಫಲ ಹೋಗ್ತದೆ ಇದು ದಾದಿ ಇಂದ ಬತ್ತೋನು ವರ ದಾದನ್ ಹೇನದಿ ಕೊಡ್ತಾಂಡು ಕಾಲ ಮಿತಿಯತ್ತ ಮಾಮಿ ಹಾ? ಇದು ಪೇರತ I ಕಂಚಿನೆ ಬಂದಿನಿ ಅಂದು ಆಡ ಪೇರು ಪೇರ್ದಲ ಕಿಜ್ಜೆ ಏನ್ ಇಂತ ಮಂಜೋಳು ತೋಜುಂಡು ಐಕು ಮಗ ಕೇಸರಿ ಪಾಡ್ದು ಕಲಡದೆ ಓ ಕಲೌಡೇಟ್ ಎಡ್ಡೆ ಉಲ್ಲರಿ ಹೆಚ್ಚಿನ ಕಲಡವನೇಟ್ ಎಡ್ಡೆ ಉಲ್ಲರಿ ಅಂತ ಇಂದ ಮಗ ಹಾ. ಕಲಡ ನೆಟ್ಟೆ ಇತ್ತಡ ಬದುಕಿನಿ ಒಂದೇ. ಒಂದೇ ಮಗ ದಾಯಗತ್ನ ದಾಯೆ. ಕೇಸರಿ ಬಾರ್ದು ಕಲಡಾಂಡ ಈ ಅವನ ಸ್ವೀಕಾರ ಮಲ್ತಂದಾಂಡ ಮಲ್ತಂದಾಂಡ ಎನ್ನ ಲೆಕ್ಕನೆ ಕುಡ್ಕೇನೆ ಹುಟ್ಟಿದ ಕುಡ್ಕೇನೆ ಕೊರ್ಲ ಗಂಟದ ಮಾಲೆ ಹುಟ್ಟಿದ ಅಂದ ಏನ್ ಲೆಕ್ಕ ಏನ್ ಲೆಕ್ಕ ಅಪ್ಪಡ ಯಾರು ಕೊರ್ಲಿಚ್ಚೇಡು ಪಂಡಿಯ ಅಂಚ ಒಂತ ಕಲರುಂಡ ಈತೆ ಮಸ್ತ್ ಕಲರುಂಡ ಇಂಚ ಹಾ ಅಂಜಜ್ಜ ನಿಕ್ಕ ಅಭ್ಯಾಸ ಆಗ್ಬಿಡುತ್ತೆ ನಿನ್ನ ಏರಿ ಕುದೇರಿ ಕೊರೋದು ಕೊರ್ರೆ ಯಾಯ್ತೆ ಅಲ್ಲ ಹಾ. ನಿನ್ನ ಮದುವೆಯವರು ಕುಲ್ದಿ ಸುತ್ತೈತ ಬಾರ್ದು ಓ ತುತ್ತೈತಾ ಬೊಲ್ಲನೆದ ಬೊಂದುದ ನಾ ಮದಿಮಯ ಆಯ್ತದ ಕುದ್ದೇರಿ ಮದಿಮಯನ ಕೋಣೆ ಬೋಲ ಅವ ಅವು ಇನಿದಾಯ ಕೋಡು ಹ? ಇನಿದಾಯ ಕೋಡು ಎಲ್ಲೆಲ್ಲ ಬೋಲಿ ಆಯ್ತಾ ಚೆಕ್ಕ ಇನಿ ಅವಳು ಇನಿ ಅವಳು. ಇನಿ ನಿಖಲ ಮದಿಮೆದ ಸುನೂತ ರಾತ್ರಿ ಪ್ರಥಮ ರಾತ್ರಿಯ ನಾಯಿ ರಾತ್ರಿ ಬರ್ಪುಜಪ್ಪ ಹೌದೇ ಕೇಳ್ದವು ದಾದಿ ಮಾಮಿ ಇದು ಇಂದು ಜೀವನ ಒಂದೇ ಶಕ್ತಿ ಮಗ ಹಾ. ಈ പേര് പറഞ്ഞ ಅಮೃತವನ್ನು ಈ ಸ್ವೀಕಾರ ಮಾಡ್ತಾನ ಮತ್ತೇನಾ ಮಿತ್ತು ಪೋಯಿಲಕನೆ ಮಗ ಅಯ್ಯೋ ಹೌದೇ ಗಂಚ ಮಿತ್ತು ಪೋಪಿನ ಪೇರು ಪಡ್ದಂತ ಮಿತ್ತು ಪೋಪಿನ ಏರಾಡಲ್ಲ ಜೀವನ ಮಿತ್ತು ಹೋಗಿ ಮಗ ಮಿತ್ತು ಈರು ಮಿತ್ತು ಪೋಯಿದ್ದಾರಾ ಏ. ಯಾಲ ಮಿತ್ತು ಪೋಪೆ ಅಂಚಿನ ಮಗ ಹ್ಮ್. ನಿಕ್ಕ ಕಾಲ ಬತ್ತದ ಮಗ ಹೌದು ಮಾಮಿ. ನನ್ನ ಕಾಲ ಬತ್ತಿನದಕ್ಕ ಕಾಲ ತಪ್ಪರ ಬಲ್ಲಿ ತಪ್ಪರೆ ಬಲ್ಲಿ ಕಾಲ ತತ್ತಂದ ಗುಳಿಗೆ ನಷ್ಟ ಅಂದ. ಗಳಿಗೆ ತತ್ತಂದ ಗುಳಿಗೆ ನಷ್ಟ ಮಾಡ್ಬಿಜರ ಹ್ಮ್. ಆಯ್ನ ಬೇಕವು ಮಾಮಿ ಓ ಇದನ್ನ ಯಾರು ಒಟ್ಟೆ ಬತ್ತೊಂದು ಬೋಡ ಅಂದೇನು ಒಂಜಿ ನಾಲ್ ಜನ ಬೋಡು ಎಂಚಿನದೇ ಒಂಜಿ ಆಯೆ ಮದಿಮಯೇ ಈ ಮದಿಮಾಲು ಅರೆಗೊಂದು ಬೇರೆ ಆವಡ ಎಂಚಿನ ಅರೆಗೊಂದು ಬೇರೆ ಆವು ಹತ್ತು ಬೋ ಗಂಗಾ ಸರಕರು ಹಾಗಾರೆ ನಿನ್ನ ಮದಿಮೆದ ಹೊಸ ದಿನಕ್ಕೆ ಒಂದು ಅದು ಅವೇ ಆವಡ ಯಾರು ಒಟ್ಟೆ ಪೋಪು ಜಾರು ಈಗ ಬಲೆ ಕೋಚ್ ಪದ್ ಬೋಲೆ ಎಂತ ಪೋಪಿ ನಿಂದು ಸುರುತರ ಅದು ಹೆಂಗ್ ಗೊತ್ತುಂಟಾ ಮಾಮಿ ಬಂದು ಕೊಡು ಸುರು ಬತ್ತಿನಾರು ಈರಿ ಇಲ್ಲ ಅದು ಈರ್ಲಗ್ ಬತ್ತಿ ಏತ್ ಕಡೆ ಪೋತಿದ್ದಾರೆ ಯಾನ್ ಕಡೆಸಿನೊಂದು ಯಾನುಲ್ಲೆ ನಿಕ್ಕು ದಾನೆ ಬಲ ಓಡಿಗೆ ಓಡಿಗೆ ಈರು ಓಡಿಗೆ ಅತ್ತಿಯ ಬಾಕಿಲ್ ಮುಟ್ಟ ಬರ್ತಾರ ಅಂದಿರಿ ಬಾಕಿಲ್ ಉಲಾಯಿ ಬುಕ್ಕಿರ ತೂಂದುಲ್ಲ ರೀ ತೀರ್ದೆ ಉಲಾಯಿಗೆ ಮಾಮಿ ಓ. ಈರ್ ಪಂಡದ ಕೊರ ಇಡೆ ಮುಟ್ಟ ಮಾತ್ರ ಬಾಕಿಲ್ ಮುಟ್ಟ ಬಾಕಿಲ್ ಉಲಾಯಿ ಬೊಕ್ಕಿರ್ ಪಂಡದ ಕೊರ ಹಚ್ಚಿ ಮಾಮಿ ಹೋದಾಗ ಬಾಕಿಲ್ ಒಂದಾದ ಪೋಲೆ ಅದು ಬಾಕಿಲು ಒಂದವಡ ಯಾರ ಮಗ ಬಾಕಿಲು ಒಂದವತ್ತು ನಿನ್ನ ಜೀವನದ ಬಾಕಿಲು ಮುಚ್ಚ. ಪ್ರಥಮ ರಾತ್ರಿಯ ಕನಸ ಕಾಣುತ್ತಾ ಪ್ರಥಮ ರಾತ್ರಿಯ ಕನಸ ಕಾಣುತ್ತ ತರುಣಿ ಭುವನೇಶ್ವರಿಯು ಪ್ರೀತಿಯ ತನ್ನಿಯನಿಗೆ ಕ್ಷೀರ ಕನೆರುತ್ತಾ ನಾಚುತ್ತಲೇ ಕ್ಷೀರವನಿಯನ್ನು ಇನಿಯ ನೀನೇ ತದೆಯಂದುಳು ಮನೆಯ ನೀನೇ ತದೆಯಂಗಳ ಮನೆಯ ಆ, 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 ಆ. ಇನಿಯ ನೀನ ತದೆಯಂಗಳ ಮುನಿಯ ನೀನ ತದೆಯಂಗಳ ಮುನಿಯ ಪ್ರೀತಿಯು ಆನಂದ ಕುಡಿಯ ಓ ಕುಡಿಯ ಓ ಕುಡಿಯ ಪ್ರೀತಿಯು ನಾನು ಕುಡಿಯ ನನ್ನ ಮೋಗನ ನಮಗೆ ಶುಭರಾತ್ರಿ ಇನಿಯ ನೀನೇ ತದೆಯಂಗಳ ಮುನಿಯಾಗ ಇನಿಯ ಓ ಇನಿಯಾ ಎಲ್ಲನ್ ಪಂಡಿಜಾನ್ ಓ ಇನಿಯಾ ಪ್ರೀತಿಡು ಲೆಪ್ಪುನಿ ಏನೇನು ಕಂಡನೇನು ಪ್ರೀತಿಡು ಮೋಕಿಡಿ ಇನಿ ಅಂದ್ ಲೆಪ್ಪುನು ಅಂದೆ ಇನಿ ಪ್ರಥಮ ರಾತ್ರಿ ಅವು ಕೋಡದ ರಾತ್ರಿ ಇನಿ ಯಾನ್ ಬತ್ತೈತಿ ಇನ್ನು ಪೇರು ಬತ್ತೊಂದು ಬತ್ತೈತಾ ಇನಿ ಎಂತ ವರ್ಜ ಅಂತ ಪ್ರಥಮ ರಾತ್ರಿ ಇನಿ ದಾದ ಬಂದು ಗೊತ್ತುಂಡೆ ಯಾನ್ ಕಂತಿನ ಪೇರು ನೀರು ಪರೋಡು ಪತ್ತೊಂದು ಬೈದೆ ಓ ಕುಡಿಯ ಮಲ್ಲ ಕುಡಿಯ ದಾದಿ ಎಂಚಿನ ಪೇರು ಪತ್ತೊಂದು ಬೈದೆ ಪರ್ಲೆ ಅಂತ ಬನ್ನಿ ಹ್ಮ್ ಇಂಕೊಂಚ ಆಶೀರ್ವಾದ ಮಲ್ಪಲೆ ದೀರ್ಘ ಸುಮಂಗಲಿ ಬಾವಾ ಅಯ್ಯೋ ಅಂಚ ಅತ್ತಿ ಯಾನ್ ಇವ್ನ ಬುಡದಿ ಗೊತ್ತಾಂಡ ಯಾನ್ ಇರ್ನ ಬುಡದಿ ಬುಡದಿ ಈರೆಲ್ಲ ಕಂಡನಿ ಕಂಡನಿ ಯಾನಿನ ಬುಡಿದತ್ತ ಅಯ್ಯೋ ದೇವರೇ ಇದೆಲ್ಲಾದ ಪನ್ಪಿನಿ ಕಂಡನಿ ಇರು ಬುಡದಿ ಏರು ಅದು ಮಣಿ ಮದುವೆ ಅಲ್ಪ ಯಾನ್ ನಿನ್ನ ಕೆಕ್ಕಿಲಿಗೆ ಕಟ್ಟಿಯೆ ಈರ್ ಕಂಡನಿ ಈ ಕಟ್ಟಿಜ ಆ? ಯಾರು ಕಟ್ಟಿದ ಇಜ್ಜಿ ಕಂಡನಿ ಮಾತ್ರ ಕಟ್ಟೆರೆ ನೀ ಮೋಕಿಡಿ ಅನ್ ಪೇರು ಪತ್ತೊಂದು ಬೈದೆ ಆ ನೀ ತಿರು ಪರೋಡು ಪರೋಡಿ ಯಾರು ಏ ಪಲಿಸಿ ಕೊಡ್ಪೇನಿದೆ ಸುರುಕು ಈ ಪಾರು ಯಾರು ಬರ್ರೆ ಸುರುಕು ಕಂಡನಿಯೇ ಪರೋಡು ಅದು ಈ ಪಾರು ದಾಲ ಒರಿಂಡು ಅಂತ ಬಡಿದು ಕೊರೋಡು ಗೊತ್ತ ಬರ್ಪೆ ಸುರು ಕಂಡನಿಯೇ ಪರೋಡು ಬೆಚ್ಚ ಉಂಡು ಉಡ್ತು ಉಡ್ತು ಬರ್ಲಿ ಆ ರಕ್ತೇಶ್ವರಿಯ ನೆನೆ ನೆನೆದು ಲಕ್ಕಿಲೆ ಓಯಿನ ದೇವರೇ. ಬಾಡಿಗೆಡು ಲಕ್ಕಿಲೆ ದೇವರೇ, ಅಯ್ಯೋ ದೇವರೇ. ಬಿಡೆನು ನಿನ್ನ ಪಾದ ತಾಯಿ, ಬಿಡೆನು ನಿನ್ನ ಪಾದ, ಬಿಡೆನು ನಿನ್ನ ಪಾದ ತಾಯಿ, ಬಿಡೆನು ನಿನ್ನ ಪಾದ. ನನ್ನ ಮೊರೆಯನ್ನು ಕೇಳುವ ತನಕ, ನನ್ನ ಮೊರೆಯನ್ನು ಕೇಳುವ ತನಕ, ನಿನ್ನ ದಯೆಗೆ ನಗೆ ಆಗುವ ತನಕ, ಬಿಡೆನು ನಿನ್ನ ಪಾದ ತಾಯೇ, ಬಿಡೆನು ನಿನ್ನ ಪಾದ, ಬಿಡನು ನಿನ್ನ ಪಾದ ತಾಯೇ, ಬಿಡನು ನಿನ್ನ ಪಾದ. ನನ್ನ ಪತಿಯ ಸ್ಥಿತಿಯು ನಿನಗೆಂದು ಕಾಣಿಸದೆ ಕಣ್ಣ ನೀರ ಅಭಿಷೇಕಗೈದೆ ಮಾತೆಯೇ. ನನ್ನ ಪತಿಯ ಸ್ಥಿತಿಯು ನಿನಗೆಂದು ಕಾಣಿಸದೆ ಕಣ್ಣ ನೀರ ಅಭಿಷೇಕಗೈದೆ ಮಾತೆಯೇ. ರಕ್ತೇಶ್ವರಿ ದಯಭಾರತಿ ಜಗದೀಶ್ವರಿ, ಬಿಡೆ ನಿನ್ನ ಪಾದ ತಾಯೇ, ಬಿಡೆ ನಿನ್ನ ಪಾದ, ಬಿಡೆ ನಿನ್ನ ಪಾದ ತಾಯೇ, ಬಿಡೆ ನಿನ್ನ ಪಾದ, ಬಿಡೆ ನಿನ್ನ ಪಾದ ತಾಯೇ, ಬಿಡೆ ನಿನ್ನ ಪಾದ, ಬಿಡೆ ನಿನ್ನ ಪಾದ ತಾಯೇ, ಬಿಡನು ನಿನ್ನ ಪಾದ. ಅಯ್ಯೋ ದೇವರೇ, ಎನ್ನ ಕಂಡರಿಗೆ ದಾದಾಡು ಕೊನ್ನಂಚಿನ ಪೇರಿನ ಸುರುತ ರಾತ್ರಿ ನೀ ಪಂಡದಿ ಅನ್ ಮೋಕೆಡು ಕೊನ್ನಾಲು ನನಗೆ ಸಂಸಾರ ಏಪಲ ಪೊನ್ನುಡಿ ಪುಡುದು ಅನ್ ಬಯಕಿನಾಲು. ಆಂಡ ಪೇರು ಪರಿವ್ಯಾಪಕನೆ ಎನ್ನ ಕಂಡರಿ ಇಂಚ ಬೂರ್ದು ಪೋಯಿರತ್ತ. ಎನ್ನ ಕಂಡರಿ ದಾಯಿ ಲಕ್ಕುಜೇರು. ಲಕ್ಕಲೆ ಸ್ವಾಮಿ, ಲಕ್ಕಲೆ. ಓ ಅಪ್ಪೆ ರಕ್ತೇಶ್ವರಿ, ಈತ ಸಮಯ ನಿನನೇ ಯಾರು ಪೂಜೆ ಮಲ್ತೊಂದು ಬತ್ತಿನಾಲಿ ಯಾರು ಇನಿಕಾನಗೆ ಈ ಭುವನೇಶ್ವರಿನ ಜೀವನಗೆ ಇಂಚಿನ ಶಿಕ್ಷೆನ ಕೊರಿಯದ ಅಪ್ಪೆ. ವಾ ಜನ್ಮಡು ವಾ ತಪ್ಪುನು ಮಲ್ತರಿಕೆ ಈ ಜನ್ಮಡು ಶಿಕ್ಷೆ ದೇವರೇ. ಆನಿಗ ಸಮಯಡು ರಕ್ತ ಬೀಜಾಸುರನ ಕಿರ್ಪುರಂಚಿನ ಪೊರ್ತುಗು ರಕ್ತ ಬೀಜಾಸುರನ ಒಂಜಿ ಪುಟ್ಟ ನೆತ್ತಿನ ಭೂಮಿಗೆ ತಾಗದಿಲ್ಲ ರಕ್ತೇಶ್ವರಿ ಆದ ಕೆರ್ನಾಲಿ. ಇನಿಕಾಲಗ ಎನ್ನ ಬುಲಿಪಿನಿಗೆ ಕೇರುಜ ಅಪ್ಪೆ. ಅಪ್ಪಂಡಿಗೆ ನೆತ್ತಿರದ ಅಭಿಷೇಕ ಮಲ್ಪನ ಆವೋಡಿ. ಅಪ್ಪಂಡಿರಿ ಖಂಡಿತವಾದ ಎನ್ನ ಉಲಿಪುಗಿರು ಓ ಒಂದು ಪಂಡದ ಪಾರೊಂದು ಬರ್ಪರುಂದು ಎನ್ನುವೆ. ಅಪ್ಪೆ ರಕ್ತೇಶ್ವರಿ, ತೋಜುನಂಚಿನ ಮುಲ್ಪ ಎನ್ನ ತರೆನ ಹಾಕದು ಎನ್ನ ನೆತ್ತಿರನಿಗೆ ಅಭಿಷೇಕ ಮಲ್ಪುವೆ ಅಪ್ಪೆ, ಅಭಿಷೇಕ ಮಲ್ಪುವೆ. ಅಳಲದಿರು. ಬಾಲೆ ಭುವನೇಶ್ವರಿ, ಬಾಲೆ ಭುವನೇಶ್ವರಿ, ಬಾಲೆ ಭುವನೇಶ್ವರಿ. ಈ ನಮ್ಮದು ಬತ್ತಿನ ಅಪ್ಪೆ ರಕ್ತೇಶ್ವರಿ ಬಂದಿರ ನುಡಿನ ಕೇಳ ಮಗ, ಕೇಳ. ಮದುಮೆದ ಸುರತ ರಾತ್ರಿದ ದಿನತಾನಿ ಖಂಡನಕ್ಕೆ ಸಂತೋಷದ ಪೇರು ಕೊರಿಯನಾ ಬಾಲೆ. ಆ ಪೇರುಗೆ ನಿನ್ನ ಮಾಮಿ ವಿಷನು ಬೆರೆಸದಾಲು. ರಕ್ತೇಶ್ವರಿ ಆಯ್ನಿಯಾನ ಅಮೃತೇಶ್ವರಿ ಆದ ಆ ಪೇರಿನ ಅಮೃತ ಸಮಾನ ಮಲ್ತದೆ. ನಿನ್ನ ಕಂಡನಕ್ಕೆ ಜೀವದಾನ ಕೊರ್ತೆ ಮಗ. ನಿಕ್ಕ ಎಟ್ಟಾವಡು, ಎಟ್ಟಾವಡು, ಎಟ್ಟಾವಡು. ಲಕ್ಕಲಿ ಸ್ವಾಮಿ, ದಾದಾ ಪುಳಿ. ಇದು ಬೇರೆ ಕೈಕೊಂಡು. ಬೇರೆ ಕೈ ಬೇರೆ ಬಚ್ಚಿ. ಇದಕ್ಕೆ ದಾದಾನಂತ ಗೊತ್ತಿಚ್ಚ. ಗೊತ್ತಿಚ್ಚ. ಇದಕ್ಕೆ ತೂಲೆಗೆ ಒಂಜಿ ಬಾರಿ ಅಂತ ನಾನು ಬೇಲೆ ಇಚ್ಚಿರಿ. ನಿಲಕ್ಕಲಿ ಬನ್ನಿ. ಅಲ್ಪ ಮಲ್ತಿದ್ದೆ ಗಟ್ಟಿ ಒಣಸ್ ಮಲ್ಪಲೆ ಅವೇ. ಪೋಲೆ ಪೆರಿಯ ತಿರಿಯ ಯಾನು ಈ ಇಲ್ಲದ ಬರ್ಪಂಚಿನ ಪೊಣ್ಣು ಯಾನು. ಈ ಭುವನೇಶ್ವರಿ ಯೋಚನೆ ಬರ್ತೀನಿ ಇಂಚ, ಎನ್ನ ಮಾಮಿ ಬಾರಿ ಎಡ್ಡೆ, ಎನ್ನ ಮಾಮಿನ ಜೀವನದ ಏಳಿಗಿನ ಬೈಕು ಏರ್ಪಣ ತಿಂದಿನಾಲಿ ಯಾನು. ಆಂಡ ಎನ್ನ ಮಾಮಿ ಎನ್ನ ಸಂಸಾರನ ಚಿಪ ಚಿತ ಮಲ್ಪರೆ ತುಯ್ಯೇರು. ಇಜ್ಜಿ, ಈ ಮಾಮಿಗೆ ಅನ್ ತಕ್ಕ ಪಾಠ ಕಲ್ಪ ಇಜ್ಜಿ. ಮರಿಗಲ್ಲ ಕೂಡಿದ ವಾನುಸೇನರ ಮಗಲಿ ಭುವನೇಶ್ವರಿ ಅತ್ತು ಯಾನ್ ತೋಷ್ಪ. ಅರದಿರಿ ಸಾಂದೂರ ಬೀಡನು ನಿಲವಿರಲು. ಪಂಡೇರು ಒಂಜಿ ಕಾಲೋಡು ಜಮದಕ್ಕಿಲ್ಲ ಮಗೆಯಾಯನ ಭಾರ್ಗವರಾಮೇರು ಅಪ್ಪಂಗಾಯನ ಅನ್ಯಾಯ ಸರಿಮಲ್ಪೆರ ಬೋಡಾದು ಒಂದು ಕ್ಷತ್ರಿಯ ಕುಮಾರನ ಅನ್ಯಾಯ ತಿಳಿದು ಆಯನ ಸಂಹಾರ ಒರಿಯಣತ್ತು 21 ಸರ್ತಿ ಬ್ರಹ್ಮಶಿಷ್ಟರು ತಿರುಗಿದು ಅರಸು ಜೋಕುಲು ಕ್ಷತ್ರಿಯರು ಓಡುವೇನ ಅಕ್ಕಲ ಪೂರ ಸಂಹಾರ ಮಾಡ್ತೇವೆ. ಆಲೆಗಾಲಗಾರಿಗೆ ಪಾಪದ ಭೀತಿ ಉಂಡಾಂಡು ಏತೋ ಪಂಚಿನಕಲೆ ಕಂಡಲಿಜ್ಜಂದೆ ಮಲ್ತೆ, ಏತೋ ಜೋಕುಲಿಗೆ ಅಮ್ಮೆದಾಂತ ಲೆಕ್ಕ ಮಲ್ತೆ. ಈ ಕರಕರ ಇದಕ್ಕೆ ಪರಿಮಾರ್ಜನೆ ಇರ್ತೀರ ಅಂತ ಬಂದಾಗ ಬ್ರಹ್ಮದೇವರ ಸೃಷ್ಟಿ ಏತು ಉದ್ದ ಅಗೆಲ ಉಂಡ ಐದು ಪೂರ ಕಾಶ್ಯಪ ಗೋತ್ರದ ಪ್ರಾಣಿಯರಿಗೆ ದಾನ ಮಾಡ್ತು ಕೊಡಿ. ಆಂಡಲಾರಿಗೆ ಪಾಪದ ಭೀತಿ ಪೋಯಿಸಿ ದಾನ ಮಾಡ್ಕೊಡಿ ಅಂಚ ಅಂಡ ಎನ್ನ ಪಾಪ ನಿವಾರಣೆ ಅವಡು ಸುಖ ಶಾಂತಿ ನೆಮ್ಮದಿ ಸಿಕ್ಕೊಡುಂದ ಅಂಡ ಲೋಕನೇ ಬರ್ತಿದ್ದು ಬಂದ ದಯ ಮಾಡ್ತಿದ್ದು ಲೋಕನು ಪೂರ ಭಸ್ಮಾಲ್ಪುರ ಸಾಮರ್ಥ್ಯ ಪುರಿ ಪರಮೇಶ್ವರ ದೇವರಿಗೆ ಆರೇನು ತಪಸ್ಸಾಚರಣೆ ಮಲ್ಪಡು. ಇದು ಯೋಚನೆ ಮಲ್ಪನಾಗ ತಪಸ್ಸಾಚರಣೆ ಪುಣ್ಯದ ಜಾಗೆ ಬರ್ತ ಬ್ರಹ್ಮ ಸೃಷ್ಟಿನ ಪ್ರಾಣರಿಗೆ ದಾನ ಮಲ್ತದ ಆತಂಡು ಅಂಚ ದಾನ ಮಲ್ಪಡಿ ಯೋಚನೆ ಮತ್ತೊಂದು ಮತ್ತೊಂದು ತೆನ್ಕಾಯಿ ಒತ್ತ ಬರ್ತೀನಿ ಬತ್ತದ ಕಂಡು ಬುಲಾದ ತೆನ್ಕಾಯಿ ಇದ್ದು ಪಡ್ಡಾಯಿ ತೂನಾಗ ಎತ್ತ ನೋಡುದತ್ತ ಭೋರ್ಗೊರೆಯುವ ಸಮುದ್ರ ಊರ ಸುತ್ತಲ ಕಡಲೇ ತೋಟುಂಡು. ದಾನ ಮಲ್ಪಡಿ ತಪಸ್ಸಾಚರಣೆ ಮಾಡ್ತಂದ ಅಂಡ ಬ್ರಹ್ಮಸ್ಥಿತಿ ಕುರಿತು ದತ್ತಾಪಾರ ದೋಷ ಬರ್ಪುಂಡು ಪಂಚಿನ ಕಾರಣಕ್ಕೂ ವರುಣದೇವರಿಗೆ ಪ್ರಾರ್ಥನೆ ಮಲ್ಪಡು ಮುಂಜಾತ ತಪಸ್ಸಾಚರಣೆ ಜಾಗೆ ಕೊರು ಅಲ್ಪ ಕೇಳಿನಾಗ ವರುಣ ಪ್ರತ್ಯಕ್ಷ ಆಯನ ತಾಯೇ ಏನೋ ಒಂಜಿ ಬಡ ಪ್ರಾಣಿ ನನಗೆ ತಪಸ್ಸು ಮಾಡ್ತಾನೆ ಯಾಂದಾಯಿ ಪೋಡು ಗರುಡು ವರುಣೆ ಕೂಡಿನಾಗ ಭಾರ್ಗವ ರಾಮನಿಗೆ ಬಿಸಿಲು ಬತ್ತನಿಗೆ ಕೈತ ಬೀರುಂಡತ್ತು ಬರ್ತದೆ ಕಡಲ್ದ ನೀರಿನ ಆಟಾದ ಬಿಡ್ಪೆ ಆತ ಪಂಡಿ ಸಾತ್ವಿ ಚೌಳಿ ಅಂತಿನ ಕಡಲ್ದ ನೀರು ಕೊದಿಪೇರ ಶುರುವಾಗಿದೆ. ವರುಣದೇವರಿಗೆ ಚಳಿಜಲ ಬತ್ತುಂಡು ಕಾರು ಬತ್ತದ ಭಾರ್ಗವರಾಮನ ಕಾರು ಗಡ್ಡಮೂರಿಯರು ಸಿರಿಯಂದ ಮತ್ತಿನ ಅಪರಾಧ ಕ್ಷಮಾಗುಣ ಸಂಪನ್ನ ಕ್ಷಮಿಪೋಡೊಂದು ಸಂಪ್ರಾರ್ಥನೆ ಮಲ್ಪನಾಗ ಪಕ್ಕ ಕೋಪತ್ತಿನ ದೀರ್ಘ ದ್ವೇಷಿ ಆಗ್ತ ಪರಶುರಾಮ ದೇವರು ಅಂಚ ಅಂಡ ತಪಸ್ಸಾಚರಣೆ ಕುಳ್ಯರೆ ಒಂಜಾತಿ ಜಾಗೆ ಮುರ್ದು ಬರಲು ವರುಣನ ಕೇಳಿನಾಗ ವರುಣಿ ಪಂಡಿನ ಪಾತ್ರೆಂತ 21 ಸತಿ ಭೂಪ್ರದರ್ಶನ ಮಾಡ್ತದೆ ಕ್ಷತ್ರ ಸಂಹಾರ ಮಾಡ್ತನ ಕುಡಾರಿ ಮಡು ಇರ್ನ ಕೈ ಕುಂಡತ್ತ ಐನು ಗೋಲಾಳ ಎತ್ತರ ಪ್ರದೇಶ ಹೋದು ಒಯ್ತು ದಕ್ಕಿಲೆ ಆ ಪಾತ್ರೆಗೆ ನಂತರ ಪರಶುರಾಮ ದೇವರು ಬಡಕಾಯಿ ಮೇಯ್ತು ಗೋಕರ್ಣ ಎಂಬ ಕ್ಷೇತ್ರ ಇದ್ದ ಆ ಪರ್ವತದ ಕೊಡಿಯಕ್ಕೆ ಹೋದು ಕೈ ಚಿತ್ತಿನ ಕುಡಂಡು ಒಯ್ತು ತೆನ್ಕಾಯಿ ತಕ್ಕಿ ಓಡಿ ಊರುಂಡು ಕನ್ಯಾಕುಮಾರಿಗೆ ಹೋದು ಬೋರುಂಡು ಕಡಲ್ದ ಉಡಾಡುತ್ತಿನ ಈ ಭೂಮಿ ಭಾರ್ಗವರಾಮನ ಗಾತ್ರ ಉಂಟಾದ ಬರ್ತದೆ ಐತು ಮೂಜಿ ವಿಭಾಗಗಳಾದುಕೊಂಡು ಬಡಕಾಯಿ ಮೊತ್ತ ಕನ್ನಡ ಪಾತ್ರ ತೆನ್ಕಾಯಿನ ಮಲಯಾಳದಟ್ಟು ಆಯ್ತು ನಡುಟ್ಟು ಪುರಾಣೆ ಬಂಗಾರದ ಹರಿವಾಣದಲ್ಲಿ ಪುಣ್ಯಭೂಮಿ ತುಳುವನಾಡು ಐತು ಬೇತೆ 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 ಗೂಡುಗಳು ಅರಮನೆಗಳು ಗುತ್ತುಬಾರಿಕಲು ಮತ್ತು ಇತ್ತನ್ನ ಈ ಕಾಲ ಪುದರಡುಪುನು ನಮ್ಮ ಸಾಂತೂರು ಗೂಡು ಎನ್ನ ಹಿರಿಯಾಕಿಲ್ಲ ಕಾಲಡಿದ್ದ ಜಾಗ ಯಜ್ಞ ಮಾಡ್ತದೆ ಪುಣ್ಯ ಸಂಚಯಿತ ಮತ್ತು ಪುಣ್ಯಭೂಮಿ ಸಾತೂರು ಗೂಡು ಎಲ್ಲ ಹಿರಿಯಾಕಲು ಮಾತ್ರ ಕಾಲ ಗರ್ಭಕ್ಕೆ ಸೇರಿದ ಅಂದು ಆ ಪ್ರಕಾರ ಎಲ್ಲಿಯ ಪ್ರಯಾಣ ಈ ಶಾಂತರಾಜನ ಪಟ್ಟಾಭಿಷೇಕ ಪೂರ್ತ ಧರ್ಮ ಪ್ರಕಾರ ಹಿರಿಯಾಕಲಂటే ಬದಿಪುದಲಕಳೆ ಪದ್ಮಾಂಬಿಕೆ ಪಲ್ಪುನ ಪೊನ್ನ ಧರ್ಮದಾರಿ ಮಾಡ್ಕೊಂಡೆ ದೇವರನ್ನ ಗೊಪ್ಪುತ್ತೀಯಾರ ಮದುವೆ ಆದ ಒಂದು ವರ್ಷ ಅದು ಒಳಗೆ ಬಂಜಿನಾಳ ಅದು ಒಂದು ಆಳು ಬಾಯಿಗೆ ಜನ್ಮ ಕೊರಿಯಾಳ ತುಲಿಗೆ ಜನ್ಮ ಕೊರಿಯಾಳು ಆಣ್ ಬಾಳು ನನ್ನ ಮಕ್ಕಳಿಗೆ ಪಾಡಿಯಾಳು ಕಾಲ ಗರ್ಭದ ಒಳಗೆ ಸೇರ್ದು ಪೋಯ. ಬಾಲೆ ಪರಕೋಳಿ ಇದ್ದ ಸಾಂಕೇರ ಜನ ಉಂಡ ಆ ಕಾರಣ ಬಡಾದು ಬುಡದಿ ಬೋಡು ಕಾರಣ ಗತ್ತು ಇನ್ನಿ ಕಾರಣಗ ರಾಜೇಶ್ವರಿ ಪಂದಿನ ಬಾಡೂರು ಸಿದ್ಧ ಕಾಪದಕ್ಕಲಿಗೆ ದಾಲ ಇದ್ದಾಂಡು ಅಂಚಂದು ಬಾಲೆಗೆ ಸಾಕೇರೊಂದು ಕೊಂಜೋ ಬೋಡ ಕೊಡ್ತ ಐಕ್ ಬೋಡಾದು ರಾಜೇಶ್ವರಿ ಪನ್ಪುನ ಒಂಜಿ ಪೊಂಜೋವು ಮದಿಮೆ ರಡ್ಡನೆ ಮದಿಮೆ ಎಂಕ್ ಬುಡದಿ ಬೋಡು ಸರ್ವತಾತ್ ಬಾಲೆ ಕೊಂಚ ಅಪ್ಪೆ ಬೋಡತ್ತ ಐಕ್ ಬೋಡಾದು ಮಲ್ತೊಂಡು ಕಾಲ ಕರ್ಬೋದು ಎಂಚಿನ ಕಾಲಾಯ ತಸ್ಮೈ ನಮ್ಮ ಅಂದು ಪಂಡು ಕಾಲ ಪನ್ಪುನವು ಪರಿವರ್ತನಾಶೀಲವಾದುಂಡು ಕೊಡದಲ ಕೈಯುಂಡ ಇಂತಲ ಕೈಯಲ್ಲಿ ಬರುವ ಆ ವಿಶ್ವಾಸ ಇತ್ತು ಅದನ್ನ ಕಾಲ ದೋಸ್ತಾನ ಇಂತ ಕೇಳಿಯಂದು ಆ ಪೊಣ್ಣನ ತುದು ಮರಲಾಯೆ ರಾಜೇಶ್ವರನು ಕೈ ಭತ್ತವನ್ನು ಬದುಕಿದ್ದೀರ ಅವಳು ಇವಳಿಗೆ ದೇವರ ಗೊಪ್ಪು ಒಂದು ವರ್ಷ ಅವಳು ರಾಜೇಶ್ವರಿಗಿಲ್ಲ ಒಂದು ಆಂಡು ಬಾಲೆ ಆಂಡು ಎನ್ನ ಸುರುತ ದಾರದ ಬಡಿಗೆ ಗುಟ್ಟಾಯದು ಹೇಮನಾಥೇನು ಸುಧಾರಿ ಕೊಡ್ತೀನಿ ಕುಲ ಪುರೋಹಿತಿ ರಾಜೇಶ್ವರಿ ಬುದ್ಧಿನ ಮನೆಗೆ ಪ್ರೇಮನಾಥಿ ರಡ್ಡು ಜೋಕ್ಲೆಲ್ಲ ರಡ್ಡು ಕಣ್ಣುದ ಲೆಕ್ಕ ಹತ್ತು ದೊಡ್ಡ ರಟ್ಟಿದ ಲೆಕ್ಕ ಏನ ತನ್ನ ಉತ್ತರಾಧಿಕಾರಿ ಆದ ಬೋಡಾದು ಗುರು ಮಠ ಕಡಪುರ್ದೆ ವಿದ್ಯೆ ಬುದ್ಧಿನ ಕಲ್ತು ಬಿರ್ಸಲವಡು ಆಟ ಸೂರ್ಯಗೆ ಬಂದುಕೊಂಡಾದ ಕಡಿರವಾಗಿ ಜನ ದುಂಬುದ ಪಡಿದ್ದಿಲ್ಲ ಬದಿ ಪ್ರತ್ಯೆ ಮಾರೆ ಒಂಜಿ ಪಂಡ ಪತ್ತ ಒಂಜಿ ತೆರಿಚೆ ಅಂಡ್ ಹೆಂಚಿನ ಲಾಗಿ ಗೊತ್ತಿತ್ತು ತಾನೇ ಎನ್ನ ಪ್ರಾರಬ್ಧ ಅಂಚಾತು ದಕ್ಕೇರಾಪುಂಡ ನಟಿ ಜೋಕ್ಲೆಲ್ಲ ಸಮಾನ ದೃಷ್ಟಿಡು ಈತು ವರ್ಷ 85 ವರ್ಷ ಆಂಡು ಅಲ್ಪ ವರ್ಷದ ಷಷ್ಠಿ ಕಾರ್ಯಕ್ರಮ ನಡೆಸಿದಂತೆ ಬಾರಿ ಕರ್ತು ತರಿಸಿಕೊಂಡು ಇದು 85ರ ಹರೆಯದಲ್ಲಿದ್ದೇನೆ. ಅಂಚಾಗಿ ನಲ್ಲಲ ಆಳ್ವಿಕೆ ಮಾಡ್ಕೊಂಡಿದ್ದಾರೆ ಜೋಕು ಮತ್ತೆ ಇಂಜ ಮಲ್ಲಾವಡಿ ಅಂತಂದು ಚರ್ಚಾಗಿ ಪತ್ರ ಕಥೆ ಅಂತಂದು ರಡ್ಡನೆ ಬಡಿದಿನ ಬಗ್ಗೆ ಬಜ್ಜಿ ವಿದ್ಯಾವಂತರಾಡು ಬುದ್ಧಿವಂತರಾಡು ಎನ್ನ ಪ್ರಯತ್ನ ಬಂಗಾರದ ತರೆತು ತರೆಪು ಲೆಕ್ಕ ಗಂಧದ ಲೆಕ್ಕ ತರೆತಿದ್ದು ಸರಿಯಾದ ಬುದ್ಧಿವಂತರತಿ ಮಲ್ಪುಡ ಕರ್ತವ್ಯ ಅನುದಾನ ಮಲ್ಪುಡು ಮಧ್ಯಾಹ್ನ ಮಧ್ಯ ಆಯ್ತು ಸಮಾಜ ಸಮಾಜ ಗುಂಡಾತರ ಮಲ್ಪಾಲು ದಾದಾ ಇದ್ದಂದಿಲ್ಲ ಇಂಜಿ ಪೊಣ್ಣನ ಮದುವೆ ಇದನ್ನು ಮದ್ವೆ ಬಜ್ಜೊಟ್ಟ ಒಂದು ಮೆಗ್ಗಿ ಉಳ್ಳಾಲೆ ರಾಜೇಶ್ವರಿಗೆ ಮೆಗ್ಗಿ ಮಹಾದೇವಿ ಮಹಾದೇವಿ ಆ ಗತಿ ಅಂತಿನ ಅಹೇ ಮೂರು ಬತ್ತು ಪಾಳೆ ರೀತಿ ನಾನು ದಕ್ಕೇರ ಹಾಕೊಂಡ ಬಾವಿ ಅತ್ತ ಬಾವಿ ಅಂತ ಅಂತ ಅಂದ್ರೆ ಇತ್ತೆ ತೂನಾಗ ತಿಂದದ್ದು ನೇಗ ಪೆರ್ಬರಿ ನನ್ನ ಕಾತೆ ಉರದಿನ ಪೆರ್ಬರಿ ತೂತಿದರ ಅಂಚಾತಿನ ತಿಥಿ ಆವಡು ಪೂರಾ ದೇವರನ್ನ ಇಚ್ಛೆಯನ್ನು ತಿಳಿದು ಏಪಲದೊಳಗನೆ ವೈಭೋದ ಒಟ್ಟೊಳಗೆ ಬರ್ತದೆ ಎನ್ನ ಪ್ರಜಾವಚನಕ್ಕೂ ದೂರ ಬರ್ಪುಣಕ್ಕೆ ಏರ್ನ ಬರ್ಪುಣ ಇಚ್ಛಾದಿನಿಂದ ಮನಿಪಂದೆ ಉಂಡು ಚಿಪ್ಪುನ ಸ್ವಭಾವ ಎನ್ನತ್ತು ಎನ್ನ ಸಾಂತೂರದ ಬೈಲಿಸವರ ತಿರುಗಿದು ಹೋದು ಜನವಾಡಿನ ಕಷ್ಟ ಸುಖ ವಿಚಾರ ಮಲ್ಪುನ ನಿತ್ಯ ಪದ್ಧತಿಯನ್ನ ಅಂಚಾದ ಸಭೆಯನ್ನು ಈಡೇಗೆ ಮುಗಿತದೆ ಹೊರೆಯಂಕುನ ಸಾಂತೂರದ ಬೈಲಿಗೆ ಕೊಂಡದಾನೆ ఆయన ಹತ್ರ ಬರ್ತಾರೆ. ಭಾರಿ ಆಲೋಚನೆ ಮಾಡ್ತಾರೆ ಪ್ರಾಯ ಉಂಟು ದಿನ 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 ಪ್ರಾಯ ಹೋದು ಶರೀರ ಬಾಲೊಂದು ಬರ್ತದೆ ನನಲ ಕೊಟ್ಟುಡಿಕೊಳ್ಳುವುದೇನತ್ತ ಎನ್ನ ಊರ್ದ ಜನಕ್ಕಳು ಪಣಪುಡಕ್ಕೆ ದುಂಬೆ ಎನ್ನ ಪೂಜೆಯನ್ನು ಜಾರ ಜಾರಾಡದಾನೆ ಅಂತಂದು ಕಲೆಂಬಿದ ತರ್ಕಳೊಂದು ಭದ್ರವಾದ ಪತ್ತೊಂದು ಏನೇ ಪುನಿ ರಾಜೇಶ್ವರಿ ಕೊಂಡು ಆಡ್ತಿದ್ದು ಕುಂಟಿ ವೈಪ್ ಆಡ್ತಿದ್ದು ಮೂಲ ಲೆಕ್ಕ ಮಲ್ಪೋಲ ಅರಮನೆ ಗುಂಡಾಂತರ ಮಲ್ಕೋಳು ಭಕ್ತಿನ ಮರ್ಮ ಹೇಳಿ ಭುವನೇಶ್ವರಿ ಸಾರುಡೊಂಜಿ ಪೊಂದಿ ಇಂಚ ಅದು ಆನೆ ಜತ್ತಿದ್ದು ಒಂದು ಪಾತ್ರೆ ಬಂದಿದ್ದಾನೆ. ಅಪ್ಪೆ ಭುವನೇಶ್ವರಿ. ಓ ಓ ಮಾಮಣ್ಣ, ಕೈ ಮುಗಿಯುತ್ತೆ ಬಚ್ಚಿದ ಬರ್ತದ ಅನ್ನ. ಆಸಾನ್ ಪರ್ದೆ ಮತ್ತಿಲ್ಲ ನಾವು. ತಾಯಿರ್ತಾರೆ ಮಾಮಣ್ಣ. ಭುವನೇಶ್ವರಿ, ಕಥಾರತ್ತಿ. ನನ್ನ ಸರಿ ಪೂಜಾಣೈ ಶರೀರ ಉಂಚರಿ ಉಂಚರ ಉಂಚರ ಕೇಳಿ. ಈ ಪ್ರಾಯದ ಲೈಫ್ ಬೆನ್ ಬರುತ್ತೆ ಮಾಮಣ್ಣ. ಬೆನೆಯ ಉಪಾಯಕ್ಕೆ ಈ ಊರದ ರಕ್ಷಣೆ ಎನ್ನ ಕರ್ತವ್ಯ ಅಕ್ಕ. ಅಂದಪ್ಪ. ಈ ಊರದ ಎನ್ನ ಕೆಲಸ ಕೇಳ್ದಕ್ಕೆ ಮಾತ್ರ ಎನ್ನ ಸಂಸಾರ. ಅಂದ್. ಈಗ ಈ ಗಳಿಗೆ ಮತ್ತೆ ಯಾನು ಈ ಕಾಲಾಗ ಮಧ್ಯಾಹ್ನ ಮಾಡ್ತಿದ್ದು ಅಂದ್. ಬೈಯ ಆಂಡು. ಆಂಡು ನನ್ನ ಆಡು ಮುಟ್ಟಾಡು, ಊರು ದೂರ ಆಡು. ಜವಾಬ್ದಾರಿ ನಿಮ್ಗೆ ಒಪ್ಪಿಸವಚ್ಚ. ಜವಾಬ್ದಾರಿಯ? ಅಂದ್. ಅಯ್ಯೋ, ಇನ್ನು ಬಡಿದು ಉಲ್ಲೇರತ್ತ. ಉಳ್ಳಾವು. ಆತು ಮೋಕಿದ ಮಾಮಿ ಉಲ್ಲೇರು. ಅಂದಪ್ಪ, ನಿಕ್ ಮಾಮಿ. ಓ, ಜವಾಬ್ದಾರಿ ಮಾತ್ರ ನೀಗಿದ್ದಾವೆ ನನ್ನ. ಅಂದಪ್ಪ. ಅಂದು ಆಳು ತೆರಿದಿಯಾನು ನನ್ನ ಅಧಿಕಾರ ಅಲೆ ಕೊರಿಯಲ್ಲ ಅಂಡ. ಕೊಂದ. ಇಲ್ಲ ಅಂತಾರೆ ಮಾಡ್ಪ. ಅಂದಪ್ಪ, ಈ ಅಧಿಕಾರ. ಊರು ಒರಿಯಂದು ಅಂಚಂದು ಏರು ಏರು ಇಂಚ ಯೋಚನೆ ಮಾಡ್ಕೊಂಡಾಗ ಏನ ಜೋಕ್ರುಲ್ಲೇರತ್ತೆ. ಒಳ್ಳೇದು. ಇನ್ನ ಕಂಡಂಗೆ. ಅಯ್ಯೋ, ಅದೇ ಕೊಂಡದ ಆದವು ಪರಿಸ್ಥಿತಿ. ಗೆದ್ದೆ. ಅಂದು. ಮಂಡನೆ ಸಮಾಜ. ಸಮಯ ನಾನು ಆವಡಾದ್ಲಿ. ಅಲ್ಲಿ ಬಾವೆ ಇದ್ದೇನು. ಅಂದ ಅವು ತಿರ್ಗಿಯಲೆ. ಅದು ಪೇರ್ದ ಬಾವೆ ಲೆಕ್ಕ. ನಟ್ಟೇರಿ ಅಂದ. ಉಪ್ಪರ್ಗದ ಇಲ್ಲೊಂದು ಇದೇ ಮತ್ತೆ ಸಮಾಜ ಹಿಂಗೆ ಹಾಕೊಂಡು. ನಂಗೆ ಹಾಕೊಂಡು ಧರ್ಮೋದಿಕ್ಕನ ಎತ್ಲ. ವರ್ಷ ಕಟ್ಟಲೆ ಮುಳಿ ಪಾಡೋದನ್ನ ಇಲ್ಲಿಡುತ್ತಿರೋ ಸಂತಾನಗಳು. ಬೊಕ್ಕ. ಕಾಲೇಜಿಯಲ್ಲಿ ಇದೇ ಬೈತೆ. ಆಯ ಕೊಂಡ ಬೊಕ್ಕ ಎಲ್ಲ ಬಿದಾಯಿದಿಕ್ಕುದು. ಅತ್ತ ಎರಡು ಬಿಳೆ ಪಾಡಿ. ಪಾಡೆ. ಅಂತ ಏನೇನು ಯೋಚನೆ ಬೇತೆ ಮಾಡ್ತೀನಿ. ಏನೇ ಕೊರ್ಪಿನಿ ಮಾಮನ, ಅಂಚಿನ ಕೊರಿ ಏರು ಉಲ್ಲೇರು. ನಾನು ಆಲೋಚನೆ ಮಾಡ್ತಿದ್ದೆ, ನೀನು ಇರ್ತೀನಿ ಮಗ. ಅಂದೆ. ನನ್ನ ಮಗನ ಕೈ ಬತ್ತದ ಕೆಟ್ಟ ನಮ್ಮ ಕೈ ಬತ್ತದ ಬತ್ತದ ಅತ್ತ. ಅಂದು. ನಿನ್ನ ನಡೆ ನುಡಿ ಆಚಾರ ವಿಚಾರ ಸರಿಯಾದ ಸೂಕ್ಷ್ಮಾಲೋಕನ ಮಲ್ಪನಾಗ ಯಾನು ಆಳಿದ ಬೆಳಗಾಯಿನಂತಿನ ಈ ಸಂತೂರು ಮೂಡು ಐದು ಸರಿಯಾದ ಹೊಣೆಗಾರಿಕೆ ನಡ್ಪವನ ಹೊಣೆಗಾರಿಕೆ ಏನು ಯೋಚನೆ ಮಾಡ್ತಂದ ಆಂಡ. ಮಲ್ತಂಡ. ನನ್ನ ಮತಿಗೆ ದೇವರ ಕೊರನ ಪೂಜಾರಿ ಏರ್ನ ಏನಮ್ಮ? ಭುವನೇಶ್ವರಿ. ಅಯ್ಯೋ ದೇವರೇ, ಯಾರ? ಹಾ. ಎಂಕಿರ ಆತಮಲ್ಲ ಪುದಿನ ಕೊಡುದಿಲ್ಲರ ಮಾಮಣ್ಣಿಗೆ ಧೈರ್ಯ ಇತ್ತು, ಮಾಮಣ್ಣಿಗೆ ಕೋಡಿಗೆ ಅವರು. ಈತ ಪ್ರಾಯದ ಪದಪೇ ಅಲ್ಲಿ ಅಧಿಕಾರದ ಮತ್ತೊಂದುಳ್ಳೆ. ಅಂದು. 14 ಕರೆದು 18 17 ಉಳ್ಳ. ನಿಖಿಲ್ ತುಂಬ ಹೇಳ್ತೀರಂತ. ಈನು ಮಾತ ಏತೇತ ತೂತಿನಾರಿ ಇಬ್ಬರು ಕಡೆಗೆ ಪೋತಿನಾರಿ. ಅನುಭವ ಇತ್ತಿನಾರಿ. ಅಂಚಂದು ಫಿರೋದು ಯಾರುಳ್ಳೆ. ಇರೋರ್ದು ಇರುಲ್ಲ ಅಂತ. ಸೂಚನೆ ಸಲಹೆ ಕೊರಿಯರು ಯಾರುಳ್ಳೆ. ಅಪ್ಪನಿಗೆ ಧೈರ್ಯ ಉಂಟು, ನನ್ನ ಮಾಮಣ್ಣಿಗೆ ಕೊನ್ನ ಜವಾಬ್ದಾರಿನ ಯಾರು ಒತ್ತೊಂದು ನಿಭಾಯಿಸೋಡು ಅಂಡ. ಕಲ್ಲ ಕಲಿಂಗಿದ ತರ್ಕೊಂಡು ಉಂಟಪ್ಪ. ಅಂದು. ಇಲಿ ಮುಟ್ಟವ ಎನ್ನ ಬಡಿದಿ ರಾಜೇಶ್ವರಿ ಗಾವಡು. ಆಯನ ಮಗ ಮಾತೆ ಇದ್ದೇನೆ ಆಳ ಮಿತಿ ಗೊತ್ತಿದ್ದಿ. ಗೊತ್ತಿದ್ದ. ಗೊತ್ತಿದ್ದಿ. ಮಾವಿನ ಕಣ್ಣು ಓಡಿ ಓಡಿ ಪೋಪು ನಡೆ ಕಣ್ಣು ಪೋತಿನ ಇದ್ದ. ಅದು ಕಣ್ಣು ಬುಡಾದು ಪೋವಡು. ಏರ್ ಬರ್ತೀನಿ ಏರ್ ಪೋಯಿ. ಅಂತಂದು ಅಲ್ಲಿ ಕಾಪು ನಿಂಚಿನ. ಇಂಚಿನ. ಕಂಡದಾಗ ಪ್ರಾಯ ಉಂಡು ಎಲ್ಲ ಈ ಮರ ಮಗಂದ ಈ ಊರು ನಂಬಿಕೆ. ಅಂದು. ತೆಲಿ ಬರೆಯ ಗತಿದ್ದ ನಿಂತಿರಾಳು. ಬುಡಿದು ಬುಡಿದು ಬರಾದು. ದೈವ ಸಂಕಲ್ಪ ಅದೇ ಆತ್ಮಕ್ಕೆ ಪುಟ್ಟಿ ಪ್ರೇಮನಾಥಿ. ಅಂದು ಮಾಮಣ್ಣ. ಕಳ್ಳಗಳಿಂದ ತರ್ಕೋ. ಓ ತರ್ಕೋಲೆ. ಇದು ಒಂದು 15 ಬಂಗಾರ ಇತ್ತಿನ ಬಿಳಿ ಬಂಗಾರದ ತರ್ಕೋಲು. ಕಲೆಂಬಿಲ್ಲ. ಕಲೆಂಬಿಲ್ಲ. ಪಣ ಇತ್ತಿನ ಕಲೆಂಬಿದ ತರ್ಕೋಲು ಒಂದು. ಪಣವದ ಒಂದು, ಬಂಗಾರದ ಮಧ್ಯೆ ಇದ ಒಂದು. ಅದು ನಿಮ್ಮ ಏರಿಗಳನ್ನು ತರ್ಕೋಲು ಬಂದು ಗೊತ್ತಿದ್ದಾನೆ ಅಂತ ಇಕ್ಕಿ ಕೊಡ್ತೆ. ಏಡಲ ಪನ್ಪುಜಿ ಜಾಗ್ರತೆ. ಒಂದು ಜಿಗಿಂದ ಒಬ್ಬ ತೆಗೆದ ಲೆಕ್ಕ ಮಲ್ಪಾಡ. ನೀನು ಮಾಮಿ ಸರಿ ಇದ್ದಾಳು, ಜಾಗ್ರತೆ. ಮಾತ ಕೊಡ್ತಾರತ್ತ. ಪೂರ ವ್ಯವಸ್ಥೆ ಆಗ್ತದೆ. ಬರ್ತಾವ. ಮಾಮಣ್ಣ, ಈ ಪೋಲಿ ಈ ಪೋಲಿ ಇಂಚ ಎನ್ನ ಮಾವಿನ ಅಹಂಕಾರ ಜಪ್ಟೆ ಅಸ್ತ್ರ ಮೂಡು ಇಂದಿನ ಯಾನ್ ಅವು ಅಸ್ತ್ರ ದೇವಡಿ ಎಂದಿಗೆ ದಿಕ್ಕಿಡತ್ತ ಕಲ್ಲ ಕಲಮಿದ ತರ್ಕು ಎನ್ನ ಕೈಗೆ ದಿಕ್ಕಿಡು. ಆಹಾ ತುಲೆ ಏರೆ ಗುಂಡಿ ಏರೆಗಿಜ್ಜಿ ಭಾಗ್ಯ ತುಲೆಗೆ. ನಮ್ಮಗಿಚ್ಚಿ ಮಿತ್ರಕ್ಕೂ ಏರಿ ನಮ್ಮೇಲೆ ಮಿತ್ತೆ. ಮಾಮಿ ಈರಾ. ಬಗೆಯರಿ. ಈತನೆ ಮೂಲು. ದಾನೆ ಈ ತರ್ಕೊಂಡು ಗೊಪ್ಪನು ಇದು ಗೊಪ್ಪನವ. ವೈಟ್ ವೈಟ್ ಗೊಪ್ಪಡು ವೈಟ್ ಗೊಪ್ಪನ ಬಲ್ಲಿ ಗೊತ್ತ ನಿಕ್ಕೆ ನಲ್ಲ ಎಲ್ಲಿ ಬಾಲದ ಲೆಕ್ಕ. ಇದು ಬೋರ್ಡ್ ಬತ್ತಿನ ಸಾಲಿ ತಪ್ಪು ಬರ್ತೀನ. ದಾನದಿ ಈ ಬರಲಿ ಯಾಬಲ್ಲಿಯ ಯಾಬಲ್ಲಿಯ. ಈತನೆ ಮೂಲು ಒಂದು ವರನೆ. ಯಾರ ಮೂಲತ್ತು. ಈದಾಳ 36 ನಿಜವಲ್ಲ ದಾದಿರಿಗಳ ಕುಣುಗುಣು ಮಾಮಣ್ಣಿ ಮಕ್ಕಳ ಯೋಗಕ್ಷೇಮ ಪಾತಿರ್ನಪ್ಪ ಮಾಮಣ್ಣಿ ಜನ ಮಾದೇ ಅಮ್ಮೆರಿಕ್ಕಿಲ್ಲ ಕಥ ಅಂದಪ್ಪ ಈ ತತ್ವ ನೀರ್ಮಣ್ಣಿ ನಿಕ್ಕದ ಸಂಶಯ ಹಿರಿಯಾರು ಪಂಡ ದೇವರಿಕ್ಕಿಲಕ ದೇವರಿಗೆ ಸಮಾನ. ಅಂದಪ್ಪ ನಿನ್ನ ಅಭಿನಯ ಮಾತ ಬಿಡ್ಚಿ ಈಗ ಬಾಲಿ ಬಾಯಿಡ್ ಬಂಡೆ ಯಾವ ಈಗ ಗೊತ್ತಾಗ್ಬಿಡು ಅಂದರೆ ಓ ಇಲ್ಲ ಕುಣುಗುಣು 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 ಅಂಚಿನ. ಅಯ್ಯೋ ಅಂಚಿನ ಅತ್ತು ಮಾಮಿ ಅವತ್ತಿಂದ ಇಲ್ಲ ಎನ್ನ ಅತ್ತವು ಗುಸು ಗುಸು ಬಿಸು ಬಿಸು ಒಂದು ಮಾಮಣ್ಣೆ ಬರ್ತೀರಾ? ಹ್ಮ್. ಅರಗೆ ಯೋಚನೆಗೆ ಪ್ರಾಯಾಣತ. ನಾವು ಬರೋಡ. ಅಂದ್ ತುಲಾ ಗೊತ್ತಾಬ್ಜ. ಪ್ರಾಯಣ. ಪನ್ನೆರಡು ನಮ್ಮ ಪದ್ನಾಲ್ಕಿಂದು. ಪ್ರಾಯಣ ಗೊತ್ತಾಪುಜ ಇಂಚ ಇಪ್ಪುಣೊಂದು. ಈ ಏನಂತ ಇಪ್ಪ ನೋಡಿ. ಒಂಜಿ ತೋಚ್ ಇರಗಿನ ತೋಚ್ಪಡೆ ಬಂಡೆ ಈರಿಂದು. ಹಾ, ಇದು ಮಾಮಣ್ಣ. ಮಾಮಣ್ಣೆ ಪ್ರಾಯಣ ಕಂಚನತೆ. ಅರಿತಿ ಯೋಚನೆ ಎಂದುವೆ ನನ್ನ ದುಂಬಗಿನ ಭವಿಷ್ಯ ಇಂಚ ನನ್ನ ಪುರ ಏರು ತೂವನ್ವಿರು ಏರು ಏರಡ ಕೊರ್ಪಿನಿ ಒಂದು ಮಂಡೆ ಬೆಚ್ಚಾರಿಗ್ I car ಪಂಡಿರಿ ಯಾನ್ ಏರಡ ಕೊರ್ಪಿನಿ ಮಗ ಅಂತ ನಂಗೆ ಯಾನೇ ಪಂಡೆ ಏರು ಹಿಡ್ದು ಆಯ್ ಬೊಡಿ ನಮ್ಮ ಪ್ರೀತಿದ ಬೊಡಿದಿ ಇಜ್ಜೇರಾ. ಅಮ್ಮ ಹುಟ್ಟಾಳ. ಈ ಮಾಮಿ ಉಲ್ಲೇರು ಆರಡ ಕೊರ್ಲೆ ಎಂದು ಪಂಡೆ. ಸಾಧ್ಯ. ಐಕ್ ಮಾಮಣ್ಣೆ ಪನ್ನಿ ಪೋದು ಪೋದು ಆಳ್ದ. ನನಗೆ ನುಂಗೆಲ್ ಮುಸಂಟು ಆಳ್ದ. ಆ ಪರಬರ ಕಣ್ಣೆತ್ತು ಗೋಳಿ ಬಜೆ ಬಿಡೋಡು. ಬುಡೋಡಲ್ಲ ಈರೆ ನನ್ನ ಬೇತೇನ ಸಾತಿ ಆರ್ ತಂಪಿನಿ ಅಯ್ಯೋ ದೇವರೇ ಅಲ್ಲಿನ ಮದ್ಮೇತಿನ ಮಲ್ಲ ಗ್ರಾಚಾರಡಿ ಯಾರು ಪೋದು ಪೋದು ಆಲ ಒಂಜಿ ಎಲ್ಲಿ ಮುರಿತಿಲ್ಲ ಇತ್ತಿನಾಲ ಯಾರು ಈ ಮಾಮಣ್ಣಿ ಬನ್ನಿ. ಅರೆ ಕಣ್ಣು ತೋಚಿ ಇಬ್ಬರು ಮಲ್ಲ ಇಲ್ಲ. ಹಾ. ಮೂಜಿ ಮಾಲಿಗೆದ. ಅವು ಬತ್ತಿ ಬೊಕ್ಕ. ಅರೆ ಕಣ್ಣು ತೋಜಿ ಅಪ್ಪಗನೆ ಕಣ್ಣು ಇಂಚ ಇಂಚ. ಓಲಾ ಬೋಂಟೆಗಿಂದು ಬತ್ತರಿಗೆ. ಬಾಜಲಣ್ಣ ನೀರು ಕೇಂದ್ರ ಬತ್ತರಿಗೆ ಅಪ್ಪ ಅಲ್ಲಿ ಕೊಂಚ ಎಲ್ಲಿ ಮುದಿ ಇತ್ತಡಿಗೆ ಅಪ್ಪ ಕೊಂಚ ಬೊಲ್ಲನ ಕೈ ಬತ್ತಿಡಿಗೆ ಈ ಕೈ ಬತ್ತಿಂಚ ಬತ್ತಿಯರಿಗೆ ಲೆಕ್ಕೊಂದು ಬತ್ತೀರಿ. ಐದು ಪಂಡೆಯಾನ್ ಮಾಮಿ ಬುಡ್ಚಿ ಬುಡ್ಕ ಮಗಿ ಇಚ್ಚೇನಾ ಎನ್ನ ಕಂಡನ ಇಚ್ಚೇರಾ? ಹಾ. ಮಂಡಿ ಸಮಾಧಾನ ಆಯ್ತು. ಎನ್ನ ಕಂಡರನ ಮಂಡೆ ಸಂಗ. ಈ ನಮ್ಮ ಕಂಡಿಡೆ. ಹಾ. ಆರಿ ಪುರ ಪಲ್ಯ ಐಕ್ ಯಾನೆ ಪಂಡೆ ಅರಿಗೆ ಇಂಚ ಆರಿ ಹೆಡ್ಡೆ ಅಂದ ಅರಿ ಕೊಂಡ ಇಂಚಿನ ಅವು ಪಲ್ಲೆ ಅತ್ತೆ. ಅತ್ತ. ಕುಡೂರಿ ಮಗಿ ಇಚ್ಚೇನಾ? ಆಯ್ ಕೊಟ್ಟುಲಿಯಾ. ಆಯ್ ತುಂಬೆ ತಿರ್ಗಿಯಲೆ. ಆಯ್ ಬಾಲೆ. ಏನು? ಆಯ್ ಎನ್ನ ಬಗ್ಗೆ. ಬಾಲೆ. ಬೊಕ. ಅವು ಎಕಡ ಅವು ಬಾಲೆ. ಬೊಕ ಬಾಲೆ. ಒಪ್ಪಂಜಿ ಬಾಲೆ. ಆ? ಇದು ಆ ಬಾಲೆ ಬಂದ್ಬಿಡತ್ತ. ಅವೇ ಎನ್ನ ಬಗ್ಗೆ ಬಾಲೆ ಅವು ಅಂದೆ. ಏನಂತ ಆಲೋಚನೆ ಉಂಟು. ಹಾ. ಹೆಚ್ಚಿನ ಬಾಲೆ ಆ ತಿರ್ಗಿಯಲೆ ಆಡಿ ಇನಿಕೊಂಡು ಅವು ಇನಿಗೆ ಪಣ ಮುಗಿದು ಪೋ ಒಂದು ಕಂಡಂತರ ಅವು ಬಂಡೇನೆ ಆಯ್ಕೆ ಯಾನ್ ಬೊಕ್ಕಲ ಬಂಡೆ ಯಾನ್ ಮಾಮಿಡ ಕೊರಳತ ಮಾಮಿನ ಲೆಕ್ಕ ಬರ ಬರ್ಪುಜ ಐವಾರು ಪಂಡಿನ ದಾದ ಗೊತ್ತುಂಡ ಹೆಚ್ಚಿನ ಆಲ ಅಲೆಗೆ ಪೋದು ಪೋದು ಕೊರ್ಪಿನ ಅಲೆಗೆ ಬರೇರ ಬರ್ಪುಂಡ ಭುವನ ಆಳು ಏತು ಬಂಡಲ ಏ ಏ ಏ ಏ ಏ ಏ. ಇಡಮಲ್ಲ ಬರ್ಪೆ ಇವನ್ ಒಂದು ಎಬ್ಬೆಟ್ಟು. ಏ. ಅದ ಮನೆ ದಮಗ ನಿಕ್ಲೇಜಿ ಮಾತ ಎಡ್ಡೆ ಗೊತ್ತುನದು ಬರವಣಿಗೆ. ಇಂಕ್ಲೆ ಗೊತ್ತಿಜ್ಜಿ. ಇಂಕು ಖಾಲಿ ಒತ್ತು ಒತ್ತು ಆಂಡ. ಇಂಕುಲು ಒತ್ತುನ ಶಾಶ್ವತ ಅವು ಇಂಕಲನೆ ನಿಕ್ಲ ಉಂಡತ್ತ. ಅವೇನು ಓ ಕುಡಲಿ ಬತ್ತೆ ಅಡೇಗೆ ಗೀಚಿ ಗೀಚಿದು ಹುಳುಕ್ಕ ಮಾಮಿ. ಇಂಕ್ಲದಾಲ ಅಪ್ಪುಜಿ ಗೊತ್ತಂತ. ಒತ್ತುನನೇ ಶಾಶ್ವತ ಪಂಡದು. ಮಾತಲ ಒತ್ತೆರೆ ಆಪುಂಡ. ಬರೇರೆ ಏರ್ ಬರ್ಪೇರು. ಕೇನು ಇಲಿಕಾನ ಮನಿತ ಕೇನು. ದಾದಿ. ಇಲಿಕಾನ ಇಂಕ್ ದಾಲ ಗೊತ್ತು ಜತ್ತ. ಇರಗಿ ಲೆಕ್ಕ ಬಾರ್ದು. ದಗೆ ಪಣವು ಗೆಲ್ಪರೆ ದಾಲ ಬರವ ಸರವ ಬರ್ಚವ. ಇಂಚಿನ ಬೋರ್ಡ್. ಅಂದ. ಪುಸ್ತಕ ಬರ್ಚಿ ಮಸ್ತಕ ಮಸ್ತಕ. ಮಸ್ತಕ, ತುಗ ನಿಡ ಏತ್ ಪಣ ಉಂಡು ದಿತ್ತಿನ ಉಂಡ ಕರ ಕರ. ಇರಗಿತ ಲೆಕ್ಕ ಬೋರ್ಡ್ ಹಾಕಿರಿ. ಇದು ಲೆಕ್ಕ ಹಿಡಿದು ತುಸಾರ್ ಬಿಸಿ ಗೊತ್ತಾಗುತ್ತೆ. ಈ ಹೆಚ್ಚಿನ ಅಂದ ಸತಿ. ದಾದಿ. ಯಾನು ಓದಿನ ಏಟ ಉಂಡ. ಅಂದಪ್ಪ. ಯಾರೇ ಕಲ್ಪನೆ. ಈಗ ಓದುದವರ ಈಗ ಮೂಳಿದ್ದಾರ ಓದುದವರ ಈಗ ಮೂಳಿದ್ವ. ಓದು ಓದು ಕೆಲ ಉದಾ ಮತ್ತು ಓದು ಅಂದ. ಮಾಮಿ. ಓ. ಇತಿರಿ ಬರೋ ಬರ್ಪುಡು ಮನ್ಪಿನ. ಬೊಕ. ಲೆಕ್ಕ ಬರ್ಪುಡು ಮನ್ಪಿನ ಅಪ್ಪಂಡ ನಿತ್ಯ ಪ್ರಶ್ನೆ ಏನ? ಪ್ರಶ್ನೆ. ಏತ ಏತ ಅನ್ಕದ. ತಟ್ಟ ಅಂತ ಹೇಳಿ. ಹಾ ಈ ಬಟ್ಟ ಅಂತ ಬಂತು. ಈಗ ಮಲ್ಲ ಪ್ರಶ್ನೆ ಏನು? ಎಲ್ಲಿ ಜೋಗಕ್ಕಿನ ಪ್ರಶ್ನೆ ಕೇನ್ವೆ. ಮಾಮಿ. ಓ. ಮುಪ್ಪ ಮುಪ್ಪು ಪುಡಿ ಸಾಂಡ ಏತಿ. ಮೊಲೆಗೆ ಸೋಯಜ್ಜಿ ಲೇ ಓ ಚಂದ್ರಣ್ಣ ಮುಪ್ಪಗ ಮುಪ್ಪ ಹೇತಿ ಇವನನ್ನೇ ಕೇಳೋಣ ಏತೆ ಅಜಿಪ ಅಜಿಪ ಅಜಿಪ. ಅರೆ ಪಂಟನಾಚಿ ಕೈಗಿಂಚ ಕೊಚ್ಕೊ ಅಜಿಪ ಅಜಿಪಡು ಸರಿ ಉಳ್ಳೇರಿಯಾ. ಹಾ. ಅಜಿಪಗ್ಲ ಪಂದು ಜಾಂದು. ಲೆಕ್ಕ ಲೆಕ್ಕ ಮಗ. ಆವಡು ತೂಕ ನಲ್ಲ ಉಂಡತ. ಅಜಿಪಗ ಮುಪ್ಪು ಗುಡಿಸಂಡ ಏತಿ? ಏತಿ? ಅರೆ ನಾಸಿಗೆ ಮನೆಯರೆ ನುಮ್ಮೆ ಅಜ್ಮಲ್ ಮುಪ್ಪಲ ಇತ್ತುಮೆ. ಅಲ್ಲ. ಅಲಗಿದೆ ಮಾಡಿ. ಆಗ್ಲೇ ಬರ್ತದೆ, ಸ್ವಲ್ಪ ಮಂದಿ ನಾಲ್ಕು ಮಾಡಿ ಸ್ವಲ್ಪ. ಮಾಮಿ. ಓ. ಸ್ವಲ್ಪ ಸ್ವಲ್ಪ ಸೇರ್ಪಂಡ ಏತ್? ಬಂತು. The ಅಕ್ಕ ಏತಿ? ಹಾ? ಕೇಂದ್ರಜ್ಜಿ. ಅವು ಎನ್ನ ಪ್ರಜೆಕರು ಅಕ್ಲಿಗ 180 ಕೊಡ್ತಾಳು 180. ಎನ್ನ ಮಾಮಿ 180 ಸರಿ ಉಲ್ಲೇರಿಯಾ? ಲೆಕ್ಕ. ನನ ಲೆಕ್ಕ ತಪ್ಪುಂಡ ನನ. ಹಾ. 180 180 ಸೇರ್ಪಂಡ ಏತ್ ಮಾಮಿ? The, ಇದು ಪಿಂಗಿರಿ ಮತ ಬುಡ್ಚೆ. ದಾದು? ಒಂದು ಒಂಜಿ ಪನ್ಲೆ ಬೊಕ್ಕ ತೂಕ ನೆಟ್ಟರ ಮಿತ್ತು ಬೂರಾಡು. 180 180 180 ಏತ್? 180 ಆಯಿನ ಕುಡ ಕೊಡದ ಏನು ಈ ಲೆಕ್ಕ? 180 ಕೊಡದ ಲೆಕ್ಕ. ಹೌದು. ಹಾ. 180. 180. 180. ಕೈತ ಕಾಡ ಲೆಕ್ಕ. ಯಾಕಂದ್ರೆ ಕೆಲವು ಜನ ಇರ್ತಿರುತ್ತೆ. ಏಲೆಗೆ ದಾಯ ಪಲ್ಲೆಗೆ ಒಂದು ಪುರ ಸ್ವಲ್ಪದ ಮಾತ್ರ ಇಪ್ಪುಂಡು. ಅಲ್ಲ ಮುಲ್ಲಿರ್ಬೇಕ 45ಗೆ. ಇದ್ದೀರಾ? 45. ಮಾಬಿ ಒಂದು 180 ಬಾಕಿ ಆಂಡು ಏತ 40 380 ಬಾಬಿ ದಾದೀರು. ಇದೇ ಬಲದಿ. ಎಂಚಿನ? ಎಂಕ್ 180 ಲೆಕ್ಕ ಗೊತ್ತುಂಡಿಗೆ 180 180 380 ಗೊತ್ತುಜ. ಅದೇ ಹುಟ್ಟ ಲೆಕ್ಕ ಎತ್ತಿನ ಎಂಕ್ ಬೊಕ್ಕದ ಗೊತ್ತುಜ ನಿಕ್ಕ ಗೊತ್ತುಂಡ ಜನ ತೋಯ್ಯ. ಆಹಾಹಾಹಾಹಾ. ಯಾವ ಯಾವ? ಓಡಗಿ ಅಲ್ಲ 180 ಬಿದ್ದಾಡಿ. They ಎಷ್ಟ ಪಾತ್ರೆನ ಬೊಡ್ಚಿ. ಆ ತರ್ಕೊಲಿನ ಕೈ ಕೊಡ್ಪಾರ ಇದ್ದಾರೆ. ದುದಿ ತರ್ಕೊಲು ಏನ ನಿನ್ನ ಅಮ್ಮನ ಎನ್ನ ಒಂದು ನಿನ್ನನ? ಈ ತರ್ಕೋಲು ಬತ್ತದು. ಮಾಮಿ. ನಿನ್ನ ಗೊಪ್ಪು. ಅವು ಕೂದಗೆ ವಿತ್ ರಡ್ಡು ಮುಳ್ಳು ಒಲ್ಪೊಂಡಿ ಎಂಕ್ ಉಂಡು ಸರಿ. ಸತ್ತಂದು. ಅರ್ಥ ಉಂಡು ಅಗಳಿಗೆ ಕೈ ನೀರು ತುಂಬು ಈನ ತರ್ಕೋಲಿ ಎನ್ನ ಕೈವಶ ಮಲ್ತಿಜಿ ಯಾನು ಭುವನೇಶ್ವರಿ ಅರ್ಥ ಮಾಡುದು. ಮುಚ್ಚಬಾಯ್. ಎನ್ನ ತರ್ಕೋಲು ನಿನ್ನ ಗೊಪ್ಪು ಎರಡನ. ಒಬ್ಬು ನಡಪದಮ್ಮ ನಿನ್ನ ಒಬ್ಬು ನಡಪದಮ್ಮ ಒಬ್ಬು ನಡಪದಮ್ಮ ನಿನ್ನ ಒಬ್ಬು ನಡಪದಮ್ಮ ನಿನ್ನ ಗೊಪ್ಪು ಎನ್ನ ಎದುರು ತಾಳ ನಡಪದಮ್ಮ ನಿನ್ನ ಗೊಪ್ಪು ಎನ್ನ ಎದುರು ತಾಳ ನಡಪದಮ್ಮ ಒಬ್ಬು ನಡಪದಮ್ಮ ನಿನ್ನ ಒಬ್ಬು ನಡಪದಮ್ಮ ಒಬ್ಬು ನಡಪದಮ್ಮ ನಿನ್ನ ಒಬ್ಬು ನಡಪದಮ್ಮ ರಾಜೇಶ್ವರಿ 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 ಒಬ್ಬು ನಡಪದಮ್ಮ ನಿನ್ನ ಒಬ್ಬು ನಡಪದಮ್ಮ ನಡಪದಮ್ಮ ನಿನ್ನ ಒಬ್ಬು ನಡಪದಮ್ಮ. ನಿನ್ನ ಗೊಪ್ಪು ಎರಡನದೇ. ನಾಯಕ. ಯಾರು ಮುಕ್ತ ಮಹಾರಾಣಿ ರಾಜ ರಾಜೇಶ್ವರಿ. ಈನು ಮುಕ್ತ ಮಹಾರಾಣಿ ಅಂಡ ಯಾನು ಮುಕ್ತ ಯುವರಾಣಿ. ಏ. ದಾನೆ? ನಿನ್ನ ಗೊಬ್ಬು ಏನರತ್ತ ಮಗ? ದಾಯಿಗ್? ಈ ಏತು ಬಣ್ಣಲ ಆತೆ ಮುರಳಿ ಬರ್ತೀನಿ ಬರ್ಸಗು ಕೋಡೆ ಕೊಡ್ತೀನ ಲಾಂಬು ಮಗ ಈ. ಮಾಮಿ. ಹಾ. ಇಲ್ಲ ಸುರುಕಿ ಇಲ್ಲ ಬಂದಾಗ ಕೋಡೆ ಕೊಡ್ತಿರಲ್ಲ ಆಂಬೆ ಆಗಿತ್ತಾರೆ ಬೊಕ್ಕ ಇತ್ತೆ ಬುಲೆದು ಮಲ್ಲ ಆತಾರು. ಯಾನು ನಿನ್ನಂಚತ್ ಮಗ. ಬೊಕ್ಕ? ಯಾನೇ ಬೇತೆ. ಹಾ. ಎನ್ನ ಕಥೆನೇ ಬೇತೆ. ಆಹಾಹಾಹಾಹಾ. ಮಾಮಿ ಅಲ್ಪ ತೂಲೆ ಗರಿ ಕರಿ ದುಂಬು ತರ್ಕೊಲಿಯನ್ನು ಕೈವಶ ಮಲ್ತಿಜಿ ಯಾನ ಸುರುಕೆ ಪಂತೆ ಭುವನೇಶ್ವರಿ ಅತ್ತು. ಏನಡ? ಹಾ. ಏನಡ ನಾಯಿ? ಈಡನೆ. ನಿನ್ನ ಮುಳ್ಳು. ಹಾ. ಅದೇಗೆ ಉಂಟಾವು ಜನ ನಾಯಿಗೆ. ವರ ಕುರುದವರ. ಆಹಾಹಾ, ಒಲಿ. ಆ ಸುಲಿದಾನೆ. ಮಾಮಣ್ಣ! ಮಾಮು! ಮಾಮಣ್ಣ! ನೀ! ಮಾಮಣ್ಣ ಬಲಿ ಇರು. ಮಾಮಣ್ಣ! ಮಾಮಣ್ಣ! ನಲ್ಲ ನಾಯಿಗಳ ಲೆಕ್ಕ ತಾನೆ. ಮಾಮಣ್ಣ! ನಲ್ಲ ಪರ್ದೇಸಾಯಿ. ಪೋಂಡು ಮಾಮಣ್ಣ, ಪೋಂಡು. ಓಡು, ಹೋಯ್ತು, ಓಡು ಓಡು ಓಡು. ಪೂರ ಪೋಂಡು ಮಾಮಣ್ಣ. ಇದು ಎಕಡೆ ಬರ್ದೆ ಆಯ್ತಾ? ಈಗ ಖಂಡಿತ ಪೋತಂದು. ಅಂಚತ್ತು ಮಾಮಣ್ಣ, ತರ್ಕೋಲಿನ ಕೈಟ್ ಕೊರಿಯರಂದ ನನ್ನ ತೂವಂಡ್ರೆ ಈಯೇ ಪಂಡರಂದೆ. ಊರಲ್ಲಿಟ್ಟು ಹೊಣೆಗಾರಿಕೆ ಕೊಡ್ತೆ. ನೀರು ಕೊಡ್ದು ಒಂದೇ ತಡ ಆಯ್ನೆ ಕೊಡ್ತು. ಅತರಗ ಮಾಮಿ ಬತ್ತಿನತೆ ಮಾಮಣ್ಣ. ಅತ್ತಲ್ಲ, ಅದಕ್ಕೆ ಮರಳನಾಗಿ. ಮತ್ತೆ ದಾದ ಪಂಡರ ಗೊತ್ತುಂಟ? ಎನ್ನ ಕಣ್ಣಡ ಗುಸು ಗುಸು ಪಾತಿರಂತ ಆ ಎಡ್ಡೆಂಚಿನಾಯನ ಆಯ್ ಮಂಗ ಮುಸುಂಟುದಾಯಿ, ಆಯ್ ಮುಂಗುಲಿ ಮುಸುಂಟುದಾಯಿ, ಆಯ್ ಮುಜ್ಜು ಮುಸುಂಟಿದಾಯಿ, ಆಯ್ ಪೊಡ್ಸುಂಡಿ ಮುಸುಂಟುದಾಯಿ. ಅವು ಪೂರ ಆಲಗಿತ್ತು ನಾವು ದುಂಬಿ. ಎನ್ನ ಕೈ ಬತ್ತಿದ್ರೆ ಬತ್ತಾಳತ್ತ ಐದು ಬಕ್ಕ ಇಂತ ಸ್ವಲ್ಪ ಬತ್ತಿನ ಅಂದ. ಎನ್ನ ಕೈ ಕರ್ಕೊಂಡು ಮಂಗ ಮರ ಮಲ್ತದು ಪತ್ತೊಂದೇ ಪೋಯಿ ಮಾಮಣ್ಣ. ಕರ್ಕೊಂಡು ಹೋಯ್ತು ಕೊನೆಯಲ್ಲ. ಕೊರ್ನತ್ತ. ಯಾರು ಕೊರ, ಯಾರೇ ಕೊರು ನಿಕ್ ಮಲ್ಲ. ನಿನ್ನ ಸಮ್ಮಲೆ ಯಾನುಳ್ಳೆ ಯಾನಿ ಜೋಡು ಉಪ್ಪಳನೆ ಮುಟ್ಟ ಆ ಸರ್ಕಲು ಅವನ ಕೈಗೆ ಹೋಯ ಬುಡಾಯೆ. ಮಾಮಣ್ಣ, ಬುಡುರ್ಚಿ ಕೋರಿ. ಸರಿ, ರಾಜೇಶ್ವರಿ, ರಾಜೇಶ್ವರಿ. ಅಲ್ಲ, ಏರಿಯ ಬೈಲಿ ಕೈ ಕಂಡು ಹೋಗ್ತೀನಿ. ಕೈಕಂಜಿಲೆ ಈರಂಜಿ ಮಣಿಪದ ಕುಲ್ಲ ಕುಲ್ದಾರೆ ಆ ಬೈ ಪೂರ ನುಂಗಿಲಕನೆ ಇರ್ನ ಗಡ್ಡಲ ಬುಲ್ದಾತನು ಕೈಕಂಜಕ್ಕೆ ಹೋಗಿ ಇಬ್ಬಿನ ಬೆರಲಾಬ್ಜಿ ದಾರ ಮನೆಯಲ್ಲಿ ಕುಲ್ದಿನಿ. ಇಲ್ಲಿ ಸಾಲೆ ಬೇರೆ రెండు ಕೈಕಂಜಿನ ಬೆರಲಾಬ್ಜಿ ಪೂರ ಲಗಾಡ್ದೆತ್ತರಪ್ಪ. ಬೈಲಿ ಮತ್ತ ಮರ್ಲೇರನಿ ಏರಿಯ ಬುದ್ನಿ. ಓ ಕೇಸವಣ್ಣ, ಇದು ಕೈಕಾರು ಮುಡ್ದು ನಾ ಒಲಮೆ ಬಾಡ್ನೆ ಬೆತ್ತರು ಪೂರ ತಿಂದು ಲಗಾಡ್ದೆತ್ತರತ್ತ. ಯಾನ್ ನನ್ನ ಕೊಲಕೆನೇ ಮಲ್ಪುಜಪ್ಪ. ಅಯ್ಯೋ ದೇವರೇ. ಏರಿಯವು. ವಾದವೆ ವಾದವೆ ವಾದವೆ. ಮಾಧವೆ. ಯಾದವೆ. ಯಾದವೆ. ವಾದವೆ. ಹೋಯ್. ಓ ಯಾರು ಬೈಲು ಗುತ್ತಿ? ಕೈಲು. ಅಂದಪ್ಪ. ಈಗ ಏನೋ ಕೈ ಬರ್ತದೆ. ಶಾಂತ ಊರು ಬತ್ತಿದ ಶಾಂತರಾಜನ ಕೈ ಬತ್ತಿಯೋಕ ಬೈಲು ಏತು ಉದ್ದ ಏತು ಆಗ್ಯಾಳ ತೂತಾನ. They ಯಾನ ಬೈಲು ಹೋದು ಉಪ್ಪನೇ. ಅಯ್ಯೋ they, ಕೈಕಂಜಿಲು, ಆ ಕೈಕಂಜಿಲು. ಐಟ್ಲಾ ಕೈಕಂಜಿಲು ತುಲೆ. ಬಾರಿ ಬಂದೋಡು ಒಂಜಾನೆ ನೀಟೇದು ಮಲ್ಲ ಬಸಂತಪ್ಪ ಬಂತಿತ್ತೆ. ಮಲ್ಲ ಬಸಂತಪ್ಪ. ಆ ಬಸಂತಪ್ಪಗೂ ಒಂಜಿ ಬೋಳಾರದ ಪರೋ ಬೋರಿ ಮುಂಡುಲ, ಒಂಜಿ ಕೈಕಂಬದ ಪೆರ್ಚಿದ ಗಡಸಲ ತಿಂದದ ಲಗೋಡಿ ತಿಂತದೆ. ಕೈಕಂಬದ ಕೃಷ್ಟಿದ ಗಡಸು ಕೋಲಾರದ ಪರೋ ದೊಡ್ಡ ಬೋರಿ. ಬೋರಿ. ಹಾ, ಆತೆ ಗೊತ್ತಿಲ್ಲ, ದುಂಬಿನ ಸಂಗತಿ ಗೊತ್ತಿದ್ದ. ಮುರಾಣಿ ಇಂಚಿ ಪೋಗು ಭಾರಿ ಮುಗಾಗಿತ್ತಿದ್ಯ. ಅಂದೆ. ಅಂದಪ್ಪ, ಗುಡುಗುಡು ಚಡಿಲು ಮುಟ್ಟ ಅಂದಿತ್ತು. ಭಾರಿ ವರ್ಷ ಬರ್ತದೆ. ಒಬ್ಬ ಮಾರಿ ಬೊಲ್ಲ. ಅಂದೆ. ಆ ಬೊಳ್ಳೋಡು ಗುರುಪುರದ ಸುದೇಟ್ಟು ಬೇರೆ ಒಂಜಿ ಬೈತ ಮುಟ್ಟಿ ನೀಂದೊಂದು ಬರೋದಿತ್ತು. ಅಂದೆ. ಅಂದಂದು ಇಟ್ಟಬಲ್ಲ ಈ ಓಡಿ ಬರಿಕು ಒಂದು ನೋಡಿ. ಆ ಸುದೇರಿ ಪೋಯಿನ ಬೈತ ಮುಟ್ಟಿದ ಸುದೇರಿ ಬುಡ್ಕ. ಅಂದು ದಾಯ ಗೊತ್ತುಂಡ, ಸುದೆ ಬರೀತೆ ಗುರುಪುರದ ಸುದೇತೆ ಬರೀತೆ ಬರ್ತದೆ ಒಂದು ಇರ್ತದೆ. ನಮ್ಮ ಸುದೇಟು ಕಂಡ ಬಟ್ಟೆ ಕೈ ಕಂಡು ಬೈತ ಮುಟ್ಟೆತ್ತ ಐಕ್ ತಿನಸುಗ ಹಾಕುದ, ಗೊಬ್ಬರ ಗಾಂಡ್ಲ ಹಾಕುದ, ಐಕ್ ಬೋಡ ಅಂತ ಬೇರೆ ಪಂಡದು ಬೈತ ಮುಟ್ಟಿನ ಒಯ್ತು ಮಿಕ್ಸ್ ಪಾಡ್ನಾಗ ಆ ಬೈತ ಮುಟ್ಟದ ಉಳೈದು ಒಂದು ಗೊಡ್ಡು ಎರ್ಮೆ ಇರ್ತದೆ. ಅವಂಗೆ ಬಂಪುರ ಕೇಂದ್ರ ಮಾಮಣ್ಣ ಗೊಡ್ಡು ಎರ್ಮೆಗೆ. ಅಂದು. They ಬೈತ ಮುಟ್ಟೆ ಗುಟ್ಟಿ ಎರ್ಮೆ ಅಮ್ಮದ ವಿಶೇಷ ಬಿಡಿ ದಾಯಲಿತ್ರಿ ಮಲ್ಲವರ. ಅಂತಂದು ನೆತ್ತಿನ ಪಕ್ಕದ ಅದಕ್ಕೆ ಅಂತಂದ ಗೊಡ್ಡು ಎರ್ಮೆಲ್ಲ ಕಟುಪಾಡಿ ಇಟ್ಟಿದ್ದಾಯೆ. ಉಪ್ಪಣಕಿ. ಗೊಬ್ಬರ ಹಾಕುದ. ಅಂದಂದು. ಐಕ್ ಬೋಡ ಅದು ನೆತ್ತಿನ ಐಕತ್ತು ವಿಷಯ ಕೇಳ. ಸಂಗತಿ ಬಲ್ಲೆ. ಎನ್ನ ಮರುಮಾಳು ಅಲವಂತ ಕಲಿಂದ ಕರ್ಕೊಂಡು ಕೊಡ್ತೇವೆ, ಅಲ್ಲಿ ನೀವು ಒಯ್ತು ಕೊನೆ ಆಗತ್ತಾ? ಏನ್ ಬಂದಿರಿ ಬಂದಿರಿ? ಕಣ್ಣ ಅಂಗೈಶ್ವರಿ ಕನ್ನಡಿ ಬೋಡೆಯ. They ಇರ್ನ ಮರ್ಮಳ್ಳ ಇಲ್ಲಿ ಕೊಡ್ತೀನತ್ತ. ಅಂದು. ಎಂಡ ಕೇಂದ್ರ. ನಿನ್ನ ಕೇಳಿದ. ಅವು ಅಲ್ಲನೇ ಕೇಳ್ನೆ ಓಲ್ ಬೋತ್ತಲ್ಲ ಏರೆ ಗೊತ್ತು ಒಂಜಿ ಗಳಿಗೆ ನಡುಪೋಲ ತಿರ್ಗೆ ಮಾಯ್ದಲೆ ತಿರ್ಗೋದು ಪೋಲ ಅದು ಅಲ್ಲಗಿಲ್ಲ. ನಿನ್ನಡ ಕೇಳು ನಿಂತಿನಯ ನಿಜ ಮಂಡ್ಯಡುಪ್ಪೋಡು ದಾಯೆ ಶಾಂತೂರ್ದು ಶಾಂತರಾಜರಿಗೆ ಕೈ ಬತ್ತದ ಬೊಡೆದಿಯಾನು. ಅಂದೆ ಮಹಾರಾಣಿ. ದೊಡ್ಡನೆ ಬೊಡೆದಿ ಮಹಾರಾಣಿ ಆದಿತ್ತಾಳೆ ಪೋತಾಳು. ನಿನ್ನನ್ನು ಮದ್ರಾತಿನ ದಾಯ ಗೊತ್ತುಂಡ. ದಾಯಿಗೆ. ಈ ಬೊಡೆದಿ ಬೋಡು ಬನ್ಪುಣ ಕಾರಣದ ಸರ್ವತ ಎನ್ನ ಮಲ್ಲಮಗೆ ಇದ್ದನ ಹೇಮನಾಥೆ. ಆಯ್ ಇಲ್ಲೊಪ್ಪುನ ಚಾಕಿರಿ ಗುಂಜಿ ಕೊಂಜೋ ಬೋರ್ಡ್ ಬೇಲೆಗ್ ಆ ಕಾರಣಕ್ಕೆ ಬಜೀತುಂಡ ಅಂಡದ ಬಾಯಿ ಕಟ್ಟುವ ದೊಡ್ಡದ ಬಾಯಿ ಕಟ್ಟರೆ ಆಪುನ ಪಂಡಿಗೆ ಐಟ್ ಲೆಕ್ಕವು ನಾನು ಮದಿಮೆ ಆಯೆ. ಉಂತುಲೇ. ಇರೇ ಲೆಕ್ಕದ ಬಡ್ಡಿ ಬೊಕ್ಕ ಕೊರ್ಪೆ. ಇತ್ತ ಬಾತೇನೆ ದಾದೇರಿಗೆ ತರ್ಕೋಲತೆ. ತರ್ಕೋಲು. ಏರು ಯಾನ ಇಂದೇ ದಾನೆ? ಇಡೆ ಯಾನ ಸರಿಯಾದ ಕೀನು. ಏಕ್ಲಾ ತರ್ಕೋಲ ಸಂಬಂಧ ಐತಿ. ಅಂದ. ಇಂದೇ ಯಾನ ಈತ್ನಟೆ ಯಾನ್ ಸುಳ್ಳುವಂತೆ ಆತ್. ಸುಳ್ಳುವಂತೆ ಆಲತ್ತು. ಸತ್ಯವೇ ನಮ್ಮ ತಾಯಿ ತಂದೆ. ಸತ್ಯವೇ ನಮ್ಮ ಬಂಧು ಬಳಗ. ಸತ್ಯವಾಕ್ಯಕ್ಕೆ ತಪ್ಪಿ ನಡೆದ ಮೆಚ್ಚಲ ಪರಮಾತ್ಮನು. ಆಹಾ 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 ಅದ್ಭುತ. ಅಂಚಾದ ಸುಳ್ಳುವಂತೆ ಯಾನತ್ತು ಸತ್ಯ ನೋಡುಂದಾಂಡ ಭೂಮಿ ಸಾಕ್ಷಿ, ಅಕ್ಕ ಸಾಕ್ಷಿ, ಇರ ಅಮ್ಮೇರ ಸಾಕ್ಷಿ, ಇನ್ನ ಕುಟುಂಬದ ಸಾಕ್ಷಿ, ಅಲ್ಲ ಸಾಕ್ಷಿ, ಊರಿನ ಸಾಕ್ಷಿಯಾದ ಪನ್ಪೆ. ಎಂಕ್ ಗೊತ್ತಿಜ್ಜಿ, ಎಂಕ್ ಗೊತ್ತಿಜ್ಜಿ, ಎಂಕ್ ಗೊತ್ತಿಜ್ಜಿ. ಅಂದ ರಾಜೇಶ್. ಓ. ಇತ್ತು ಮಾತ ಆಜ ಪಾಡಿಯರೆ ಎನ್ನ ಕುಟುಂಬದ ಕಡೆ ಬೋಡಾಂಡ. ನಿನ್ನ ಕುಟುಂಬದ ಕಡೆ ಪೂರ ಮುಗ್ಗು ತಿಂತ. ಹೋತೇರುಗಳು. ಹೋತೇರು ಮುಗ್ಗು ತಿಂತೀನಿ. ಗತಿದಾಂತಿನ ಈ ಎನ್ನಾಡೆ ಮತ್ತು ಮಲ್ಲ ಬಿಡ್ಸಕ್ಕೆ ಮಹಾರಾಣಿ ಆದ ಮೇಲೆ ಅಂದುಳ್ಳ ಇನ್ನು ಮತ್ತೆ ದುಂಬು ಇತ್ತಿಲ್ಲ. ಅದು ಈಟು ಮತ್ತು ಅಲಂಕಾರ ಮತ್ತು ನನ್ನ ಮೆರವಣಿಗೆ ಇದ್ದಲ್ಲಿ. ಎಂಗ್ ಮಾಡಿದ್ದೆ ತಕ್ಕೋತೆ, ಎಂಗ್ ಮಾಡೋದು ಇರೇ ಮಾಡೋದು. ತಕ್ಕು ನಿನ್ನಮ್ಮನತ್ತು ಎನ್ನಮ್ಮ ನಾವು. ಅದು ಸೊಂಟ ಉಂಟು ಮಾಮಣ್ಣ. ಅಂತ ಅಂದು. ಸೊಂಟ ಕೈ ಪಾಡ್ಲಾರ ಸೊಂಟ ಉಂಟು. ಅವು ಪಡು ಸತ್ಯ ಪನ್ಪೇರ್ ಇಂಜ ಪಾತೆ ಮುದ್ದಾಯಿ. ಜಿಂಜ ಜಿಂಜ ಬರ್ಚಿ ಒಂತೆ. ತರ್ಕೋಲಿನ ಕೊರ್ಪಣ. ಇಜ್ಜ. ಬಡು ಬಡಿ ಮಾಡ್ಬೋದು. They. ಬೆಟ್ಟ ಉಪ್ಪು ಉಪ್ಪು. ಜನರ ಇಚ್ಚಿ ಮನೆ ಗೊತ್ತಾಗ್ಜ ಈ ದಾದ ಇನ್ನ ಬೆದ ಬದತಿ ಇನ್ನ ಬೆದ ಬದತಿ ಇದಕ್ಕೆ ಮಕ್ಕ ಮಕ್ಕಳ ಎರಡು ಜೊತೆ ಆಳ ಅದೇ ಆಳ ಸತ್ಯ ಅದು ಎಣ್ಣ ಇಚ್ಚಿ ಮನೆ ಗೊತ್ತಾಗ್ತಿದೆ ಏನು ಬಿಡದತ್ತ ಎತ್ತು ಬಿಡಲ್ಲ. ಅಲ್ಲ ಮಾಮಣ್ಣ. ಬೆಟ್ಟ ಬೆಟ್ಟ ಪುಟ್ಟದ್ದ ಗೋಲ್ಜೆ ಈ ಕರ್ರವಾದ. ಎಂಚಿನ? ಜಗದ ಬಂಡೇರು. ನೀನು ಮುಜ್ಜು ಮುಸುಂಟಿಗೆ ಮಂಗ ಮುಸುಂಟಿಗೆ. ಓ ಭಗವಂತ, ಎನ್ನ ದೇವೇಲೆ ಕಂದೇನ ಮನ್ಮಥನ ಕಂದ ಕಂಡ ಯಾನ ಮಾಡುವುದೇ ತಾಯಿ ಭಕ್ತ ಮಾಡುವುದೇ. ವೈಫಲ್ಯ ಮುಸುಂಟಿದಾಳು ಎನ್ನ ಕೈ ಬತ್ತದ್ರಿ ಶಾಂತವರ್ಗ ಬತ್ತಿ ಬಕ್ಕ ತುಲಗೆ ಬಾತದ್ರಿ. ಅಂದು. ಉರಲಿ ಗಿಡ ಪೆರುಮಾಡ್ದಾಳು. ತರ್ಕೋಲು ಬೆತ್ತಿದ್ದ ಕೈ. ಇಜ್ಜಿ, ನಾನಂತವಳಲ್ಲ, ನಾನಂತವಳಲ್ಲ, ನಾನಂತವಳಲ್ಲ. ನೀನು ಎಂಥವಳು ಅಂತ ನನಗೆ ಗೊತ್ತುಂಟು. ಬೇರೆ ಬೆಚ್ಚ ಬೆಚ್ಚ ಉಪ್ಪುದಪ್ಪ ಅಂದ್ರೆ ಪೂಜ ಅಂತ ಅಂದು. ಅಯ್ಯೋ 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 ಬರು ಬರು. ಮಾತ್ರ ನೀರು ಹಾಕಿದ. ನಾನು ಈ ನಿನ್ನ ಮೇಕ್ ಒಂದು ಬಡು ಮುಟ್ಟಾದಿದ್ದಿ ಇಲ್ಲಿ ಬೆಚ್ಚ ಉಪ್ಪುದಪ್ಪರ ತಾಯರಾದ ಬೈದಾನು ಕರ್ಕೊಂಡು ಕೊರ್ಪಾನ. ಏನು ಬೇನೆ ಹಾಕ್ಲಕ್ಕ ನಂಬಿ ಹಾಕ್ಯಲ್ಲ. ಹಾ ಅವ್ರು ಹಾಕಿನ ಹಾಕಾಯಿ. ಅಲ್ಲಿ ಹೋಗಿ. I ಉತ್. ನೀನು ಬಲ ಬಲದ ಕೈ ಕೊಯ್ದಿಲ್ಲ ದತ್ತ. ದತ್ತಾಯಿತು. ಹೌದಾದರ ತನ್ನ ಕೈ ಇದೆ. ಅಂದ ವಾತಾರೋಗಣ. ಹೌದಾದರ ತೆಚ್ಚಿ. ಅಂದ ಅವು ಪನೊಟ್ಟಿ ಅವು ಸರಿಯಾದ ಕರ್ಕೊಡು ಕೊಡು. ಬಲದ ಕೈ, ಬಲದ ಕೈ. ಆ ರೈತಗಳು ಸರಿ ಇದೆ, ದಾರಿ ಸರಿ. ಸೊಂಟ ಸೊಂಟ ರೂಪಾಯಿ ಬರು ತಿರುಗಿ ತೂಪ ಐದು అయిపోతారు. ಮಾಮಿ. ಬರು. ಸತ್ಯ ಬರ್ತೇವು ಮಾಮಿ. ದುಂಪಾಡ ನಿನ್ನ. ಅತ್ತು ಓಡ ಬೋಡ ಓಡ. ಓ ತೂಲೆ ಮಾಮಣ್ಣ. ಈ ಕೈಟಿ ಬಲಾಚದೆ ದಾದ ನಿನ್ನ ನಾಟಕ. ಯಾನು ಏಸು ಎಂಚಿನ ಅಂದು ಇನ್ನು ಮತ್ತು ಗೊತ್ತಾಗ್ತದತ್ತ నీకు కొంత ట్రిప్ పవడాకుండా అంటే ಅದು ಮಗ ಕರ್ಕೊಂಡು ಸಿಕ್ಕಿಂಡತ್ತ ವಾ ಕಾರಣ ಕೂಡ ಕರ್ಕೊಂಡು ಒಂಜಿ ಬಿಟ್ಟು ಕೊಡಾಡ. ಆವು ಮಾಮಣ್ಣ. ದಾಲಾನ್ಲ ದಿನ ಮಾಮಿ ಹೆಚ್ಚುಗಳು ಮಲ್ತಾಲ್ ನಾಂಡ ಮೂಳೆ ಉಳ್ಳೆ ನೆತ್ತ ಬನ್ನೋಡು ಅಪಗಡು ಬರುವೆ. ಆವು ಮಾಮಣ್ಣ, ಇದನ್ನಪ್ಪ ಬಲ್ತೋ. ಮಾಮಿ ಕೆಂಚ ತುಯ್ಯ ಇನ್ನ ಗೊಬ್ಬು ಎನ್ನ ಗೊಬ್ಬು ಮುಳ್ಳುತ್ತಲೇ. ಆಹಾ. ಗೊಬ್ಬು ನಡತುಂಡಮ್ಮ ಎನ್ನ ಗೊಬ್ಬು ನಡತುಂಡಮ್ಮ, ಗೊಬ್ಬು ನಡತುಂಡಮ್ಮ ಎನ್ನ ಗೊಬ್ಬು ನಡತುಂಡಮ್ಮ, ಇರನ ಗೊಬ್ಬುದು ಎನ್ನ ಗೊಬ್ಬುದ ಪರ್ಲು ತೋಯರಮ್ಮ, ಇರನ ಗೊಬ್ಬುದು ಎನ್ನ ಗೊಬ್ಬುದ ಪರ್ಲು ತೋಯರಮ್ಮ, ಗೊಬ್ಬು ನಡತುಂಡಮ್ಮ ಎನ್ನ ಗೊಬ್ಬು ನಡತುಂಡಮ್ಮ, ಮಾಮಿ ಗೊಂಜಿ ಕಾಲ. ಗಂಜಿಗಾಲ ಇನಿ ಮರ್ಮಾಲನ ಕಾಲ ಒಬ್ಬನ ಎಮ್ಮ ಭುವನೇಶ್ವರಿ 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 ಭುವನೇಶ್ವರಿ. ಮಾಮಿ ತುಯ್ಯರೇ, ಅಪಗ ಬಾರಿ ಮಲ ಮಲ ಪನೊಂದಿತ್ತಾರೆ. ಒಂದು ಎನ್ನ ಒಂದು ಎನರ್ದು ತರ್ಕೊಲ್ ಎಂಕ್ ಬೋಡು, ಎಂಕ್ ದಿಕ್ಕುನು ಪಂಡದು. ಗಳಿಗೆ ಕೈ ನೀಡು ದುಂಬು ತರ್ಕೊಲ್ ಆ ಮೆದಿ ಮೇಗಿಂಚ ಬರ್ಪೈಜಿ. ಕಾಲಚಕ್ರ ಏಪಲ ಒಂಜೇ ಕಡೆಗೆ ಇಪ್ಪುಜಿ ಮಾಮಿ, ಅವು ತಿರ್ಗೋಂದೇ ಇಪ್ಪುಂಡು. ಈರ್ನ ಒಂದೇ ಆ. ಸಮ ಇತ್ತೇನೆ. ಹಾ. ಅಂದದೆ ಈ ಕೃಷ್ಣನೊಟ್ಟಿಗೆ ತೆನ್ಕಾಯಿ ಹೋದು ಭಸ್ಮ ಕರ್ತದೆ. ಅಲ್ಲ ಸರಿಕ ಮಾಡಿಲ್ಲ. ಇರೆಗ್ ಭಸ್ಮ ಪುರ ದಾದಿಕ್ ಮಾಮಿ. ಭಸ್ಮ ಪಾಡುನಕ್ಲೆಗೆ ಭಸ್ಮ ಪಾಡುಡು. ಇರೆ ಪುರ ಭಸ್ಮ ಪುರ ಬೊಕ್ಕ ಆಪುಜಿ. ದಾದೆಂಕ್? ದಾಯಿ ಪಲ್ಲಿಗೆ ಯಾನ್ ಇಲ್ಲಿಗೆ ಪೊಗ್ಗುದು ಬಂದಾಗ ಯಾನ್ ಚೀನೆ ಗೊತ್ತುಂಡೆ ಮಾಮಿ ಪಂಡೆ ಎನ್ನ ಅಪ್ಪೆ ಲೆಕ್ಕ. ಎನ್ನ ಅಪ್ಪೆ ನಿಂಚ ತೂವಂತ ನಂಚಿನ ಮಾಮಿ ತೂಡು ನಿನ್ಗೆ ಯಾನ್. ಅಂಡ ಏಪ ಎನ್ನ ಮಾಮಿನ ಜೀವನ ಗೊಬ್ಬರ ತುಂಬ ಆಯ್ನ ಅಪ್ಪು ಅರ್ಥ ಬಂತುಂಡೆ. ಯಾನ್ ಮಾತ ಪೊಣ್ಣುಲಕ ಪೋದು ಯಾನ್ ಬಲ್ದೆತ್ತುನು ಜಿಯೆ ಮಾಮಿನ ಶಿಕ್ಷೆ ಪಂಡದು. ಅತ್ತಿನ ಮಾತ ಪೊಣ್ಣುಲಕ ಪೋದು ಮಾಮಿನ ಶಿಕ್ಷೆ ಪಂಡದು ಇತ್ತಿನ ಪುರ ಮೈಕೊಂದು ಸೈಪುಜಿ ಯಾನ್ ಗೊತ್ತಾಂಡೆ. ಎನ್ನ ಮಾಮಿಗೆ ತಕ್ಕ ಪಾಠ ಕಲ್ಪಾವೆ. ಅವು ಪುರ ದುಮ್ಮುದ ಕಾಲ ಅಂಡ್ ಇನ್ನು ಪುರ ಇತ್ತದ ಕಾಲ ಮಾಮಿ. ಎಂಡ ನಡಪಂದಿನ ಗೊಬ್ಬು. ಅಂದೇ ಮಗ. ದಾದಿ. ಈ ಎಣ್ಣೆಂಜು ನಿನ್ನ ಮಾವಿನ ಕಲ್ಲಕನೆ ಪೊತ್ತಾವುಜಿ, ನಿನ್ನ ಬುಗೆ ಬತ್ತಾವುಜಿ. ಜಿ. ದಾಲ ಮಲ್ಪುಜಿ. ಬೊಕ್ಕ. ಈ ಯಾದೇ ಈ ಇಲ್ಲಡ್ದು ಪಿದೈ ಪೋಪಿನೇನಿ ಅಂತುಗಳು. ದುಂಬು ದುಂಬು ಪಂಡಿನೇ ಪಲ್ಲ ನಿಜಾಪುಜಿ ಮಾಮಿ. I ಕಾಲ ಬಂತಿನ ಕೂಡುದು ಬರುಡು. ಅಪಗ ಪಲ್ಲೆ ಯಾನ್ ಪಿದೈ ಪೋಯಿ ಬೊಕ್ಕ ಈ ಪಲ್ಲೆ ಅವ್ರಿಗೆ ಹೆಮ್ಮಡಿ ಯಾನ್ ಒತ್ತು ಅನ್ನುವೆ. ಇಲ್ಲ ಮಗ. ದಾನಿ. ನಿನ್ನ ತರಟು ಪೋ. ಎಂಕ್ ದುಂಬು ಕೊಂಬು ಬೈದು ಬಂದು ಅತ್ತ ನಿನ್ನ ಕೊಂಬು ಆತೆ. ನಿನ್ನ ಕೊಂಬುಡ್ದು ಎನ್ನ ಬೊಕ್ಕ ಬಂದ್ರೆ ಕೂಲಿ ಕಟ್ಟೆ. ಮಾಮಿ. ಆ? ಬೊಕ್ಕ ಬತ್ತಿನ ಕೂಲಿ ಗಟ್ಟಿ ಅಂಡಲ. ಒಂಜ ತೊಂಜಿ ದಿನ ಕೂಲಿ ಪೋವಡೆತ. ಅವು ಬೊಕ್ಕದೆ. ಮಾತೆನ ಸೈಪೇರಿ ಯಾನ ಸೈಪಿನಿ. ಬೊಕ್ಕ. ಈಯತ್ತ ಈತ ತರ್ಕೋಲದ ಮೆರೆ ಪತ್ತ ನಿನ್ನ ಅವಸಾನ ತೂಯಿಜಿ. ನಿನ್ನ ಈ ಸಾಂತೂರ ಪೂರ್ಣ ತೊಟ್ಟು ಪಿದೈ ಪಾಡ್ಜಿದ್ದಾಣ ಎನ್ನ ಬದಲ. ಇಡಗೆ ಬತ್ತಿನಂಚಿನ ಈ ಪೊಣ್ಣು ಭುವನೇಶ್ವರಿ ಈರಿನ ಸರಿ ಮಲ್ತಿಜಿ. ಈರಿನ ಮರ್ಮಲಿ ಭುವನೇಶ್ವರಿ ಅತ್ತಿ. ಅಕ್ಕಗೆ ನೆನೆರಾಪುಡ ಅಕ್ಕೆರಾಪುಡ. ಅಕ್ಕಗನೆ ಹಾಕ್ಯಾರ ಬುಜಿ. ನೆನೆರಾಪುಡ. ಹಾ ಬುಜಿ. ಅಂಚೆನೆ ಪೆಟ್ಟು ಮಾಡಿ. ಅಂಚ. ಅಕ್ಕ ಒಂಜಿ ಪಣ್ಣ ಪ್ರತಿಯೊಂಜಿ ಪಾತ್ರ. ಆ ನಮೂನೆ ಉಂಡು. ಇರ್ನ ಅಕ್ಕ, ಇರ್ನ ಅಕ್ಕರ ಬೊಕ್ಕ ಮಾಮಿ ಮರ್ಮಲ್, ಮಾಮಿ ಮರ್ಮಲ ಶಾವುಡಿ ಇತ್ತು ಕೊಡ್ತಾ ಇದ್ದು ಬಾರಿ. ದಾದಕ್ಕ ಬಣ್ಣೆ. ಅಕ್ಕ ಬಂದಿನಿ. ಕೆರಿಯರ್ ಆಯ್ತು. ಕೆರಿಯರ್ ಆಯ್ತು ಹೇಳಿ. ಹಾ, ಹಾ. ಆನಿ ಕಾಡಿಗೆ ತೊಂದರೆ ಗುಡ್ಡು ಬರ್ತಾನ. ಇತ್ತೆ ಬೇರೆ ಬೇರೆ ಬರ್ಪ. ಕುಂಜಿನ ಕಟ್ಟೊಂದೆ ಮತ್ತೆ. ಹಾ. ಒಂಜಿ ಮದುವೆ. ಮದುವೆ. ಆಯ್ತು. ಕುದ. ಕುದ. ಮರಳಿ ಖರೆ. ಇತ್ತ ಕಡ್ಪುನೇನ. ಹೇಮನಾಥ ಓ ಏಮೋ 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 ಏಮೋ. ಕೈತುಲೆ ಮಂಗನಿಂದ ಮಾನವ ಅನ್ನಲ್ಲ ನನ್ನಲ್ಲೊಮ್ಮೆಲ್ಲ ಮಂಗನ ಬುದ್ಧಿ ಬರ್ತಿದೆ. ಮಂಗಿ. ಮಂಗಿನ. ಹೇಮನಾಥ ದಾನ ಬೋನೆ ಮಾಡವನೆ. ಕೋಪ. ದಾಯ ಕೋಪ ಬನ್ನಿ, ದಾಯ ದಾಯ ಬನ್ನಿ ಕೋಪ. ದಾಯ ಬನ್ನಿ ಮಗ. ಕಾಡಿಗೆ ಬಜಕೇಡು ಜೆತ್ತಿತ್ತಲ್ಲ ಬಿಜಿಕೇಡು. ದಾಯ ದಾಯ ಕೋಪ ಬನ್ನಿ ಬನ್ನಿ. ಈ ಕಾಡಿಗೆ ಬುದ್ಧಿ ಬರ್ತದೆ ನಿಂಗೆ ಹೇಳ್ತು ಪೋಣಿಗೆ. ಈ ಕಾಡು పోయి ಚುಚ್ಚು ಚುಚ್ಚು ಕಾಡು పోయి ತಿರ್ಯಾಂಡಿ. ನಾಯಿ. ಈ ಕಾಡು పోయినా ఇక్కడ పొడి తీయడానికి జల ಮದುವೆ ಜನ ಲಾಭ ಇದೆ ನಿಮ್ಗೆ. ಅಯ್ಯೋ ಅಯ್ಯೋ, ಈ ಮದುವೆನೇ ತಡೆ ಪೂಜ. ಆತು. ಮದುವೆ ಮದುವೆ ಆಯ್ತಾ? ಆತು ಕೊಂಡು ಕೊಂಡು ಆ ಪುಣ್ಯ ತಿಕ್ಕಿ ತಿಕ್ಕಿಯಲ್ಲಿ ಮದುವೆ ಜನ ಆ ಪುಣ್ಯ ಯಾರು ಗೊತ್ತುನಾ? ಏರು. ನಿನ್ನ ಮಗ. ಬಡಿಯ. ಅಚ್ಚ ನಾನು ಈ ಇತ್ತ ಆನಿ ನಿಕ್ಕು ಇತ್ತ ಕೋಣ ಕೊಂಚ ಪೊಣ್ಣು ತಿಕ್ಕಿದ್ದ ಇತ್ತ ನಾನು ಅರ ಬಲ. ಇದ್ದ ಇತ್ತ ಬಲ, ಇತ್ತ ಬಲ. ಇತ್ತ ಫೋನಾಗಲ್ಲ ನಿಕ್ಕು ನನ್ನಂಜಿ ಕಾಡಿಡು ಫೋನಾಗ ನನ್ನಂಜಿ ಪೊಣ್ಣು ತಿಕ್ಕು. ಆ ಪೊಣ್ಣುಗಳ ಕಣತ್ ನಿಕ್ಕು ಮದ್ವೆ ಮಲ್ಪುಗ. ಆ ಪೊಣ್ಣು ಏರು ಗೊತ್ತುನಾ? ಆರ್ನ ಮಗ. ಇಪ್ಪಡಿ ಎನ್ನಲ್ಲ ಕೊಡಿ ಬಲ. ಭುವನ ಪೋಚು ಮಾಡ್ತ. ಬೋಲ್. ಆಲೆಗೆ ಪೊಣ್ಣು ನಿಕ್ಕು ಪೊಣ್ಣು ತಿಕ್ಕುನೆ ಪೊಣ್ಣು ತಿಕ್ಕು ನಿಕ್ಕು ಕಾಡಿ ಬಲ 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 ಬಲ. ಬೇಡ ಅಲ್ಲಿ ಆ ಕಣಗೆ ಹೇಳಲ್ಲ ಬೇಡ. ಮುಜಿಕ. ನಿಕ್ಕು ಹಾಕಕೊಳ್ಳದ ಪೊಣ್ಣ, ನಿಕ್ಕು ನಿಕ್ಕು ಹಾಕಕೊಳ್ಳದ ಪೊಣ್ಣ. ನಿಕ್ಕ ಅವ್ವ. ಈ ಈ ಜನಕ್ಕೆ ಸಮೇತ ಅಂಚಿನ ಪೂರ ಇತ್ತೆ ಇತ್ತೆ ಇತ್ತಿರನೇ ಪುಣೆ. ಏ ಎನ್ನ ಸೇರಾಗಿದೆ. ಅಂಚಿನ ಒಂಜಿ ಈರೊಂಜಿ ಮಲ್ಲ ಜನ ಆತ ಮುತ್ತು. ಈರೊಂಜಿ ಜನ ಒಮ್ಮೆಗ ಅಣ್ಣನ. ಕಟ್ಟಿ ಕಟ್ಟಿ ಭುವನ, ತಪ್ಪು. तुम्हें पाशे कटना है उनको खट मैं आगे के खट. ಅಜ್ಜಿ. ಆ ಕಟ್ಟಿ ಅಂತ ಕಟ್ಟಿ. ಕಟ್ಟಿಯಲ್ಲ? ಏ ಓ ಬಳ್ಳು. ಅದೇ ಮಾಯನ ನಿಮಿತ್ತಿಕೊಂಡ. ಏನೆಲ್ಲ ಬೇಕಾಗ್ತದೆ. ಈಟಾಗಿ ಬರ್ತೀನಿ ಯಾರು ಈಚೆ ಪಾಡ್ನಾಗ ಈರು ಲಕ್ಕೋ ಅಲ್ಪ ಹಂಗೆ ಅಲ್ಲಿ ಇತ್ತೆ ಇತ್ತೇನು ಅಲ್ಲ ಕೆಲ್ಪಂಕು ಅಕ್ಷಯ ಅಶೋಕ ಒಲ್ತಾ ಭುವನ್ಯ ಒಲ್ತಾ ಆಯ ಕಟ್ಟಿಲ್ಲ. ಎక్కడ ಬರೀ ಗೋಡಿ ಎಲ್ಲಿ ಕೈ ಕರ್ಗೋರು ನಡುಗುನಿ ಕಡಸ ಕಣ್ಣು. ಒಂಜಿ ಕಡೆ ಇದು, ಒಂಜಿ ಕಡೆ ಯಾಕೆ? ಇಂಚಿ ಇದೊಂದ ಕಣ್ಣು ದೆಪ್ಪುಂಡಮ್ಮ. ಒಂಜಿ ಕಣ್ಣೀರು ಒಂಜಿ ಕಣ್ಣಿಯ ಯಾರು ಕಣ್ಣು ದೆಪ್ಪರೆ ಕೊಂಡ ಬೇಚಾಲ ಕಾಯ್ತು ಬರ್ತದ ಮುಂಕು ಹಾ ಪ್ರಧಾನಿ ಅಪ್ಪಂಡ ಇರೆ ಒಂಜಿ ಕಣ್ಣು ಹೆಂಗ್ ಕೊಂಜಿ ದೆಪ್ಪುಡೆ ಚಟ್ನಿ ಮಲ್ಪುನ. ಆವಿದೆ ಎನ್ನ ಸಖಿಯಗಿದ್ದೆ ಕವಿತ ಕತ್ತಲೆಯುಳ್ಳ ಎನ್ನಯ ಪಾವೆ ಕರುವೆ ಮಾತುಳಗೈದ ಕಾರ್ಯವ ಕರುಣೆಯಿಲ್ಲವೇ ಏ. ಬೊಳ್ಳು ಅಣ್ಣ ತಂಗಿ ಬೆಲೆ ಅಣ್ಣ. ಮುಗಿಡತ್ತ ಯಾಕ ಪ್ರಧಾನಿ ಆಗುಣಂದೇ. ಪ್ರಧಾನಿ ಮಲ್ಪುಗ. ಹಾ. ಬತ್ತು ನಡಿ. ಬತ್ತ ನೋಡಿ. ಬಾಕ್ಲು ಪೂರ ಮಾಡ್ದತ್ತ. ಹಾ ಬಾಕಿ ಬಾರ್ದೆ. ಅಂತ. ಬಾಕಿ ಸರಿ ಬಾರ್ದಿತ್ತೆ ಆಯ್ತಾ? ಬೀಗದ ಒಂದು 35 ನೋಡಿ. ಅವ ಇಲ್ಲಿ ಇಲ್ಲಿ ಇಲ್ಲಿ. ಎಲ್ಲಿಯ ವಿಷಯ ಅಲ್ಲ, 35 ಎನ್ನತೆ ಪೋಯ್ ನೀರ್ನ ಬಾಕಿಲ್ ಪೂರ ಸರಿ ಬಾರ್ದೆ ಬೀಗದ 35 ಬಾಕಿ ಉಂಟು. ಕೊಟ್ಕ ಕೊಟ್ಕ. ಏನ್ ಕೊಟ್ಕ? ಕೊಟ್ಕ ಇತ್ತೆ ಒತ್ತು ಬೇರೆ. ಈ ಕೊಕ್ಕ ಕೊಟ್ಕ ಕೊಕ್ಕ ಬೇರೆ ಬೇಕು, ಯಾರು ಗೊತ್ತಿಲ್ಲ, ಬೇರೆ ಬೇಕು. ಬೇರೆ ಬೇತಲ್ಲ, 35 ಎನ್ನತೆ ಪೋಯ್. ಇತ್ತೆ ಒರಾನೆ ಲಾಗಿರ ಬಲ್ಲಿ ಸುರುಕು ಬಾತಿರ್ಲಿ ಬಕ್ಕ ದುಂಪೊಲಿ. ಇಂದು ಸಿಕ್ಕಪ್ಪ. ಯಾರು? ಅಯ್ಯೋ, ಬಲಿ ಬಲಿ ಬಲಿ, ಕುಲ್ಲಿ ಕುಲ್ಲಿ. ಗಾಂಭೀರ್ಯ. ಎಂಕ್ ಗಾಂಭೀರ್ಯ ಲೆಕ್ಕ ತೋಜಿ. ಇರು ಇಂಚ ಕುಲ್ಲನಗ, ಒಂಚೂರು ಪಕ್ಕದ ಕುಲ್ಲನಗ ಇರೆಗ್ ಆದಿಮೂಲದ ದಾದನ ಸಮಸ್ಯೆ ಇತ್ತಲ್ಲ. ಅದಕ್ಕೆ ಜಾಬಲ್ ಪಾಡಕ್ಕೆ ಇಚ್ಚಲ್ಲ. ಉಲ್ಲೆ ಅಂಚ ಸೈಪುಲಗ ತಿಕ್ಸಿ ಬದುಕುಲಗ. ನಿನ್ನ ಪರಿಸ್ಥಿತಿ ಎಂಚಾದು ಪೋಂಡು? ಅಂತ. ಬೇಜಾರು ಹೇಳು. ಛೇ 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 ಛೇ, ಬೇಜಾರಿಯಾ, ಬೇಜಾರಿಗೆ. ಚಿಕ್ಕಪ್ಪ. ದಾಯ ಪೊಂಚಿಂದಾಯಿ ಬೇಜಾರು ಬಾಯ್ದು ಬಾತಿರ್ಲಿ, ಕೈ ಮೈ ಮತ್ತೆ ದಾಯ ಮುಟ್ಟು. ಅಂತ. ಇರೆಗ್ಲ ಒಂಜಿ ಅರ್ಬು ಇನಿ ಗುಡ್ನ ನಾನು ಎಲ್ಲ ಇಜ್ಜ. ಇಲ್ಲ ಕಣ್ಣಲ್ಲಿ. ಅವು ಏಕೆ ಚಿಂತೆ ಇತ್ತೆ? ಅಂದ. ಇತರೆ ಮುಲ್ಪನೆ ಇಪ್ಪುನಾರು ಏಪಲಾಡ ಪಾತಿರಂತೆ ಅಂತ ತಮಾಷೆ ಮಲ್ತೊಂದು ಮಾತು ಇಪ್ಪುನಾರು. ಹಂಡೈತೆ ತೂಲೆಗೆ ಪೋದು ಅಡ್ಡ ದಿನ ಆಂಡ್. ಯಾನ್ ದೇವಸ್ಥಾನಕ್ಕೆ ಪೋದು ಬರ್ಪೇನು ಪೋತಿರಿ ಇತರೆ ಇಲ್ಲಗೆ ಬೈಕ್ ಚೇರಿ. ಓಟ ದೇವಸ್ಥಾನದ ಬಜಿಲ್ ಕಾತೊಂದುಲ್ಲೇರ, ಹಚ್ಚ ಗಜ್ಜೆ ಹಚ್ಚ ಗಜ್ಜೆ. ನಿನ್ನ ಕಂಡನ ಅವಸ್ಥೆ ಪಂಡಿನಾಂಡ ಪ್ರಿಯ. ನಿನ್ನೆರಡು ಪ್ರಿಯರ ಆರು ಮುಲ್ಲೆ ಆರು ಮುಲ್ಲೆ. ನಿನ್ನ ಕಂಡಲ್ಲಿ ಬಿಗೆ. ಚಿಕ್ಕಪ್ಪ. ನಿನ್ನ ಕಂಡಲ್ಲಿ ಬಿಗೆ. ಎನ್ನ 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 ಕಡೆನ ಮೆಕೆರಿಯನ, ಎನ್ನ ಕಡೆ ಮೆಕೆರಿಯನ, ಎನ್ನ ಕಡೆ. ಐತೆ ನಾಗವಲ್ಲಿ ಬರ್ತದ. ಕಿರ್ಪಯ್ಯ. ಹಾ, ಇತ್ತೆ ಬಾತ್ ಇತ್ತೆ ಬಾತ್ ಇತ್ತೆ ಬಾತ್, ಎಲ್ಲ ಎಲ್ಲಾನು ಬರ್ತೀರ ಅಪ್ಪ ಇದಿ. ಆರ್ನ ಬಾತ್. ಏ! ಬತ್ತು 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 ಬತ್ತು. ಎನ್ನ ಕಣ್ಣಿನ ದಾತಪ್ಪತ್ತಿ ಹಾರು ಎಲ್ಲಿ ಅದು ಜೂಕುಲು ಇತ್ತಿಲಕ್ಕ. ಅಲ್ಲೇ ಸಮಸ್ಯೆ. ಪಾಪ ಮಾತಿನ ಸೇರ್ತಾರೆ ಮೋಕೆ ಮಲ್ಪು ಪ್ರೀತಿಯ ಪಾತ್ರವಿರಂತ ಅಂಚಿನಿಂದ ಕಣ್ಣಿನ ಕೆರಳಿಗೆ ಮನಸಾಲಿಚ್ಚು ಮತ್ತಡಿ. ಆ ಹೆಡ್ಡರದ್ದು ಮದಿಮೆ ಆತ ವಾಸುಕ ಆ ಮರ್ಲನಿ ದಾಯ ಮದಿಮೆ ಆತ. ಆ ಮರ್ಲನ್ ಮದಿಮೆ ಆಪುನ ಹಿಡ್ದು ಈ ಅದೇ. ಈ ಬೊರ್ಲನ ಎಲ್ಲ ಮದಿಮೆ ಹಾಕೊಳ್ಳೆ. ಆ ಚಿಕ್ಕಪ್ಪ. ಆ ಎನ್ನ ಉಡಲಡಿ ಆನ ಪ್ರೀತಿ ಮಾಡ್ತೀನಿ ಆಯನ್. ಆ ಎನ್ನ ಜೀವನದ ಹೆಡ್ಡೆ ಆಡಲ ಮಲ್ಲೇಚಿ. ಆಯನ ಮದಿ ಮೇಲೆ ಆಯನ ಸರಿ ಮಲ್ಕೊಡ್ಬಾರ್ದು ಯೋಚನೆ ಮಾಡ್ತೀನಿ ಅಲ್ಲಿ ಯಾನ್ ಎಂಕ್ ಪೊರ್ಲು ರೂಪ ಮುಖ್ಯ, ಗುಣ ಗುಣ ಎಂಕ್ ಅಗತ್ಯ ಅತ್ತಿ. ಎಂಕಿನ ಕಂಡಿನ ಗುಣರೂಪ ಉಂಡು ಎಂಕ್ ಆತೆಯ. ಅಲ್ಲಿಗೆ ಪೊರ್ಲು ರೂಪ ಮುಖ್ಯ ಅಲ್ಲ, ಅವೇ ಮುಖ್ಯ, ಗುಣನೇ ಮುಖ್ಯ. ಆ ಅಂಚಿನ ಗುಣ ಎನ್ನ ಕಂಡಿನ ಉಂಡು, ನಿಕ್ಲಂಚಿನ ಹಣದ ಕಡೆ ಏಡ ಉಂದಿಯ. ಏಪ ಎಂಕ್ಲೆಡ್ ಐನ್ ಪೂರ ತೀಯರೆ ಎಂಕುಲು ತೂತಿಜೆಗೆ ಎಡ್ಡೆ ಗುಣ ತೂತನ್ನ ಮುಂಜಿನ ಅಲ್ಲ, ನಮ್ಮ ತೂತನ್ನ. ಹೆಚ್ಚಿನ ಗುತ್ತಿ ಹೆಚ್ಚು. ಅವ್ರು ಹೆಚ್ಚಿನ ಓದಿ ಬಗ್ಗೋದೆ. ಈ ಅರಮನೆ ಬತ್ತಿರ ಕಡಿಮೆ ಕಣ್ಣಿತ್ತಿರ ಇನ್ನ ಸುಖ ಮಾಡಿ ಬಂದது ಐಕಾದು ಒಂಜಿ ಗಳಿಗೆ ನನ್ನ ಸರ್ವದ ಸುಖ. ಚಿಕ್ಕಪ್ಪ, ದಾದಿ, ಎರಡು ಮಗಳು ಅಲ್ಲ, ಎರಡು ಮಗುದ ಬರ್ಪರ. ಇದಕ್ಕೆ ಸುಖ ಬೋಡ. ಎನ್ನ ಕೈತಲ್ ಬತ್ತದಿಂದ ಆಗ ಈರು ಪೊತ್ತುದು ಪೊತ್ತುದು ಪೋವಾರು ಈರು. ಒತ್ತದು ಹೋಯರೆ ಇದಾದ ಉಂದ. ಬಣ್ಣ ಬಣ್ಣ ರೆಕ್ಕೆ ಪಡೆದ ಚಿಟ್ಟೆಯಂತೆ ಆರುವೆ ನೀ, ಚಿಟ್ಟೆಯಂತೆ ಚಿಟ್ಟೆಯಂತೆ ಆರುವೆ ನೀ, ಚಿಟ್ಟೆಯಂತೆ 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 ಆರುವೆ. ಬಣ್ಣ ಬಣ್ಣ ರೆಕ್ಕೆ ಪಡೆದ, ಬಣ್ಣ ಬಣ್ಣ ರೆಕ್ಕೆ ಪಡೆದ, ಬಣ್ಣ ಬಣ್ಣ ರೆಕ್ಕೆ ಪಡೆದ ಚಿಟ್ಟೆಯಂತೆ ಆರುವೆ ನೀ, ಚಿಟ್ಟೆಯಂತೆ ಆರುವೆ ನೀ, ಚಿಟ್ಟೆಯಂತೆ ಚಿಟ್ಟೆಯಂತೆ ಆರುವೆ. ನಿನ್ನ ಹೃದಯ ಪ್ರೀತಿ ಜೇನು, ನಿನ್ನ ಹೃದಯ ಪ್ರೀತಿ ಜೇನು, ನಿನ್ನ ಹೃದಯ ಪ್ರೀತಿ ಜೇನು ದುಂಬಿಯಾಗಿ ಏರುವೆನ್ನ, ದುಂಬಿಯಾಗಿ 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 ಏರುವೇನ, ದುಂಬಿಯಾಗಿ ಏರುವೆ. ದುಂಬಿಯೋ. ಸಪ್ತಾಹ ಉಂಡೆ. ಇಂಚಿ ತಿರ್ಗುತ್ತೂಲ. ಇತ್ತೆ ಬಲಾತ್ಕಾರ ಮಲ್ತೀನಿ ಈತ ಮಲ್ಲ ಬಾಲೆ ಅವರ. ಜೇರಿಯ ಬಾಲೆ. ನನ್ನ ಹಾಲಿ ಕಟ್ಕೊಂಡು. ಇದಾಯ ನಡುಗೊತ್ತ ಬಾಕಿ ಬೀಳ್ತಿದಾಯ ಬತ್ತ. ಈ ಬಾಗಿಲು ಬಾಗಿಲು ಕೊಲ್ತಾರ. ಬಾಕಿ ಬೀಳ್ತಿಗೆ. ಬಾಗಿಲು ಕೊಲ್ತಾರ. ಹಾ. ಬಾಗಿಲು ಬಾಗಿಲು ಕೊಲಿನ ಮೈಲೇಜ್ ಎನ್ನ ಬೀಗದ ಕೈಲ ಕೊಲ್ತಾರ. ಒಂದು 35 ಬೀಗದ 35. ಬಾಯಿ ಗೊತ್ತು. ಆ ಜನ ಗೊತ್ತಿದೆ ಈ ಅಣ್ಣ ಬಾಯಿ ಕೊಲ್ತಿಂದೆ ಇತ್ತ ಆ ಜನ ಬರ್ತೀನಿ ಕೊಲ್ ಕೊಲ್ಪುನ ಬೀಗ ಯಾನ್ ಕಾಸು ಕೊಡೋದು 35 ಕೊಡು ಬಕ್ಕ ಬಾತೆ. ಏ ಯಾನ್ ಕೊರಡ? 35 ಕೊಡು ಬಕ್ಕ ಬಾತೆ. ಯಾನ್ ಕೊರಡ? ಹಾ. ಕೊಟ್ಟಂದ್ರೆ ಬೇರೆ ಮತ್ತೊಂದಿಲ್ಲ. ಏ ಯಾನ? ಏನು? ಈ ಜನ ಅಲ್ಲ ಐತೆ. ಈ ಒಟ್ಟಿಗೆ ಹೆಚ್ಚ ನಾವು. ಯಾನ್ ಒಟ್ಟಿಗೆ ಯಾನ್ ಇಂಚ. ಇದಾಯ ಬತ್ತ ಇದಾಯ ಬತ್ತ. ಅಂದೇ ಹೋಗಣ್ಣ. ಕಾಸು ಕೊಡು 35 ಕೊಡು ಬಕ್ಕ ಬಾತೆ 35 ಕೊಡು. ಕೂತದ ಕೆಲಸ. ಈರ್ನ ಈರ್ನ ಸಮಸ್ಯೆ ಅಂದ್ರೆ ನಮ್ಮ 35 ಸಮಸ್ಯೆ. ಅಪ್ಪ ನೀರು ಕೊಡು 35 ಕೊಡು ಬಕ್ಕ ಬಾತೆ. ಹಾ. ಅಪ್ಪ ನೀರು ಕೊಡು 35 ಕೊಡು. ಹೇಳಿ. ಏ, 35 ದಾದ ದಾದ ಬನ್ನಿ ಬನ್ನಿ ಇದಾಯ ಬತ್ತ. ಅಂದೇ ಹೋಗಣ್ಣ. ಆ ಮಾಮನ ಸಹಿತ 35. ಏ, ಏನು ಬೇ? ಏನು ಬೇ? ದಾ. ಅದೇ 35 ಬೆಲೆ ಇತ್ತು ಅವಾಗ. ಹಾ. ಎನ್ನ ಅತ್ತಿಗೆನ? ಹಾ. ಅತ್ತಿಗೆ ಕೆಳಗೆ ಕೈ ಮಾಡ್ತೀಯ. ಏ ಕೆಳಗೆ. ಇಂಚಿನೇನು ಪೂರ ಒಟ್ಟಿಗೆ ದೇವೊಂದರ ಈ ರೆಂಚ ಉಲ್ಲರ್ ಇಂಚಿನ. ಈ ಜಾತಿಗೆ ನಮಗೆ ಜೀವ ಸರ್. ಅದೇ. ಇದು ಏನು ಗೊತ್ತಿಲ್ಲ ನನಗೆ. ಅತ್ತಿಗೆನ ಸೆರಂಗ ಕೈ ಮಾಡ್ದು. ಹಾ. ಹೋಯ್ತು ಒಂದು ಉಲ್ಲರತ್ತ. ಹಾ. ಎಡ್ಡೆ ಮಾತಾಡುವಂತೆ. ಹಾ. ಅರ್ನ ಕಾರಿಗೆ ಅಡ್ಡ ಊರಿ ಎರನೆಡ್ಡೆ. ಹಾ. ಹಾಕಿಯಾ? ಗೊತ್ತೇ? ಓಮನೆ. ಎಲ್ಲ ಮುಗಿಸಿದ್ದು ಕೊರು. ಬಲೆ ಈರೆಲ್ಲ ನಂಬುದು ಯಾರು ಮೂಡುತ್ತೀನಿ ಮನೆ ಹೋಯ್. ಯಾರು ನಾನಲ್ಲ. ಈ ಪಾರ್ಲ ಮೇಲೆ ಬಂದ್ರೆ ಇದ್ದ ಮನೆ ವಾಸ. ಇವರು ವ್ಯಾಯಾಮ ಅಂತಂದು. ವ್ಯಾಯಾಮ ಕರ್ಮ ಇದೆ ಬಲಿ. ಎಲ್ಲ ಮುಗಿಸುವ. ನೆಲ ಮುಗಿಸು. ಕೊಡ್ತಾನೆ ಬಸ್. ಓಡೆ ಈ ಕಡೆ ಎತ್ತಿ ಎಣ್ಣಿ. 35. ಕೊರಾಡ 35. ಉಚ್ಚು ಈರಲ ಕಡಿಪರು ಈರಿಗೆ ಉಚ್ಚಿ ಉಚ್ಚಿ. 35 ಸೇರ್ಪದು ಕೊರ್ಬೆ. 35 ಉಚ್ಚಿ ಉಚ್ಚಿ ಉಚ್ಚಿ. ಅನ್ನ ಲೆಕ್ಕ 35, ಎನ್ನ ಲೆಕ್ಕ 35. ಹಿಂದೆ ಸರಿಜೆ ತೆತ್ತು ಪಾಡ್ನೆ. ಏನು ಇದ ಮುಟ್ಟ ಆಯನೊಟ್ಟಿಗೆ ಹೆಜ್ಜಾನೆ. ಇದ್ದ ಮುಟ್ಟೈತಿ ಏನ್ ಬಂಡ ಗೊಚ್ಚಿ ಪೊನ್ನನ ವಿಷಯ ಪೋಪುನ ಗೊಚ್ಚಿ. ಅಲ್ಲ. ಪೊನ್ನನ ವಿಷಯ. ಆಂಡಲ. ಏನು ಉದ್ಧಾರ ಆಗ್ತೀರಿ? ಹಾ. ಇಡೀ ರಾಮಾಯಣ ನಡತಿದ್ಯ ಒಂಜಿ ಬೊನ್ನರ್ದ, ಇಡೀ ಮಹಾಭಾರತ ನಡತಿದ್ಯ ಒಂಜಿ ಬೊನ್ನರ್ದ, ಹಾ. ಇಡೀ ಇನ್ನು ಈ ಮಹಾತ್ಮ ನಡಪುಜ ಒಂಜಿ ಬೊನ್ನರ್ದ ಒಂಜಿ ಬೊಚ್ಚಿ ಬಂಡೆ. ಯಾವ ಕಿತ್ತ ಎಕಡೆ ಬಂತಲ್ಲ. ಹೋಯ್ ಯಾಕಂದ್ರೆ ಬಂತೆ ಆ ಜನಕ್ಕೆ ಏನು ಗೊತ್ತಾ? ಆ ಜನ ಬಜಿ ತೆತ್ತು ಬಾಡ್ನ ಕಾಮುಕ್ಕಿ ಬಜಿ ಕಾಮುಕ್ಕಿ ಅಂದು ಯಾರು ಇವರವರ ಏನನ್ನೇ ಪೂಜಾಲಿ ಇಂಚ ಪಿರಾಡ್ ಬತ್ತಿ ಇಂಚಾರ ಮಾಡಲಿ ಆತ್ಮಲ್ಲ ಕಾಮುಕ್ಕಿ. ಓ ಕಾರ ಕಾಟ. ಅಮ್ಮ ಚೂರ್ದಲ್ಲಿ ಏ ಕಾರ್ ತೋಜತ್ತೆ ಕಾರ್ ತೋಜು ಯಾಂದ್ರೆ ಅಲ್ಪ ಅಡ್ಡ ಊರು. ವಾನಮ್ಮನ ಸೀರೆ ತುತ್ತು ಹೆಂಗ್ ಗೊತ್ತಾ? ದೂರ ದೇವ. ದೂರ. ಅಂತರ ಇಪ್ಪ. ಅಡ್ಡ ಊರ ಎನ್ನ ಸರ್ವತ್ತಲ್ಲ ತಪ್ಪ ತಪ್ಪ. ನನ್ನ ಮಿನಿ ಕಣ್ಣಿಗೆ ತೋಜ್ಯ. ನನ್ನ ನನ್ನ ಮಿನಿ ತೋಜ್ಯ. ఒక ನನ್ನ ಮಿನಿ ತೋಜಿದ್ದಿ ఒక ನೀರು ಬನ್ನಿ ಓ ನನ್ನ ಮಿನಿ ತೋಜಿದ್ದೆ. ಆ ಒತ್ತಾನೆ. ತಿಕ್ಕಮೆ ಸೂಪರ್. ಎನ್ನ ಮಾನವ ಗಾಯ್ದ ಮೇದಿನ ಪುಣ್ಯವಾದ ತುಳಿದ ಅಕ್ಷರ. ನಿಖಿಲ್ನ ಗೊಬ್ಬು. ಅದು ದಾದ. ಅರಮನೆಟ್ ಮಾತೆಲ್ಲ ಸೂಪೇರು ಜನಮಾನಿ ಉಂಡು ಪನ್ಪಿನ ಕಾರಣೋಡು ತೂತ ದೋಟಗ ಬರ್ತದೆ ನಿಖಿಲ್ನ ಗೊಬ್ಬು ಮೂಲ. ಅಮ್ಮಣ್ಣ ಇನ್ನು ಕೊಡತ್ತು ಸುಮಾರು ದಿನ ಆಂಡು ಬಡ್ಡದ ಗುಟ್ಟಿಗೆ ಅಲ್ಲಿ ಎಪ್ಪడే ಅಂತೇಳಿ. ಅಂದ. ಇಚ್ಚ ಇಚ್ಚ ಮಲ್ಪುನಲ್ಲಿ. ಆ, ಆ. ಏ ತೂತೆ. ಐಕೆ ಇಂಚ ಮರ್ದಾರೆ ಪೊಡಂದು ಅಂತ ಗೊತ್ತುಂಡು. ಅಮ್ಮಣ್ಣ. ಮುರಂಡೂತೆ ಒಂದೇ ತಾರ್ಜ ಮಾರ ತಡಿತಿತ್ತೆ. ಹಾ. ಅಂದ. ಹಾ. ಅಂದ. ಅಮ್ಮಣ್ಣ ಇದು ಮರ್ಯಾದೆ ಬಂದ ಕ್ರಾಡಿಗೆ ನಮ್ಮ ಮನುಷ್ಯ ಯಾರು ಜೊತೆ ಯಾರು ಪೋಪೆ ಯಾರು ಪೋಪೆ. ಉಂಟು ಒಡೆ ಪೋಪ ಬಾರಿ ಉಂಟು ಒಡೆ ಪೋಪ. ಈಗ ಮರ್ಯಾದೆ ಎನ್ನ ಮರ್ಯಾದೆ ಬಾಕಿತ ಮರ್ಯಾದೆ ಯಾರು ಹಂಚಿನ ಒಂದು ಮರ್ಯಾದೆ ಅಷ್ಟೇ ಇಂಚ ಜಾಗ ಹುಟ್ಟುಜಿ ಯಾರು ಪೋಪೆ. ನಿನ್ನ ಮರ್ಯಾದೆ ಏತ್ ಉದ್ದ ಏತ್ ಅಗಲ. ಇಚ್ಚಿನ ಜೀವ ಬೇರೆ. ಪೋಪಣ ಓಡೆ ಪೋಪ. ಯಾರು ಗೋಡೆಗೆಲ್ಲ ಪೋಪೆ. ಓ. ಹೇಳಿಕೆ ಗೊತ್ತಿಲ್ಲ. ಬೋಲೆ ನೀರ್ಚಾಲಿಗೆ ಬೋಲೆ. ಹಾ ಅದು ಧೈರ್ಯ ಅಂತಂದು ಮಾವಣ್ಣ ನಾಳೆ ಎಲ್ಲಿದ್ದು ಬಂದು ದಾದ ದಾದ ಪಾತೆರು ಅರಸ್ವಾದ ಒಂದು ಕಟ್ಟಪ್ಪಣೆ ಮಲ್ಪೆ ರಾಜಾಜ್ಞೆ ವಿಚಾರ ಬೇತಿನ ಅವಕಾಶ ಸೂರ್ಯ ಕಂತುನೆ ಕುಟುಂಬ ಸಾತೂರು ಪೂರ್ದು ನಡು ಬೇಗ ಬೇಗ ಬೇಗ. ಕೊಂಡ ಮಾತಾ ಪೋಪುಣ ಸಿಕ್ಕಿ ಆತಂಡು ಸಿಗಲ್ಬೇನೆ ಹಾಕುಡು. ಬೊಂಡ ಬೊಂಡ ಹೊಟ್ಟೆ ಮಲ್ತದ್ದು ನೀರಿನ ಕಣಕ್ಕೆ. ಅಂದ ಇಂದು ಮಂಚ ಒಂದಿತ್ತಿನ ಬೊಂಡ ಪ್ರಸಾದ ಪದೇ ತಿರೋಡು. ಅಂತಂದು ನಿಮ್ಗೆ ಒರಿಯಾಗ ಬರ್ಪುನ ಅಭ್ಯಾಸ ಒಂಚೈ ಬರು ಒಂಚೈ ಬರು ಪ್ರಸಾದ. ಏಳಗಳ ಕೊರೆ ಎನ್ನ ಜುಮಾದಿನ ಪ್ರಸಾದ ಯಾನೇ ಪರ್ಪೆ. ಅಯ್ಯೋ ಜುಮಾದಿಯೇ. ಜನ ಕೋಣತ್ತ ಅಲ್ಲಿ ಜುಮಾದಿನ ಪ್ರಸಾದ ಬನ್ನಿ ಈಶ ಮಾಡಿನ ಬೊಂಡ ಬರೆದು ಹೋಯ್ನಿ ಜನ ನನದಾದ ಪುಣ್ಯನಿ. ಈ ಕೆಲ್ಲ ಇಂಚಾರ್ಜ್ ಈ ಪುನದೆಪ್ಪಲೇಟ್ ಬಂದ ಜನ ಸುಂದೇ ಮಲ್ಪುಣೆ ಆತನ ಸರಿಯ ಅದೇ. ಮಂಡೆ ಚಾಡ. ಮಂಡೆ ಚಾಂದೆ ಆಣತ ಪೂರ ಮುಗಿದತ. ಮುಗಿದು. ಒಂಜೊಂಜೆ ದೆತ್ತ ಲಗಡಿ. ಲಗಾಡಿ ದೆತ್ತ ನಾನು ಇಂಚಿನ ಒಳಗೆ. ನಾನು ಇಂಚಿನ ಎಂಕೊಂಜಿ ಭಟ್ಟ ಕೊರಿ ದಯ ಭಟ್ಟ ಅಧಿಕಾರ ಇರೇಟಿಕ್ಕಿದ್ದ. ಅಧಿಕಾರ ಎಂಕ್. ಅದು ಮುಲ್ತ ಅಧಿಕಾರ ಇರೇಟಿಕ್ಕಿಂಡೆ. ಎಂಕೊಂಜಿ ಅಧಿಕಾರ ಕೊರು. ಕೂರುಡು ಉಂಟ. ಪ್ರಧಾನ ಮಂತ್ರಿ ಮಲ್ಪೆ ಅಂದ್ ಬಂತ. ಏಪ ಅಂದ್ರೆ ಪಂಡ್ರೇನು ಮಲ್ಪಡು ಫರಕೆ ಬಾಕಿ. ಓ ಏಪ ಅಂತ. ಏಪ. ಪೆದಂಬುರ ಬೊಚ್ಚಿ ಯಾನ್ ಇರೇಗೋಸ್ಕರ ಏತ್ ಮತ್ತೆ ಯಾನ್ ಉಪಕಾರ ಮಲ್ತೆ ಅಂದ. ಆ ಮಾನಸಿಕ ಬಾಲ್ಯನ ಕಾಡಿಗೆ ತಂದು ಬರ್ತೆ. ఆయన ಕಣ್ಣು ದೆಪ್ಪದ ನೀ ದೆಪ್ಪ ಆಯರ ಭಂಡಾರ ದೆತ್ತೆ. ನೀರಿಗೋಸ್ಕರ ಮಲ್ತೆ ಬೊಂಡಗ ಈಶಾ ಪಾಡ್ರ ಭಂಡಾರ ಪಾಡಿ. ಈತ ಮಾತ್ರ ಮಲ್ತದ ఆయన ಗೊತ್ತ ಇತ್ತ ಈ ಕಾರ್ಯಕರ್ತೆಯನ್ನು ಪೂರ ನೆನಪು ಹೋನೆ. ನಿಕಲ್ನ ಪೂರ ಬೇಲೆ ಅದು ನಿಖಿಲ ಬೀಜಿ ಪದವಿ ತಿಕ್ಕಿ ನೆನಪಕ್ಕ ಬೆನ್ಪಾಯನ ಕಾರ್ಯಕರ್ತರು ದೇವ ಬಂತ ಮೆನಿಕ್ಕಿ ಈ ಕೊರ್ಪೆ ಅಂತ ನಂದ. ಅರಸು ಬಣ್ಣ ಲೆಕ್ಕ ಇನ್ನ ಈ ಪೋಪು ನಾಲ್ಕು. ಕೊರ್ಪಿಯ. ಗೊತ್ತು. ನಾನೇ ಬಂದು ಪೂರ they ಊರ್ದಾಕ್ಲೆ ಪೂರ ಕೇಳಲಿ ಊರ್ಲೆ ಮರ ಊರ್ದಾಗ ಕೆಂಪು ಕೆಂಪು ಕುರ್ಚಿ ಮಾತ್ರ ತೋಚು ಇತ್ತಿನ ಹತ್ತು ಜನ ಕೇಳಲಿ ಬಾಲ ಇಲ್ಲ ಕೇಳಲ್ಲ ಸರಿ ಕೇಳಿ ಬರ್ಪರ್ಸ ಈ ಜನಕ್ಕೆ ದಾಲ ಪಾಡಿದ್ದಾವ ಈ ಜನ ಏರಲ ಆಯ್ಕೆ ಮಾಡ್ಕೊಳ್ಸಿ ಈ ಜನ ಬೊಚ್ಚನ್ನ ಪೂರ ಮಾಡ್ತದೆ ಆ ಈ ಜನ ತನ್ನ ಸ್ವಂತ ಭಾವನೆ ಕೆರ್ತು ಆ ಬಾಳೆನ ಕೆರ್ತಿಲ್ಲ ಈ ಜನ ಬೊಚ್ಚನ್ನ ಪೂರ ಮಲ್ತನ ಈ ಜನ ಆ ಪೊನ್ನನ್ ಬಲಾತ್ಕಾರ ಮಲ್ತಾನೆ ಬೋಯಿನಲ್ಲಿ ಈ ಜನ ಇಮ್ಮೆನ ಪಾತ್ರನ ಏರ್ಲ ಕೇಳೋಡ್ಸಿ ಮೆನ ಪಾತ್ರನ ಪೂರ ಅಂತ ಹಣ ಬರ ಮೆನ ಹಣೆ ಬರನ ಪೂರ ಅಂತೆ ಮೂಜಿ ಮಾರ್ಗ ಕೂರ್ನಲ್ಪ ಪೂರ ಅಂತೆ ಇರ ಹಣೆ ಪ್ರಧಾನಿ ಇತ್ತ. ಇರ ಹಣೆ ಬರ ಪೂರ ಅಂತೆ. ಇದು ಪ್ರಧಾನಿ ಇತ್ತ ಪ್ರಧಾನಿ ಆಗಿಲ್ಲ. ಪ್ರಧಾನ ಮಂತ್ರಿ ಪಟ್ಟವು. ಈ ಸುತ್ತ ಇದ್ದ ಬುಡದೆಪ್ಪಡು. ತುತ್ತ ಇದ್ದೇನೆ ಇದೆ. ಪ್ರಧಾನಿ ಯಾರ ಹೊಸ ಏನು ಪ್ರಧಾನ ಮಂತ್ರಿ ಅವರು ಬನ್ನಿ ಏನು ವಿದೇಶಾಂಗ ಸಚಿವ ಅವರು ಬಂದಿದ್ದಾರೆ. ಹೊಸತ್ತು ಬೂಟದ ಪುರ ಮಾಡಿದ್ರು. ಬೈತ ಕುಂಟುಂಡ. ಬೈತ. ಪಾಡ್ದು ಬರೋಣ. ಸರಿ. ಜಾಗ್ರತೆ. ಜಾಗ್ರತೆ. ಏನು ಪ್ರಧಾನ ಮಂತ್ರಿ ಯಾರೇ ಹೌದು. ಕಂಗಳನ್ನು ಕಳೆದು ನುಂಗಿ ಹೋಗಲು ಬರಲು ಪತದಿ ಅಂಗನೆಯು ಕಂಡಾಗ ಕಂಗಳನ್ನು ಕಳೆದು ದುಃಖದಿ ನುಂಗಿ ನೋವನು ಬರಲು ಪತದಿ ಆಗನೆಯು ದೂರದಿ ಕಂಡಾಗ ಆಗನೆಯು ದೂರದಿ ಕಂಡಾಗ बनेगी खुशी सुपर सलगद बदगा सुपर सलगद बदगा ಇತ್ತಿನ ದೇವರಿಗೆ ಮಾತ ಯಾರು ಪರಕೇನು ಪಂಡುಂಟೆ ಆಟ ಈ ಕಾಲ ಜುಂಚೆ ತೂಪೆಟ್ ಪಡೆದ ಕನಸಿಲ್ಲ ಈ ಬೀಚಿ ಈನ ಕಣ್ಣಿಗೆ ದಾದ ಸ್ವಾಮಿ. ಮಾಮಣ್ಣಿ ಕಾಡು ಪೋಯಿದ್ರು ಪೋಯ ಬೊಕ್ಕ ಏನು ಕಣ್ಣು ಹೋಗಿ ನರಮಾತಿನ ಕಣ್ಣು ಹತ್ತು ಇಂಚಿನ ರಕ್ತಸ್ರಾವಿದ್ದೇನೆ. ಪಾಪ ಎನ್ನ ಕಂಡಲ್ಲಿ ಏನಿಲ್ಲ ಒಂದು ಅನ್ಯಾಯ ಬರ್ತಾರೆ ಭಾಗ್ಯಕ್ಕೆ ಒಂದು ಬಾಧ್ಯತೆ ಇಂಚಿನ ಕಂಡಲಿಗೆ ಇಷ್ಟ ಬರ್ತಿರತ್ತ ಹಾಳಾದ ಮಣ್ಣು ತಿಂದು ಪೋಯೆ. ಈ ಕೋಡಿ ಚಿಂತೆಗೂ ತಿಕ್ಕತೆ ಸ್ವಾಮಿ ಅಪ್ಪು ಒಂಜಿ ಗುಡಿ ಇಟ್ಟಲಗ ತೋಜುಂಡು ಅಪ್ಪ ಒಂದೇ ಪೊಟ್ಟು ಜಿನ್ನದ ಪೊಟ್ಟು ಕರಿದು ಪೋಯೆ ಸ್ವಾಮಿ. ಬಲೆ ಒಂತೆ ವಿಶ್ರಾಂತಿ ಬರಕ ಬಲೆ ಸ್ವಾಮಿ. ಬಾಲ ಭುವನೇಶ್ವರಿ ದೇವಿ ರಕ್ತೇಶ್ವರಿ ಬನ್ಪುರ ನುಡಿನ ಕೇಲ್ಲ ಮಗ ಕೇಲ್ಲ. ಜೀವನೋಡು ಸಮಸ್ಯೆ ಬತ್ತನ ಬಡಿತು ಎತ್ತಗೆತ್ತಂದುಲ್ಲನ ಕಣ್ಣನೀರು ಪಾಡಂದುಲ್ಲನ ಕಣ್ಣನೀರು ಪಾಡಡ ಎತ್ತಗೆಪ್ಪಡ ಎನ್ನ ಗುಂಡಡಿತ್ತಿನ ಗಂಧ ಪ್ರಸಾದನು ಇನ್ನ ಕಣ್ಣನಗ ಪಾಡಿಂದಾಂಡ ಓತಿನ ಕಣ್ಣು ಪಿರಪ್ಪ ಬರ್ಪುಂಡು. ಆತೆ ಎತ್ತು ಮಗ ಅಜ್ಞಾನ ಆದಿತ್ನಾಯೇ ಸುಜ್ಞಾನವಂತೆ ಆಪೆ. ಆತೆ ಎತ್ತು ಮೂಡುಗು ಪೋದು ಎಂಕು ಪೂಜೆ ಪುರಸ್ಕಾರ ಕಾಲ ಕಾಲకు ಕೊರಂದು ಬತ್ತರಂದಾಂಟ ನಿಖಲ ಜೀವನ ಉತ್ತರೋತ್ತರ ಅಭಿವೃದ್ಧಿ ಆಪುಡು, ಉತ್ತರೋತ್ತರ ಅಭಿವೃದ್ಧಿ ಆಪುಡು, ಉತ್ತರೋತ್ತರ ಅಭಿವೃದ್ಧಿ. ಲಕ್ಕಲೆ. ಅಯ್ಯೋ ದೇವರೇ, ದಾದ ಆಶ್ಚರ್ಯ ಉಂಟು. ದಿತ್ತಂಚಿನ ಜಾಗದ ಅಪ್ಪೆ ರಕ್ತೇಶ್ವರನ ಗುಡಿಯ ಕನ್ನಡ ಮತ್ತು ಪನ್ನಾರ ಅಪ್ಪೆ ರಕ್ತೇಶ್ವರಿಯ ಪನ್ನಂಚಿನ ಪಾತ್ರನ ದಾದ ಬಾಲೆ ಚಿತ್ತ ಮಲ್ಪಡ ಮಗ ಯತೆ ಮಲ್ಪಡ ನೀ ಕೇಪ ಕಷ್ಟನಿಯಾನು ಕೊರೆಯೆ ನಿನ್ನ ಇನ್ನು ಏಳಿಗೆ ಆಪುಂಡು. ಅಪಂಡ ದೇವೇನ ಗಂಧ ಪ್ರಸಾದನು ಎನ್ನ ಕಂಡನಿಗೆ ಮುಟ್ಟ ಎಂದ ಅಂಡ ಎನ್ನ ಕಂಡನಿ ಸರಿ ಆಪೀರು ಆಯ್ನ ಬೇಗ ಮುಟ್ಟಾವೆ. ಸ್ವಾಮಿ. ಬಾಳೆಲ್ಲ ಬೆಳಗಾಯಿತು, ಶ್ರೀದೇವಿ ದಯಾಯಿತು. ಬಾಳೆಲ್ಲ ಬೆಳಗಾಯಿತು, ಶ್ರೀದೇವಿ ದಯಾಯಿತು. ರತ್ನೇಶ್ವರಿಯು ದೇವಸೋದಳು, ರತ್ನೇಶ್ವರಿಯು ದೇವಸೋದಳು. ಬಾಳೆಲ್ಲ ಬೆಳಗಾಯಿತು, ಶ್ರೀದೇವಿ ದಯಾಯಿತು. ಬಾಳೆಲ್ಲ ಬೆಳಗಾಯಿತು, ಶ್ರೀದೇವಿ ದಯಾಯಿತು. ಒಂಜಿ ಪುಣ್ಣಾರ್ದು ಆಣಾಯನ ಹಾಳುಲಾಪೆ ಎಡ್ಡೆಲಾಪೆ ಪನ್ಪುನಕ್ಕೆ ನಿದರ್ಶನ ಆದು ಪೋಯ. ಪೆದ್ದಾಯನಂಚಿನ ಎನ್ನ ಬಾಳ್ಡು ಭಾಗ್ಯ ಜ್ಯೋತಿಯಾದ ಬೆಳಗದು. ಬತ್ತಿನಾಲಿ ಈ ಪೊತ್ತುಗಾನಾಗ ಎನ್ಕ್ ಪೋತಿನಂಚಿನ ದೃಷ್ಟಿಲ ಬತ್ತುಂಡು ಎನ್ನ ಬುದ್ಧಿಲ ಸರಿಯಾದ ಜ್ಞಾನ ವೃದ್ಧಿ ಆತುಂಡು. ಸ್ವಾಮಿ ತುಯ್ಯರ ಕೆಲವರು ಮಾತ ದೇವರಿಗೆ ದಾಲ ಪೂಜೆ ದೇವರು ಸರಿ ಪೂಜೆ ಪಂಡದು ಎನ್ನುವೆ, ದೇವರು ಮೂಢನಂಬಿಕೆ ಎಂದು ಎನ್ನುವೆ. ಅಂಡವು ತಪ್ಪು ತೂಲೆಗೆ. ಖಂಡಿತ. ದೇವರು ಕಷ್ಟನು ಕೊರ್ದು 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 ಒಂಜತ್ತು ಒಂಜಿ ದಿನ ಸುಖದ ಸಾಧನೆ ಕೊರ್ದೇ ಕೊರ್ಪೇರು ಪಂಪನೆಕ್ ನಿದರ್ಶನ ಸಾಕ್ಷಿ ಆನೆ ಉಲ್ಲೆ. ತುಯ್ಯರ ಈರು ಸರಿ ಆಯರು ನನಗೆ ಜೀವನ ದಾದ ಬೋಡು ಪಲ್ಲೆ ಹಾಡಿಗೆ ಒಂಜಿ ಸ್ವಾಮಿ ಇನಿ ಕಾಲಕ್ಕೆ ಜೀವನ ಇಂಚೇರ ಕಾರಣ ಏರು ಆ ಮಾದಣ್ಣೆ, ಈನ ಕಣ್ಣು ಪೋಯರ ಕಾರಣ ಏರು ಆ ಮಾದಣ್ಣೆ, ಆಯನ ತರೆ ಬೋಡು ಸ್ವಾಮಿ. ಕಣ್ಣು ಬರ್ತದೆ. ಕಣ್ಣು ಬರ್ತದೆ. ಉಳಿದಪ್ಪ ನಿನ್ನ ಅಂದೆ ಗೆಡ್ಡೆ ಪತ್ತಡ ಬಂದಿಲ್ಲ ಪೀತನ ಗುರ್ತು ಕೊಡಿ ಅಂದಟ್ಟೆ ನಿನ್ನು ಯಾರೆಲ್ಲ ಪಲಿಲ್ಲ ಬಿಡ್ತೀನಿ, ಪಲಿಲ್ಲ ಕೆತ್ತೆ, ಬೇರೆ ಮುಳ್ಳುಲ್ಲ ಕೆತ್ತೆ, ಇಲ್ಲ ಕಣ್ಣು ಶಿವಾಯ್. ಲೋಕಡೊಂಜಿ ಪಾತ್ರ ಪಾಪಿ ಪಾಪೇನ ಹನ್ಯತೆ ಆಯ ಮಂತಿನಂಚಿನ ಪಾಪಗು ತಕ್ಕದಾನಂಚಿನ ಶಿಕ್ಷಣೆ ಆಯ ಪಡೆಯುಂಡೆ ಅನ್ಯಾಯ ಮಂತಿನ ಏತ ದಿನ ಅಂದು ಮೆರೆವೆ ಆಯನ ಒಂಜ ಆ ಮೆರೆಪು ನೇಕ್ಲ ಆ ದೇವೇರು ಮನ್ಪುನಾರ ಆಯನ ಲೆಕ್ಕಾಚಾರ ಅಂದು ಮಲ್ತೊಂದು ಆ ಲೆಕ್ಕಾಚಾರ ಕಡೆ ಎತ್ತನಾಗ ಆಯನ ಅವನತಿ ಆಪುಡು ಸತ್ಯ ಅಂಚಾದ ಬಂಡಿದೆ ದೇವೇರ್ನ ದಯೆ ಆ ದೇವೇರ್ನ ಕಾರಣಿಕ ಹೆಂಚಿನ ನಮ್ಮ ನಂಬಿನಂಚಿನ ರಕ್ತೇಶ್ವರಿ ಅಮ್ಮನ ಮಹಿಮೆ ಹೆಚ್ಚಿನ ಪಂಪುನ ವಿಚಾರ ಪೂರ ಈ ಕಥೆ ನಮಕ್ ದೇವಿ ಏನಾಯನಗಲಿ ರಕ್ತೇಶ್ವರಿ ಮಹಿಮೆ ಪಂಪುನಂಚಿನ ಈ ಪುಣ್ಯಗತಾ ಭಾಗನು ಗೊಬ್ಬುವೆರ ಏರಿ ಗೊಬ್ಬವೇರ ಏರಿ ಕೇಳುವೆರ ಅಕ್ಲೆಗ್ ಮಾತೆರೆಗ್ಲ ನಮ್ಮ ನಮ್ಮೊಂದು ಬತ್ತಿನಂಚಿನ ಮಹಾಗಣಪತಿ ದೇವಿ ಬಾಳಕಳಬಾರು ವಿಂಕಿನಾಥೇಶ್ವರ ದೇವಿ ಅಪ್ಪೆ ರಕ್ತೇಶ್ವರಿ ಅಂಚನೆ ಈ ಜಾಗರಣೆ ನೆಲೆಯ ಸಕಲ ದೈವ ದೇವೆಲ್ಲ ದೀರ್ಘ ಆಯುಷ್ಯಲ್ಲ ಆಯುಷ್ಯಪೂರ್ಣ ಆರೋಗ್ಯಲ್ಲ ಮನಸ್ಸಿಗೆ ನೆಮ್ಮದಿ ಸುಖ ಶಾಂತಿ ಇಲ್ಲ ಕರುಣಿಸಾವಡ ಬಂದು ಕೆಲವು ಈ ಕಥಾಭಾಗದ ಮಂಗಳ ಪದ್ಯವನ್ನು ಮೇರೆ ಸಭ್ಯ ಸಭಿಕೆಗಳ ಭಾಗವತಗಳ ಅಪ್ಪಣೆ ಕೇಳುವುದಿಲ್ಲ. ಭದ್ರಂ ಶುಭಂ ಮಂಗಳ. ಕೃಷ್ಣ ಮುಕುಂದ ಮುರಾರಿ ಗೋವಿಂದ ಅಮ್ಮ ನಿಮ್ಮ ಮನೆಗಳಲ್ಲಿ ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಕಂಡಿಯೇ ನಮ್ಮ ಕೃಷ್ಣನ ಕಂಡಿಯೇ ಆ ಆ ಆ ಆ ಆ. ನಮ್ಮ ರಂಗದ ತುಂಬಿದೆ. ಕಾಶಿ ಪಿತಾಂಬರ ಕೈಯಲ್ಲಿ ಕೊಡಲು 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 ಕೊಡಲು. ಲೇಸಾಗಿ ತುಳಸಿಯ ಮಾಲೆಯ ಧರಿಸಿದ, ಲೇಸಾಗಿ ತುಳಸಿಯ ಮಾಲೆಯ ಧರಿಸಿದ, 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 ಧರಿಸಿದ. ವಾಸುದೇವನ ಕಂಡಿರ, ವಾಸುದೇವನ ಕಂಡಿರ, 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 ಕಂಡಿರ. ನಿಮ್ಮ ಮನೆಗಳಲ್ಲಿ, ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಕಂಡೀರ, ಕೃಷ್ಣನ ಕಂಡೀರ, ಗೋವಿಂದನ ಕಂಡಿರ, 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 ಕಂಡಿರ. ಅಮ್ಮ ನಿಮ್ಮ ಮನೆಗಳಲ್ಲಿ, ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಕಂಡೀರ. ಕರುಳುದರಾಂತ ಕಳಬೋರು ಕ್ಷೇತ್ರದಿದ್ದಪ್ಪ. ಕಳಬಾರು ಕ್ಷೇತ್ರ ತಿಲವಾಗಿ ನೆಲನಿಂತ ಬೆಂಕಿರಾದಾಗ ಮಂಗಳ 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 ನಿಜ ಮಂಗಿಡ ಮಗ ಗಣಪತಿಗೆ ಪಂಚಲಿಂಗೇಶ್ವರಗೆ.